ಇದು ನಮ್ಮ ತುಳುನಾಡಿನ ಮಣ್ಣಿನ ಸಾಧಕ, ನಮ್ಮ ತುಳುನಾಡಿನ ಹೆಮ್ಮೆಯ ಸಾಧಕ, ನಮ್ಮ ತುಳುನಾಡಿನ ಮಣ್ಣದ ಶಕ್ತಿ ಅವು ದೈವಾರ. ನಮ್ಮ ತುಳುನಾಡೋರ್ ಮೇ ಆಪುನಂಚಿನ ಅವೇತೋ ನಮ್ಮ ನೇಮಾದು ಪಡು ಕೋಲಾದು ಪಡು ಅಲ್ಪ ನಮ್ಮ ಉಮೇಶ್ ಸರ್ನ ತೂದುಪ್ಪ ಸೇವೆ ಮಲ್ಪ ಒಂದು ಬತ್ತಿನ ಚಾಕರಿ ದಾಖಲಿಗಲ್ಲ ಮಾತ ಭಕ್ತಿಯರಿಗಲ್ಲ ಎಲ್ಲ ಉಡಾಲ್ ದಿಗಿನ ಸುಲ್ಮೇಲೆ ಸಂದ ಅಜಿಪ್ಪ ವರ್ಷದ ನಮ್ಮ ಉಮೇಶ್ ಸರ್ 18 ವರ್ಷದ ಬೈದಾರ ಯಾವ್ಯಾರೆ ವಿಧಾನದ ಗೋಪ ಇಂಚೆ ಬರ್ಪಾನ ಅಜ್ಜೆ ಬುತ್ತಿ ಎಂಕ್ಲೆ ಸ್ವಾಮಿ ಸತ್ಯ ಭತ್ತ ನಾನು ಮಾನಲ್ಲ ಮರ್ಯಾದೆ ಪ್ರಾಣಲ್ಲ ನಿಕ್ಕಿಲ್ಲ ಕಲೆ ಇಲ್ಲ ತೋಜಾದು ಅಪಕಿ ತಿಜ್ಜಂದ ಹುರ್ಲುಡಿ ಎಣ್ಣೆ ಬೂಲೆ ಪತ್ನೆದ್ದು ಪಿರಿ ಬುಲೆ ಮಟ್ಟ ಎಂಕ್ಲಕಾಯ್ತು ಹುರ್ಲುಡಿ ಕೆಲಸ ಮಾಡ್ಬುಲೆ ಪಂಡು ದೈವದ ಉದ್ದು ಗಡ್ಡ ಊರ 5 ಕೆಲಸ ಜಪ್ಪಂಡು ತುಳುನಾಡು ಏರು ಪುಟ್ಟದು ಬಲತಿನ ಕುಲೇರು ಪ್ರತಿಯೂರಿಗ್ಲ ನಮ್ಮ ಉಮೇಶ್ ಸರ್ ಪಂಡ ಗುರ್ತೊಪ್ಪುಂಡು ಬಂಗ ಏತು ಪಂಡ ಅವು ಕಟ್ಟುನೇ ಗುರ್ತು ಪಂಡ ಎಂಕ್ಲಿಗೆ ತರೆದು ಕಾರು ಮುಟ್ಟ ಇತೇ ಕಟ್ಟಬಂಡು ಇದು ಮಲ್ಲ ಹನಿ ದೈವದ ಮುಗ ಗಗ್ಗಾರ ಸೇವೆ ಹಿಡ್ದು ಬತ್ತನ ಹನಿಬಾರ್ದು ಮುಗ ಎದ್ದು ಬತ್ತನ ಕೆಲವು ಕೀಡು ಈ ಒಲಸಾರಿ ದುಂಬು ಒಂಜಿ 1 ಗಂಟೆಗೆ ಶುರುವಾಂಡ ಗಗ್ಗರದಿ ಶುರುವಾಂಡ 1 ಗಂಟೆ ಮಧ್ಯಾಹ್ನ ಆತನಲ್ಲ ಉಂಟು ಕೆಲವು ಜಾಗಗಳು ಒಂದು ದಾಲಜ್ಜಿ ಆಗ ಟಡ್ಡು ಉಂಟಿನ ಮಾತ್ರ ಪಲಾರ ಮಾತ್ರ 5 ಮೈಲಿ ಇರ್ಲಜ್ಜಿ ಓಲಜ್ಜಿ ಆಂಡಲ ಇರೇ ನಮ್ಮ ದೈವಾರಾಧನದ ಕ್ಷೇತ್ರದ ಆ ಒಂದು ಅಂಗಡ ಮಣ್ಣು ತೂನಾಗ ಆ ಶಕ್ತಿ ತೂನಾಗ ನಿಜವಾಗ್ಲೂ ನಮಗೆ ಅದ್ಭುತ ಅಂದ ಆಪುಂಡು ಮಸ್ತ್ ಟೈರ್ಡ್ನೆಸ್ ಉಪ್ಪುಂಡು ಮಸ್ತ್ ಸಾಕ ಆಪುಂಡು ಸುಸ್ತು ಆಪುಂಡು ಬಂದ ವಿಚಾರಡು ಆ ಮಣ್ಣಿಗೆ ಮೆಚ್ಚು ಲೆಕ್ಕ ಕೂಡಿ ರಾಜ್ಯ ಮೆಚ್ಚು ಲೆಕ್ಕ ಒಂಜಿ ಅಪಕೀರ್ತಿ ಬರಂದ್ರೆ ಎಂಕ್ ಶರೀರ ವಾ ಒಂಜಿ ಬಂಗ ಎತ್ ಮಲ್ಲ ಹನಿ ಇತ್ತಿನಲ್ಲ ಆ ಪುರ್ತು ಎಂಕ ಸತ್ಯೊಲೆಯನ್ನ ಬಿರಿಸ ಆಯ್ತದೆ ಉದಯ ಕೊರಂದೆ ಏತ್ ಮರ ಅರಿಲ್ಲ ಇತ್ತಂದಲ್ಲ ಎಂಕ ಹನಿ ಗೊತ್ತಾದ್ರು ಪೂತ ಮಲ್ಲಿಗೆದ ಪುದೆ ತಲೆಗನೆ ಯಾರಪ್ಪ ನಮಗೆ ಖುಷಿ ಉಂಡು ಸಾರ್ಥಕತೆ ಉಂಡು ನಮಗೆ ಏತ್ ನಟ್ಟು ಕೈಮ್ಕಿನ ಯಾವ ಅಂತ ಆ ಕಾಲುಡು ಆ ಜಾರಪ್ಪ ಬೊಮ್ಮದೆ ಬಂದು ಒಂಜಿ ದೈವದ ಕಲಾಟ ಉಂತೆರಡ ಅವು ಪನ್ಪನ ಬಿಡ್ತೇವೆ ದೈವನೇ ಆಸೆ ಇತ್ತು ಹೆಣ್ಣ ಮಕ್ಕೆ ಮಲ್ಲ ಆಫೀಸರ್ ಅವರು ಊರ್ದಕ್ಳು ಮಾತ್ರ ಭಾರಿ ಅಭಿಮಾನ ಗ್ಲಮ್ಮೆರಡ 5 ಸಡನ್ ಅರೆಗೂ ಯಾಟು ಇಲ್ಲ ಮರಣ ವಾಪುರ್ ಪನಿಯ ಸಾಧ್ಯ ಇಟ್ಟು ಪಂಡ ಹತ್ತು ಕಠಿಣ ಬೇಲೆಂದು 10ನೇ ಕ್ಲಾಸ್ ಯಾನು ಪಬ್ಲಿಕ್ ಅವ ರಡ್ಡು ಸಬ್ಜೆಕ್ಟ್ ಬೈಲ 10th ಪಬ್ಲಿಕ್ ಬುಡಗುಲ್ಲ ಕಲ್ಪೋಡು ಒಂಜೆಟ್ ಭಾಷೆ ಲೆಕ್ಕಡ್ ಭಾಷೆ ಕೊಂಜೆಟ್ ಬೈಲ ಇಂಗ್ಲಿಷ್ ಬೈಲ ಓಕೆ ನಾನು ನಿಕ್ ಎತ್ತು ನಿಕ್ ಬುತ ಟೇರೆ ಎತ್ತು ಅಪ್ಪ ಒಂಜಿ ಪಂತಿರ್ ಮಾತ್ರ ರಡ್ಡು ಮೀಟ್ ಮರಿ ಸರ್ಪೆ ಪುಂಚನೆ ಸಾನ ಆಗ್ತದೆ ಅದು ಜೀರ್ಣೋದ್ಧಾರ ಮಾಡ್ತೀರ ಅಂದ್ರೆ ಪುಂಚ ಅಂಚನೆ ದೈವದ ನರ್ತನ ಸೇವೆ ಅನ್ನೋದು ಕಾರು ಬಿಚ್ಚಿನಾರ್ಲ ಗಗ್ಗಾರ ಬಿಟ್ಟು ಆ ಗಗ್ಗಾರ ಬಿಚ್ಚಿ ಬಿಡೋರು ವ್ಯಕ್ತಿ ರಾಮರಕ್ತಾನ ಆ ಪೂಜಿಂದ ನೇಮ ಕಟ್ಟ್ಯಾರ ದೈವದ ಕಲೆ ಇಜ್ಜಿಲ್ಲ ದೈವದ ಕಲೆ ಉಂಡು ಉಂಟ್ಲಾರ ಒಂಜಿ ಕಜಪ್ಪೆ ದಾಲ ಜಿಜ್ಜಿ ಪೆಟ್ಟೆ ದಾವ್ಕೇನೆ ಅಜ್ಜಿ ಒಯ್ಟಿ ಶಿಸ್ತು ದೇವರಿಗೆ ಮಂತ್ರ ದೈವರಿಗೆ ಸಂಧಿ ಒಂಜಿ ಪನೋಡಿ ಯುದ್ಧದ ಕಾಲಘಟ್ಟದ ನೇಮ ಪಾಡ್ನಕ ದುಂಬುದ ಕಾಲಘಟ್ಟದ ನೇಮಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ನೇಮ ಕೋಲದ ವಿಚಾರ ಮಸ್ತ್ ವ್ಯತ್ಯಾಸ ಉಂಡು ಪನ್ಪೇರೆ ಆ ಕಾಲಗೂ ಅಂಚ ಈ ಕಾಲಗೂ ಇಂಚ ಎಲ್ಲಗೆ ನಾನು ಎಂಚ ಗೊತ್ತುಜಿ ಅಪ್ಪ ಕಾಲು ತಕ್ಕ ನಾವು ಪೂಡಾಪು ಕರೆಕ್ಟ್ ದೈವದ ಕಾಲ ಎತ್ತಂಡ ಆ ದೋಷ ಇಂಕ್ಲೆಲ್ಲ ಉಂಟು ಇದು ಇಂಕ್ಲು ಚಾಕರಿ ಮಲ್ಪ ಕಟ್ಟುವ ಬಂಡಲ್ಲ ದೈವ ಪನ್ಪುಣ ಎರೆಯಲ್ಲ ಮುಕ್ಕಲ್ ಮೂಜಿಗಳಿಗೆ ಒಂದು ಪನ್ಪೇರು ಆ ಸಂದರ್ಭ ದೈವ ಮೈಟ್ ಬರ್ಪುಣ ಒಂಜಿ ಶಕ್ತಿ ಭಯಂಕರ ಒಂಜಿ ಶಕ್ತಿ ಮೈಟ್ ಬರ್ಪುಣ ಒಂಜಿ ಸಂದರ್ಭ ಅವಿರಿಗೆ ಎಂಚ ಅನುಭವ ಆತುಂಡು ಋಷಿ ಮೂಲ ನದಿ ಮೂಲ ಕೇಂದ್ರ ಮುಚ್ಕಾಲಕ ಮೂಜಿಗಳಿಗೆ ಅಂತರಂಗ ದೈವ ಬಹಿರಂಗದ ಕಾಲಕ್ಕೆ ಬರೋಡು ಬಣ್ಣಗ ಅಮೃತಗಳಿಗೆ ಬರಬಣ್ಣಗ ದೈವಾರಾಧನೆ ಕ್ಷೇತ್ರ ನಾಟ್ಯ ಮಂತುಪ್ಪಲ ತೊಡಗುದುಪ್ಪಾರ ಸಂದರ್ಭ ಇರೆಗ್ ಪರಿಸರ ಪುಡ ತೂಂದುಪ್ಪನಾಗ ಇರಡೆ ಈ ರುಪ್ಪರ ಅತ್ತು ಇರೆಗ್ ದಾಲ ಆವೊಂದುಪ್ಪುಡು ಬಂದು ಗೊತ್ತಾ ಒಂದು ಪೂಜೆ ಸರ್ ಪರಿಸರ ದಾದಾಪು ಹೆಂಗ್ ಗೊತ್ತುಜಿ ದೈವಾರಾಧನೆ ಈ ನುಡಿ ಪ್ರಮುಖ ಪಾತ್ರ ವಹಿಸುನ ನಾಟ್ಯ ಪ್ರಮುಖ ಪಾತ್ರ ವಹಿಸುನ ಸರ್ ದಾದ ಬರ್ಕೊಂಡು ಸರ್ ದೈವದ ಕಲೆ ತಾಯಿ ಇಂಚ ದೀತನ ಆ ಉಲ್ಲಯನ ಇಂಚ ಆತನ ಇಂಚೆ ಗೊತ್ತು
ಹೋಲಾಗ ದುಂಬು ದಿನ ಕಟ್ಟನಾಗ ದೈವ ನರ್ತಕೀರ್ನದಲ್ಲ ನೀತಿ ನಿಯಮ ಅದೆಲ್ಲ ಉಂಡ ಒಂಜಿ ವಿಚಾರ ದೈವ ಸಾನ್ನಿಧ್ಯ ಕುರಿಬಕ್ಕ ಎಂಕ್ಲೆಗ್ ಅಮೇಸೋತಿಗೆ ಅನ್ಪುನ ಇಜ್ಜಿ ನಾವು ಮಲಕ ಕಮ್ಮಿ ಅಂಡ ನಾಲಿಗೆ ಪೋಪುಣ ಕೈಟ್ ಅರೆಗಾಲ ಹತ್ತನ್ನ ಸಂದರ್ಭ ಪನಗ ನೇಮಕೋಲ್ ಎಜನ ಸಂದರ್ಭ ಅಂಚನ ದೈವ ನರ್ತಕೀರ್ನ ಜೀವನ ಕಷ್ಟ ಉಂಡು ಕಷ್ಟ ಉಂಡು మరి ఆడు మేసి బెలే ఇప్పుడు పోతే ప్రాయాణం బంగాడు ఒక ఇత్రి కలంకాదు పడుతుంది నాలుగు పోయారు అయితే అరియ తార కాస కూడదా కూడిపోయారు అయితే మరి జాగ్రత్త గంట కడుతు ఖర్చు సాధ్యపడుతూ ఒక్కదిట్టు దాల అంటే వచ్చి దెయ్యోದ ಒಂಜಿ ಕೆಲಸ ಮಾಡ್ಕೊಳ್ಳಿಕ್ಕೆ ಸಾರ್ಥಕ ಅನ್ನೋ ಸಂಭಾವನೆ ತಿಕ್ಕುಂಡದೆ ಐಟನ ಆಕ್ಲಿನ ಜೀವನನ ತೆಪ್ಪುನಂಚಿನ ಪರಿಸ್ಥಿತಿ ಉಳ್ಳನ ನಮ್ಮೈತೆ ಅದು ಕಷ್ಟ ಉಂಡು ಬನ್ಪರ ನಾನು ಪ್ರೀತಿ ಕೊಂಡ ಅವು ಸಂತೋಷ ಮನಸ್ಸು ಬೇಜಾರ ಕುರಿ ಅವು ಎಂಕ್ಲಿ ಆತಿ ಎಂಕ್ಲಿ ಅರೆ ನಿಕ್ಲಿಲ್ಲ ಮನಸ್ಸು ಬೇಜಾರ ಬಲ್ಲಿ ಬಲ್ಲಿ ಎಂಕ್ಲಿ ಬೇಜಾರ ಬೇಜಾರದಾಗ ಪಡಿಯಾರ ದೇವರ ಕುರುಪಿ ಎಂಕ್ಲಿ ಇಂಜಿನ ಕೊಂಚ ಕುರುವೇರು ಭಾರಿ ಮಲ್ಲ ಅಪವಾದ ಅಂತ ಬಂದು ದೈವ ಸಾನ್ನಿಧ್ಯ ಆತ್ಮ ಕೆಲಸ ಎಂಕ ಆಯ್ತು ಮತ್ತೆ ಸೂರ್ಯ ಆತ್ಮ ದೋಷ ಹೋಗಿದ್ದು ಇಲ್ಲ ಅಲ್ಲ ಬತ್ತೆ ನಮ್ಮ ಕುಡ್ಲಾ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲಾ ವಾಹಿನಿಯಲ್ಲಿ. ದಿಸ್ ಪ್ರೋಗ್ರಾಮ್ ಸ್ಪಾನ್ಸರ್ಡ್ ಬೈ ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಅಥಾರಿಟಿ, co-sponsored by Hotel Trishna Multi Cuisine Family Restaurant, Airport Road, Padvinangadi, Prestige Enterprises, RJR Herbal Hospital, Rohan Corporation. ವೀಕ್ಷಕರ ನಮಸ್ತೆ. ಸಾಧಕರ ಬದುಕಿನ ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸಿದಂತಹ ಸಾಧಕರ ಕತೆ, ಇದು ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲಾ ವಾಹಿನಿ ಪ್ರಸ್ತುತಪಡಿಸ್ತಾ ಇರುವಂತಹ ನಮ್ಮ ಕುಡ್ಲಾ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಮತ್ತೊಂದು ಅತ್ಯದ್ಭುತವಾಗಿರುವಂತಹ ಸಾಧಕರ ಜೊತೆ ಇವತ್ತು ನಿಮ್ಮ ಜೊತೆ ನಾನು ಬಂದಿದ್ದೇನೆ. ನಿಜವಾಗ್ಲೂ ಕೂಡ ಹೆಮ್ಮೆ ಇದೆ ಈ ಸಾಧಕರ ಬಗ್ಗೆ ಪರಿಚಯ ಮಾಡಿಕೊಡ್ಲಿಕ್ಕೆ. ಯಾಕಂದ್ರೆ ಇದು ನಮ್ಮ ತುಳುನಾಡಿನ ಮಣ್ಣಿನ ಸಾಧಕ, ನಮ್ಮ ತುಳುನಾಡಿನ ಹೆಮ್ಮೆಯ ಸಾಧಕ. ನಮ್ಮ ತುಳುನಾಡು ಪನ್ನಗ ಈ ನಮ್ಮ ಭೂಮಿ ನಮ್ಮ ದೈವಲಿಗೆ ಸೇರಿದಿನಂಚಿನ ನಂಬಿಕೆ. ನಮ್ಮ ತುಳುನಾಡದ ಮಣ್ಣದ ಶಕ್ತಿ ಅವು ದೈವಾರಾಧನೆ. ನಮ್ಮ ತುಳುನಾಡು ದೇವರನ್ನ ಏತು ನಂಬೋಗ ಪಂದು ಗೊತ್ತುಜಿ ಅಂಡ ದೈವಲಿನ ಪ್ರತಿಯೊರಿಯೆಲ್ಲ ನಂಬುವೇರು ಅವೇತೇ ಕಷ್ಟ ಬರಡು ಕಾಪು ರಕ್ಷಣೆ ಮನ್ಪುಲೆ ದೈವಲೇ ಪಂದು ನಮ್ಮ ಕಣ್ಣ ನೀರು ದೆಪ್ಪುನಾಗ ಆ ಒಂಜಿ ಗಳಿಗೆಡು ಅವೇತೇ ಮಲ್ಲ ಕಷ್ಟ ಇತ್ತನಲ್ಲ ನಿವಾರಣೆ ಆದ ಪರಿಹಾರ ಆದ ನಮಕ್ ಸುಖ ಕೊಡ್ತೀನಂಚಿನ ನಮಕ್ ಗೆಲುವು ಕೊಡ್ತೀನಂಚಿನ ಅವೇತೋ ನೈಜ ಘಟನೆ ನಮ್ಮ ಕಣ್ಣ ದುಂಬುಗು ಉಂಟು. ಈ ನಮ್ಮ ದೈವಾರಾಧನೆ ಬರೋಬ್ಬರಿ 45 ವರ್ಷದಿಂದ ಪ್ರಾಮಾಣಿಕವಾಯಿನಂಚಿನ ನಿಷ್ಠೆಡ್ ಆಯ್ತು ಒಟ್ಟಿಗೆ ಅತ್ಯಂತ ಸರಳ ನಯ ವಿನಯತೆ ವಿನಮ್ರತೆಡ್ ಇಡೀ ನಮ್ಮ ತುಳುನಾಡೋರ್ಮೆ ಪುಗರ್ತೆ ಪಡೆಯನಂಚಿನ ವ್ಯಕ್ತಿ. ದೈವದ ಸೇವೆ ಮಲ್ಪೊಡು ಪನ್ನಗ ಅವು ದೈವ ದೇವರು ಕೊಡ್ತೀನಂಚಿನ ಅನುಗ್ರಹ ಅಕ್ಲನ ಅನುಗ್ರಹ ಇಜ್ಜಂದೆ ಈ ಕ್ಷೇತ್ರದ ಸಾಧನೆ ಮಲ್ಪರ ಆಪುಜಿ ಅತಡ ಈ ಕ್ಷೇತ್ರದ ಸೇವೆ ಮಲ್ಪರಲ್ಲ ಆಪುಜಿ ಅರ್ನ ಈ 45 ವರ್ಷದ ಪ್ರಾಮಾಣಿಕವನಿಂಚಿನ ಸೇವೆಗೆ ನಮ್ಮ ಕರ್ನಾಟಕ ರಾಜ್ಯ ಸರ್ಕಾರ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಲ ಕೊರುಂಡು ನಮಕ್ ನಿಜವಾದ್ಲ ಪೆರ್ಮೆ. ಸೊ ಅಂಚಾದುಪ್ನಾಗ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನಂಚಿನ ನಮ್ಮ ಹಿರಿಯರು ಆತ್ಮೀಯರು ಅಂಚನೆ ಅತ್ಯಂತ ಗೌರವಯುತವಾದ ಇನ್ನಿತ ನಮ್ಮ ಕುಡ್ಲಾ ರಿಯಲ್ ಹೀರೋಸ್ ಕಾರ್ಯಕ್ರಮಕ್ಕೆ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಉಮೇಶ್ ಪಂಬದ ಗಂಧಕಾಡು ಸರ್, ಆತ್ಮೀಯ ನೆಚ್ಚಿನ ಸ್ವಾಗತ ಸರ್. ನಮಸ್ಕಾರ ಸರ್. ಏನ್ ಚಲೋ ಸರ್? ಆರಾಮದ ಸರ್. ಎಂಕ್ ಬಾರಿ ಗೌರವ ಅಂಡ್ ಅಭಿಮಾನ ಉಮೇಶ್ ಸರ್ ಪನ್ನಾಗ ದಯಪನಾಗ ಪ್ರತಿ ಒಂಜಿ ನಮ್ಮ ತುಳುನಾಡದ ಕುಲು ಯಾನ್ ಪಲ್ನಕನೆ ದೇವರ ನಮ್ಮ ಏತು ನಂಬೋ ಪಂದು ಗೊತ್ತು ಚಂಡ ದೈವಲೆನ್ನು ಭಾರಿ ನಂಬುವ. ಸ್ವಂಚದುಪ್ನಾಗ ನಮ್ಮ ತುಳುನಾಡೋರ್ಮೆ ಆಪುನಂಚಿನ ಅವೇತೋ ನಮ್ಮ ನೇಮಾದು ಪಡು ಕೋಲಾದು ಪಡು ಅಲ್ಪ ನಮ್ಮ ಉಮೇಶ್ ಸರ್ನ ತೂದುಪ್ಪ ಏತು ವರ್ಷ ಅಂಡ್ ಸರ್ ಉಮೇಶ್ ಸರ್ಗಿತ್ತೆ ಯಾನ್ ಸುರುಟು ಎನ್ನ ದೈವ ದೇವರಿ ಮಾತ ಮನಸ್ಸು ಸುಗಿತೊಂಡೆ ಸರ್ ದಡ್ಡಾಡು ರಾಜ್ಯ ಪ್ರಶಸ್ತಿ ಗುರಿಚಿತ್ತ ಕರ್ನಾಟಕ ಸರ್ಕಾರಗಳ ಯಾನು ಸೊಲ್ಮೆ ಸಂದೊಂದುಲ್ಲೆ ಮೂಜನಾದು ಇಡೀ ಎನ್ನ ತುಳುನಾಡು ಸೇವೆ ಮಲ್ಪೊಂದು ಬತ್ತಿನ ನರಮಣಿಯಾಗಲ ಅಂಚನೆ ಚಾಕಿರಿದಾಕ್ಲಿಗಲ ಮಾತ ಭಕ್ತಿಯರಿಗಲ ಎನ್ನ ಉಡಾಲ್ ದಿಗಿನ ಸೊಲ್ಮೇಲೆ ಸಂದ ಮಾಡ್ತೊಂದುಲ್ಲೆ. ಓಕೆ ಸರ್. ಸಾಧಾರಣ ಏನು ಕೊಂಚ 18 ವರ್ಷ ದಿಂಜಿನ ಹುರಿದು ನಾನು
ಹೊರಮನೆ ಕ್ಲಾಸ್ ಉಳ್ಳೆ ಆ ಟೈಮು ಆ ಟೈಮಡು ಎನ್ನ ಅಮ್ಮೇರು ಜಾರಪ್ಪ ಅಂಬೈದೆ ಈ ದೈವದ ಕೆಲಸ ಬರೋ ಭಾರಿ ಭಕ್ತಿ ಮಲ್ತೊಂದು ಬರ್ತೇರು 5 ಒಕ್ಕ ಅರ್ನೊಟ್ಟಿಗೆ ಚಾಕ್ರಿಗೆ ಪೋವಂತೆ ಕರ್ನೊಟ್ಟಿಗೆ ಬಂಟಾಗ ಬರು ಕಟ್ಟುವಂತೆ ಜುಮ್ಮಾದ್ರೆ ಬಂಟಾಗ ಕಟ್ಟುವಂತೆ 5 ಒಕ್ಕರೆಗೂ ಅಂತ ಪ್ರಾಯಣ ಒಂದು 10 ವರ್ಷ ಊಟವರೆ ಆ ಹೊರತು ಒಂದು ರಡ್ಡು ನೇಮಗು ಅರಿತದೆ ಮಲ್ಲ ಕ್ಷೇತ್ರಡೆ ನಾನು ಪೋ ಚಾಕ್ರಿ ಮಲ್ಪಕ್ಕೆ ನೇಮ ಮಲ್ಪಕೊಂಡು ಕಡಪುರ್ದು ಒತ್ತೇರು 5 ಒಕ್ಕ ಸಡನ್ ಅರೆಗೂ ಆಟು ಬೈಲಾನು ಆಟು ಬೈಲ ಅದು ಊರ್ದಕ್ಳು ಮಾತ್ರ ಭಾರಿ ಅಭಿಮಾನ ಅಂಕಲ್ ಅಮ್ಮೆರಡು ಊರ್ದಕ್ಳು ಮಾತ್ರ ದಾದ ಹೆಂಚ ಅಂತ ಎನ್ನಾಗ ಒಂದು 2 ವರ್ಷ ಮುಟ್ಟೆನ ಅಮ್ಮೆರ್ನ ಫಲೆ ಮಾದು ಬಂಗೇರು 5 ಅಮ್ಮೆರ ಮೆಗ್ಗಿ ಗಂಗೆ ಬಂಗೇರು 5 ಕರ್ನ ಬುಕ್ಕೊಂಜು ಮೆಗ್ಗಿ ಜಯಂತಿ ಅಕ್ಲೇನು ಕೂಡ್ದು 2 ವರ್ಷ ಕೆಲಸ ಮಾಡ್ಪಾಯ 5 ಒಕ್ಕ ಹೆಂಗೆ ಸಾಧಾರಣ 21 ವರ್ಷ ಆತನಾಗ ಬಂಡೇರು ಊರ್ದಕ್ಳು ಮಾತ್ರ ನನ್ನೂರ್ದು ಮಿತ್ತಿ ನೀನು ಚಾಕಿನ ಪುರ ಉಮೇಶ ಇಯೇ ಮಲ್ಪು ನಿಕ್ ದೇವನ ಸಹಾಯ ಉಂಡು ಒಕ್ಕ ತತ್ತದ ಬಂಡರ ದೈವಲ ಮಾಪ್ ಮಲ್ಪ ಕೊಡ್ಬೇಕು ಹೆಂಚ ಅಂದ ಕೆಲಸನ ಇಯೇ ಮಲ್ಪೊಡು ಬಂಡೇರು ಅಂಚಂಜಿ 23 ವರ್ಷ ಅನಾಗ ಹೆಂಗೆ ಹೇಳಿಕೆ ಬರ್ತನು ಮಾತ ದೈವ ಕಲಗ್ ಎನ್ನ ದೇವರು ಎನ್ನಿದು ಎನ್ನ ಊರಿರ ಎನ್ನಿದು ಆ ಕೆಲಸ ಜತ್ತೆ ಜತ್ತಿನ ಹೊರತು ದಾದನ ಒಂಜಿ ಮುರ್ತ ಗಲಿಗೆ ಎಂದೇ ಪನೋಡಾಪುನು ಜತ್ತಿನ ಆನಿರ್ದು ಇನಿ ಮುಟ್ಟ ಎನ್ನ ದೇವರು ಪರಿಪೂರ್ಣ ಎನ್ನ ಬಿರಿಸ ಆಯ್ತದ ಕರಿಕಾಲ ಮುಟ್ಟ ಕೆಲಸ ಭಾರಿ ಬುರ್ಲು ಮಲ್ಪೊಂದು ಬತ್ತೇರು ಈ ತೆನ್ನ ಜೀವನ ಚರಿತ್ರೆ ಪನೋಲಿ ಅದೇ ದೇವಣೆ ಅನ್ನ ಕಡೆ ಪಲ್ಲಾಕನೆ ನಮ್ಮ ತುಳುನಾಡು ಏರು ಪುಟ್ಟದು ಬಲತಿನ ಕುಲೇರು ಪ್ರತಿಯೂರಿಯಗ್ಲ ನಮ್ಮ ಉಮೇಶ್ ಸರ್ ಪಂದ ಗುರ್ತೊಪ್ಪುಂಡು ದಯಪನಗ ಪ್ರತಿಯೂರಿಯಲ್ಲ ಅನ್ನ ಪಲ್ಲಾಕನೆ ದೈವಲನ್ ನಂಬುವ ಪ್ರತಿಯೊಂಜಿ ಕೋಲನೆ ಮಗ ಪೋಂದು ಪುನಗ ಅಲ್ಪ ರಾಜನ್ ದೈವ ಅಲ್ಪ ಉಪ್ಪುನಂಚಿನ ದೈವಲೆಗ್ ಕಟ್ಟುನು ನಮ್ಮ ಉಮೇಶ್ ಸರ್ ಸೊ ಅಂಚದುಪ್ನಾಗ ಪ್ರತಿ ಸಲ ನಮ್ಮ ಅರೆನ ತೂದುಪ್ಪ ಇನಿ ಬಣ್ಣಗಾರಿಕೆ ಅತ್ತಂದೆ ನಮ್ಮ ಅರೆನ ತೂವೊಂದುಲ್ಲ ಸೊ ಪೆರ್ಮೆ ನಮ್ಮ ತುಳುನಾಡದ ದಯಪಣ್ಣಗ 45 ವರ್ಷದಿಂಚ ಕ್ಷೇತ್ರ ಸಾಧನೆ ಮಂತದಲ್ಲಿ ದೈವರಾಧನೆ ಕ್ಷೇತ್ರ ನಾಡ ಇರ್ನ ಇತ್ತ ಏಜ್ ಏತಾಂಡ್ ಸರ್ ಈ ಸಂದರ್ಭ ತಿಂಕ್ ಅಜಿಪ ವರ್ಷದ ನಮ್ಮ ಉಮೇಶ್ ಸರ್ 18 ವರ್ಷದ ಬೈದಾರ್ 18 ವರ್ಷ ಸಾಧಾರಣ ಕೆಲಸ ಮಾಡ್ತೊಂಬೈತೆ ಅಮ್ಮೆರ್ನ ಒತ್ತು ಬಿರಟ್ಟಿ 5 22 ವರ್ಷ ಪೂರ ಮಾತ ಜಾಗಲ್ಲ ದೆಯ್ಯೋಲು ಏನಾಗಿತ್ತು ಕೆಲಸ ಭಾರಿ ಬುರ್ಲು ಮಲ್ಪ ಬತ್ತೇರು 5 ಒಕ್ಕ ದಾಲ ಒಂಜಿ ಲೋಪ ದೋಷ ಜಂದೆ ಆ ಮಣ್ಣಿಗೆ ಮೆಚ್ಚು ಲೆಕ್ಕ ಕೂಡಿ ರಾಜ್ಯ ಮೆಚ್ಚು ಲೆಕ್ಕ ಒಂಜಿ ಅಪಕೀರ್ತಿ ಬರಂದ್ ಲೆಕ್ಕ ಎಂಕ್ ಶರೀರ ವಾ ಒಂಜಿ ಭಂಗ ಎತ್ ಮಲ್ಲ ಹನಿ ಇತ್ತಿನಲ್ಲ ಆ ಪುರ್ತು ಎಂಕ ಸತ್ಯೊಲೆಯನ್ನ ಬಿರಿಸ ಆಯ್ತದ ಉದಯ ಕೊರಂದೆ ಏತ್ ಮಲ ಹನಿಲ್ಲ ಇತ್ತಿನಲ್ಲ ಎಂಕ ಹನಿ ಗೊತ್ತಾದ್ಜು ಪೂತ ಮಲ್ಲಿಗೆದ ಪುದೆ ತಲೆಗನೆ ಏನಾಗಾಯ್ತು ಸೇವೆಯನ್ನು ಮಲ್ಪೊಂದು ಬರ್ತೇವೆ ಊರ್ದಕ್ಲು ಹಂಚಿಂಚಿ ದಾಳ ಇನಿ ಮುಟ್ಟ ವಾ ಜಾಗಡ್ಲ ಉಮೇಶ ದಯಾಂಚ ಮಲ್ತ ಅಂದ್ ಪನ ಕಾರಣ ಬರಂದ್ಲೆಕ್ಕ ಸತ್ಯಲು ಊರ್ದಕ್ಲು ದಾಳ ಪನಂದ ಲೆಕ್ಕನೆ ಕೆಲಸ ಭಾರಿ ಪುರ್ಲುಡು ಮಲ್ಪೊಂಬೈದೇರು ಊರ್ದಕ್ಕನ ಸಹಕಾರ ಮಲ್ಲತ್ ನಿಂಕ್ ಎಂಚಿನ ಮಲ್ತನ ದೈವಲು ದೈವನ ಸಹಾಯ ದೈವಲು ದಾಳ ತಪ್ಪು ಮಲ್ಪಂದೆ ಊರ್ದಕ್ಲು ಎಂಚಿನ ಪನಂದೆ ಕರಿಕಾಲ ಮುಟ್ಟಲ್ಲ 51 ವರ್ಷ ಮುಟ್ಟಲ್ಲ ಕೆಲಸ ವಾ ಜಾಗಡ್ ಕೊಂಡಲ್ಲ ದಾಳ ಒಂಜಿ ಈ ದಯಾಂಚ ಮಲ್ತ ಪಂಡ ಪಾತ್ರ ಕಾರಣ ಬರ್ತಿಜಿ ದೈವಲು ಮೆಚ್ಚೊಂದು ಬೈತೇರು ಇಜ್ಜಿಂದ ಭಾರಿ ಭಂಗ 10 ವರ್ಷ ಒಂಜಿ ಕೆಲಸ ಮಲ್ಪುನಂಡ 67 ಮಲ್ತೊಂದು ಉಳ್ಳೇರು ಸಂಸಾದಗಳು ಉಳ್ಳೇರು ಆಂಡಲ ಆ ಪೊರ್ತು ಕಾನಾಗ ಎಂಕ್ ಬಂಗ ಅನ್ನು ತೋಜಿಂಡಲ ಒಂಜಿ ಎಣ್ಣೆ ಬತ್ತದ ಮೀದಾಯಿ ಬಕ್ಕ ದಾಲ ಒಂಜಿ ಬಂಗಡೆ ಗೊತ್ತೇ ಅಪ್ಪುಜಿ ಅವೇ ಸರಿ ಅಂಕಲ್ ತೂಪಿಂದ ಬಣಗ ಮಸ್ತ್ ಟೈರ್ಡ್ನೆಸ್ ಉಪ್ಪುಂಡು ಮಸ್ತ್ ಸಾಕ ಆಪುಂಡು ಸುಸ್ತು ಆಪುಂಡು ಬಣ್ಣ ವಿಚಾರಡು ಈತ ಇರು ಮಸ್ತ್ ಪಾತಿರ್ನಾಗಲ್ಲ ಆವಡು ಈತ ತೂವೊಂದುಲ್ಲ ಬಟ್ ಇರೇ ನಮ್ಮ ದೈವಾರಾಧನದ ಕ್ಷೇತ್ರದ ಆ ಒಂಜಿ ಅಂಗನಾಡು ತೂನಾಗ ಒಂಜಿ ನೆಟ್ಟು ತೂನಾಗ ಮಣ್ಣುಡು ತೂನಾಗ ಆ ಶಕ್ತಿ ತೂನಾಗ ನಿಜವಾಗ್ಲೂ ನಮಕ್ ಅದ್ಭುತ ಅಂದ ಆಪುಂಡು ಬಹುಶಃ ಆ ಒಂಜಿ ಜಾಗದ ಕಾರಣಿಕ ಅಂತ ಪನ್ಪಿನಿ ಇರ ಕಾರ್ಣಿಕ ಬಂಡ ನಿಜವಾದ ಒಂಜಿ ಐತ್ ಬಂಗ ಏತು ಬಂಡ ಅವು ಕಟ್ಟುನೇ ಗೊತ್ತು ಪಂಡ ಎಂಕ್ಲಿಗೆ ತರೆಯದು ಕಾರು ಮುಟ್ಟ ಇತೇ ಕಟ್ಟ ಉಂಡು ಎಂಕ್ಲಿಗೆ ಒಂಜಿ ರಡ್ಡನೇದು ಇದು ಮಲ್ಲ ಹನಿ ದೈವದ ಮುಗ ರಡ್ಡನೇದು ಎಂಕ್ಲ ಗಗ್ಗಾರ ಸೇವೆ ಇದು ಬತ್ತನ ಹನಿಬಾರ್ದು ಮುಗ ಎದು ಬತ್ತನ ಕೆಲವು ಕೀಡು ಈ ಒಲಸಾರಿ ಬಂಡಿದ ನೇಮ ಕೆಲವು ಟಿಕೆಟ್ ಪಂಚಾಯತಿಗೆ ದೈವ ಕಲಾಟ ಉಪ್ಪುನು ಆ ಪೊರ್ತು ಮುಟ್ಟ ಪನಿಯರ ಆಪುಜಿ ಇತ್ತ ಬೇಗ ಏನ ಉರ್ದ ಮಲ್ತೊಂದ್ರೆ ದುಂಬು ಒಂಜಿ 1 ಗಂಟೆಗೆ ಶುರುವಾಂಡ ಗಗ್ಗರದಿ ಶುರುವಾಂಡ 1 ಗಂಟೆ ಮಧ್ಯಾಹ್ನ ಆತನಲ ಉಂಡು
ಕೆಲವು ಜಾಗಡು ಓಹೋ ಕೊಂಚ ಡಾಲಜ್ಜಿ ಆಗ ಟಡ್ಡು ಉಂತಿನ ಮಾತ್ರ ಪಲಾರ ಮಾತ್ರ 5 ಒಕ್ಕ ಮೈ ನೀರ್ಲಜ್ಜಿ ಓಲಜ್ಜಿ ಆಗ ಆಂಡಲ ಆ ಮಣ್ಣದ ಹೋಗೋದು ದೈವದ ಕಲೆ ಇರ್ದು ಭಕ್ತರನ ಭಕ್ತಿ ಇರ್ದು ಎಂಕ್ಲಿ ಗೊತ್ತಾಗ್ಬೋದು ನಿಜ ಎತ್ತು ಕಠಿಣವಾಯಿನ ಕೆಲಸ ದೈವಾದಿನ ಬಂಡ ಇಲ್ಲಿಯ ಕೆಲಸ ಎಲ್ಲ ಅಂಡ ಎಂಕು ಮಲ್ಪನೆ ಎತ್ತು ಮಾತ ಮಣ್ಣದ ಬೋಗ ದೈವದ ಕಲೆ ಇಡ್ಡ ದೇವಂಡ ಎಂಕು ಸುರು ಪೋಣಾಗ ನಟ್ಟು ಇಲ್ಲಾರಂಚೆ ನಟ್ಟು ಅದೇ ದೇವರೇ ಎಂಕು ಫಿದಾರ್ದ ಪೋಪ ಎಂಚೆ ಪೋದು ಬರ್ಪಾನ ಅಜ್ಜೆ ಗೊತ್ತು ಎಂಕ್ಲೆಗೆ ಅಪ್ಪ ಅಂಡ ಎಡ್ಡೆ ಪೋಪ ಎಡ್ಡೆ ಮರ್ಯಾದಿ ಪೋಪ ಮರ್ಯಾದಿ ಎಂಕ್ಲಿ ಬಿಡಲಿ ತುಂಬ ಬಾಲೆ ಅಂಡ ಇಲ್ಲ ಕೈ ಮುಗ್ಗ ಎಂಗ್ಲಾಗ ಮೋಕೆಯ ದೇವರಡ 5 ಪೋಣಗಳ ಅಂಚಿನ ಸಾನ್ನಿಧ್ಯ ಪೊನ್ನಾಗ ಹೋದು ಒಂಜಿ ಸುತ್ತು ಬರ್ಪ ಸ್ವಾಮಿ ಸತ್ಯ ಬತ್ತ ನಾನು ಮಾನೋಲ್ಲ ಮರ್ಯಾದೆ ಪ್ರಾಣೋಲ್ಲ ನಿಕ್ಕಲ್ಲ ಕಲೆ ಇಲ್ಲ ತೋಜಾದು ಅಪಕಿ ತಿಜ್ಜಂದೆ ಪೊರ್ಲುಡಿ ಎಣ್ಣೆ ಬೂಲೆ ಪತ್ನಿಯದ್ದು ಪಿರಿ ಬುಲೆ ಮಟ್ಟ ಎಂಕ್ಲಕ ಇಟ್ಟು ಪೊರ್ಲುಡಿ ಕೆಲಸ ಮಲ್ಪುಲೆ ಪಂಡು ದೈವದ ಉದ್ದು ಗಡ್ಡ ಊರ 5 ಕೆಲಸ ಜಪ್ಪು ಎಂಕ್ಲು ಇಲ್ಲದ ಪೋಪಿನ ಅಂಚ ಆತೆ ಇನ್ನೊಂಜಿ ಬಾಲ್ಯದ ನೆನಪು ನಮ್ಮ ಖ್ಯಾತ ದೈವ ನರ್ತಕಿಯರು ಅರ್ಲ ಅತ್ಯಂತ ಪ್ರಾಮಾಣಿಕವಾದ ಸೇವೆ ಮಲ್ದೇರೆ ದೈವದ ಇರ್ನ ಪಪ್ಪ ಸೊ ಅಂಚಾದುಪ್ನಾಗ ಜಾರಪ್ಪ ಪಂಬದಾಗ ಅಂದ ಕಾಡು ಸರ್ ಅರ್ನ ಒಂಜಿ ನೆನಪು ಸರ್ ಈ ಸಂದರ್ಭದ ಅರ್ನ ಒಂಜಿ ಅನುಗ್ರಹ ಇತ್ತು ದೈವದೇವರ ಅನುಗ್ರಹದೊಟ್ಟಿಗೆ ಅರ್ನೊಂಜಿ ಆಶೀರ್ವಾದ ಇತ್ತು ಅರ್ನೊಂಜಿ ಮಾರ್ಗದರ್ಶನ ಇತ್ತು ಸರ್ ದಾದ ಪನ್ಪರ್ ಸರ್ ಇರ್ನ ಪಪ್ಪನ ಫೋಟೋ ಬರೋದುಂಡು ಅರ್ನೊಟ್ಟಿಗೆ ಈರ್ಲ ಸೇವೆ ಮಲ್ದಿನ ಅಂಚನ ನೆನಪುಲ ಉಂಡು ಈ ಸಂದರ್ಭ ಬಹುಶಃ ಅರ್ನ ಒಂಜಿ ಮಾರ್ಗದರ್ಶನ ಅರ್ನ ಒಂಜಿ ಆಶೀರ್ವಾದ ಇರ್ನ ಮಿತ್ತು ಸದಾ ಉಂಡು ಖಂಡಿತ ಧನವಂಡ ಎಂಕ್ಲಿಗೆ ದೇವೇರು ಮಲ್ಲಾಂಡಲ್ಲ ಎಂಕ್ಲಿ ದಯವಂಡ ದೇವರ ದಯಲ ಬೋಡು ದೈವ ಬಲ ಬೋಡು ಗುರು ಬಲ ಬೋಡು ಮೂಜಿ ಬಲ ಇತ್ತನ್ನ ಮಾತ್ರ ಈ ಕೆಲಸ ಮಲ್ಪಡು ದೈವದ ಕರೆಕ್ಟ್ ನೆಟ್ಟು ಒಂಜಿ ದಯ ಹೆಜ್ಜಿಡ ಕೆಲಸ ಆಪುಜು ಎಂಕ್ ದಯವಂಡ ಎಲ್ಲಿಡೆ ಇಲ್ಲಾಡು ಎನ್ನ ಅಮ್ಮೇರು ಎನ್ನ ಮಂದಿರ ಎಂಕ್ಲು ಭಜನಾ ಮಂದಿರ ಉಂಡು ಐಟ್ ನಾನು ಒಂಜಿ 10 ವರ್ಷ ಆನಗ ಪನೋಡ ಆಪುನು ಕೇನ್ನೆಕ್ 10 ವರ್ಷ ಮಂದಿರ ಭಜನೆ ಆಪುನು ಆ ಭಜನೆಗೆ ಲೆತ್ತುಂದು ಪೋಡು ಯಾನು ಎಂಕ್ ಭಜನೆ ಕಲ್ಬೇರೆ ಭಜನೆ ಬಂದೆ ಅಂದ್ ಹೆಂಗೆ ಗೊತ್ತಿಲ್ಲ ಅಪ್ಪಗ 5 ಬೊಕ್ಕ ಜನ ಉಂಡು ನನದು ಬೊಕ್ಕ ಇಲ್ಲ ಭಜನೆ ಆಡ್ಪೋಡು ಅಂಡೇರು ಹೆಂಗೆ 16 ವರ್ಷ ಆಪಗ ಒಂಜಿ ಪನ್ಪುನ ವಿಷಯ ದೇವರ ಕರೆಕ್ಟ್ ಆನಿ 16 ವರ್ಷದ ಭಜನೆ ಶುರು ಮಾಡ್ತೇನೆ ಇನ್ನು ಮುಟ್ಟೆನ್ನ ಇಲ್ಲ ಭಜನೆ ನಡತು ಎಂಕುಲು ಸಂಸಾರ ಇಂಕುಲು 5 ಬೊಕ್ಕ ಅರ್ನ ಅನುಗ್ರಹ ಬಂಡ ಎನ್ನದ ಬಟ್ಟಾಲೆ ಎಂಗ್ಲಿ ಕೊರ್ಪುನ ಎಂಗ್ಲಿ ಅವು ಹಿಂಗೆ ಸುರುಟು ಎನ್ನದ ಬಟ್ಟಾಲ್ ಬಾರಿ ಪ್ರೀತಿ ಕೊಡ್ತೆ ದಾವಂತ ಜೇರು ಕೆಲಸ ಪೂರ್ ಮಾಡ್ಪು ಎಣ್ಣೆ ಬಟ್ಟು ಆ ಎಣ್ಣೆದ ಫಲ್ತ ಬಟ್ಟಾಲ್ ಕೊರ್ನ ನೆಟ್ಟು ಇನ್ನು ಮುಟ್ಟೆ ಪಿರ ಒಂಚು ಕ್ಯಾನ್ ಎತ್ತೈತೆ ಕೂಟೋಡ್ಲ ಬೊಕ್ಕ ದೈವ ಕಲಾಟ ಅರ್ನ ಬಂಟ ಕಟ್ನಾಗ ಭತ್ತದ ನೀರಿಯರ್ಲ ಉಂಡಾರು ಹೆಚ್ಚಿಗಮ್ಮೆ ಅಂಡ ಅರೆಗ ಅರ್ನ ಕೆಲ ನಾಟ್ಯಲ ಅಂಚೇನೆ ಅವು ಹೆಚ್ಚಿಗಮ್ಮೆ ತೂಪೇರಾರು ಎಲ್ಲ ನೀರಿಯರು ಉಂಡು ಅವಂಚತ್ತು ಇಂಚಾಗ ಪನ್ಪುನ ಬೊಕ್ಕ ನುಡಿ ಕಟ್ಟು ಹತ್ತು ಪಾರ್ದಾನ ಪಾರ್ದಾನ ಒಂಜಿ ಇಂಚೆ ಊಟ ಹತ್ತನು ಇಲ್ಲ ಮರ್ಯಾದ ಕೊಡ್ತು ಹಿಂಗೆ ಪಾರ್ದಾನ ಅಲ್ಪೋಡಿ ಐತೆ ಎಲ್ಲ ಎಲ್ಲ ಬಂತು ಯಾರಪ್ಪ ಗೊತ್ತು ಜತ್ತೆ ಆತನ ತಪ್ಪುನು ಅಡೆ ತಿಳಿಪುನು ಯಾರು ತಿಳಿಪು ತಿಳ್ತದೆ 5 ಬೊಕ್ಕ ಪಾರ್ದಾನ ಅಂಚಿನ ಮಾತ ಈ ಜುಮಾದಿನ ಪಾರ್ದಾನ ಅವಡು ಯಾರ ಅಂದ ಪಾರ್ದಾನ ಬೇತೆ ಮರಳು ಜುಮಾದಿನ ಪಾರ್ದಾನ ಬೇತೆ ಪಿಚ್ಚನ್ನ ಪಾರ್ದಾನ ಬೇತೆ ಮಾತ ದೈವದ ಪಂಜುರ್ಲ ಪಾರ್ದಾನ ಬೇತೆ ಮಾತ ದೈವದ ಪಾರ್ದೋಲ್ಲ ಎಂಕ್ ಮರ್ಯಾಡು ಕಲ್ಪ ಅಂತ ಬರ್ತೀರು ಐಟ್ ಮಾತಾರ್ನ ದಯ ಎತ್ತಿನೆಟ್ಟು ಇನಿ ಮುಟ್ಟ ಉಮೇಶ ಒಂಜಿ ಜಾರಪ್ಪನ ಮಗೆ ಪನ್ಪುನ ಪುದಾರನು ದೇವೆಲ್ಲ ಕೊಡ್ತೇರು ದೈವೆಲ್ಲ ಕೊಡ್ತೇರು ಊರ್ದಾಕುಲ್ಲ ಜಾರಪ್ಪನ ಮಗೆ ಖುಷಿ ಉಂಡು ಸಾರ್ಥಕತೆ ಉಂಡು ನಮ್ಮ ಏತ್ ನಟ್ಟು ಕೈ ಮುಗಿನ ಯಾವ 5 ಬೊಕ್ಕದ ಎಂಕ್ ಅರೆಗೂ ಆಸೆ ಎತ್ತನು ಎನ್ನ ಮಗೆ ಮಲ್ಲ ಆಫೀಸರ್ ಅವರು ಉಂಡು ಮಲ್ಲ ದೈವದ ಕಲ ಬರ್ಚಿ ಆಫೀಸರ್ ಉಂಡು ಅಂಚ ಎಂಕ್ ಸಾಧಾರಣ ಒಂಜಿ 22 ಆರು ತೈಪುನ ಇಟ್ಟು 2 ವರ್ಷ ತುಂಬು ನಮ್ಮ ಆರ್ಬಾಡ್ ಒಂಜಿ ಅರ್ನೊಂಜಿ ದೋಸ್ತಿ ಇತ್ತೆ ನಮ್ಮ ಆತ್ಮ ಆರಾಯ್ತು ಮಲ್ಲ ಮೇನ್ ಜನ ಅರ್ಡ ಪಂಡದ ಕೆಲಸ ಎಲ್ಲ ಹೆಂಗೆ ಮುಟ್ಟ ಬೈದುಂಟು ಆರ್ಬಾರ್ಡ್ ಆ ಟೈಮ್ ಬತ್ತಿನ ನೀನು ಆರಪ್ಪ ಬರ್ಚಿ ಮೇ ಬರ್ಚಿ ಮೇ ಎಂಕ್ ಜನ ಅಜ್ಜಿ ಇಂಕ್ ನಾನು వంటది ఆరేవాళ్ళు అడిగుంటారు 5 ಬೊಕ್ಕ ದಾದ ನಾವು ದೈವలు ಎಂಕ್ ನಿಕ್ಕನೆ ನೋಲ್ತೇದ ಕರ್ನಂಜಿ ಉಳೈದ ಅಂತರಂಗದ ಪ್ರೀತಿ ಬೇತಪ್ಪು ಏನಾರ್ದು ಬೊಕ್ಕ ಏರು ಉಳ್ಳೇರ ಪನ್ಪುಣ ಅಂತರಂಗುಡು ಬೇತೇನೆ ಪರ್ನ ಅಂಚೆ ಸಡನ್ ತೀರಿ ಆಯ್ತಾರೆ ಆ ತೈಪನ ಪ್ರಾಯ 8% ಎನ್ನ ಪ್ರಾಯ ಬೊಕ್ಕ ನೆಟ್ಟು
ಮರಣ ವಾಪುಡು ಪನಿಯ ಸಾಧ್ಯ ಇಟ್ಟು ಪಂಡ ಹತ್ತು ಕಠಿಣ ಬೇಲೆ ಎಂದು ಪುರ ಟಿಯರ ಮಾತ್ರ ಒಂಜಿ ಇಂದು ದೇವದ ಬಲ ಸಡನ್ ಸ್ವಲ್ಪ ಕೆಲಸ ಎಲ್ಲ ಪೋಣಿ ನೆಕ್ಕಿ ಜತ್ತೆ ಆ ನೆಟ್ಲ ಇಂಕ್ ದಾಲ ಒಂಜಿ ದೇವರು ಸತ್ಯಲ್ಲ ದಾಲ ಒಂಜಿ ಬಂಗಾನ ಕೊಡ್ತು ಜೇರು ಇನ್ನು ಮುಟ್ಟ ಅಮಲ್ ತೊಂದು ಬೈದೇರು ಪೊರ್ಬಟ್ ನಳ ತುಂಬ ಆತೆ ನಿಜ ಅದಲ್ಲ ಈ ಸಂದರ್ಭ ಈರು ಪಪ್ಪನೊಟ್ಟಿಗೆಲ್ಲ ಪೋಂದಿತ್ತಾರೆ ಪಪ್ಪ ಸೇವಾ ಮಲ್ಪನಾಗ ದೈವದ ಕ್ಷೇತ್ರ ಸೇವೆ ಮಲ್ಪನಾಗ ಈರ್ಲಾರ್ನೊಟ್ಟಿಗೆ ಪೋಂದಿತ್ತಾರೆ ಸರ್ ದೆಬ್ಬನಾಗಿತ್ತೆ ಈರ್ನ ಒಂಜಿ ಬೇಲೆಲ್ಲ ಆದಿತ್ತನ ಆ ಬೇಲೆ ಬೊಡ್ಚಿ ಪಪ್ಪಗೆ ದೈವದ ಚಾಕ್ರಿಯ ಮಲ್ಪಡು ಸೇವೆ ಮಲ್ಪಡ ವಿಚಾರ ಇರೋದೆಲ್ಲ ಬೇಜಾರುಂಡೆ ಇತ್ತ ಈ ಸಂದರ್ಭ ದೆಬ್ಬನಾಗ ಯಾಂಕ್ ಹಾರ್ಬರ್ಡ್ ಬೇಲೆ ತಿಕ್ಕಿದ್ರೆ ಅತಿ ಬೇತೆ ಆಫೀಸರ್ ಆವಡ್ ಬಂದ ಆಸೆ ಇತ್ತು ಇರೇಗ್ಲ ಆಸೆ ಇತ್ತು ನಂದೆ ಆಸೆ ಮುಪ್ಪುನ ಪಂಡ ಮುಟ್ಟ ಮುಟ್ಟ ಬೈದಿಂಡು ಕೆಲಸ ಎಲ್ಲ ಮುಟ್ಟ ಮುಟ್ಟ ಬೈದಿಂಡು ಬೇರೆ ತೀರ್ನಿಟ್ಟು ಆತ ಇಂಕ ಈ ಕೆಲಸ ನಿಕ್ಕ ಜಪ್ಪನಾರ ಕೆಲಸ ಬೇಕು ನಾವು ಐಕೆ ಫಿಕ್ಸ್ ಇತ್ತಾರೆ ಇರು ಓಕೆ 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 ಆರೇ ಮಲ್ಪ ಅದು ಪಂಡದು ಆರೇ ಬರ್ಚಿ ಮನ್ನಿ ಅಪ್ಪನ ದೈವ ಘಟನೆ ತುಳಿ ಅಂಚನೆ ಕರೆಕ್ಟ್ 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 ಅವು ಬರ್ಚಿಂದು ಆವಡು ಮಂಜಿ ಆ ಸರ್ಡಲ್ಲ ಅವು ಕಾರಣ ಜಾಗಿ ಬೇತೆ ಏರ್ಲೆತ್ತಿ ಜರ ಬೊಕ್ಕೆ ಈರ್ ಮಲ್ಪೊಡೆ ಅಂಡೆ ಇತ್ತೀರ ಅರ್ನ ಫಲ ಎತ್ತೆ ಪ್ರಯತ್ನ ಮಿಕ್ಕಿ ಇತ್ತು ಪ್ರಯತ್ನ ಅಂಚ ಒಕ್ಕ ಏರ್ಲಜ್ಜತ್ತೆ ಅಪ್ಪ ಜವನೆಂದು ಯಾನು ಉಪ್ಪುನಿ ಒಂದು ಒಲ್ಪದ ನೆನಪುಂಡೆ ಸರ್ ಇರ್ನ ಪಪ್ಪನ ಇಂದು ಎಂಕ್ಲ ಶಕ್ತಿನಗರದ ಪಂಜುರ್ಲಿನ ಇಂದು ರಾಮ್ ಪೂಜಾರ್ನ ಕಂಕನಾಡಿ ಇಂದು ಉರ್ವ ಚಿಲಿಂಬಿದ ಎಕ್ಕಾರ್ದ ಎಕ್ಕಾರ್ದ ಉಲಯನ ಈ ಮಿತ ಜುಮಾದಿನ ಓಕೆ ಐಟೆ ಉಪ್ಪುನಾರಿ ಇರು ಒಟ್ಟಿಗೆ ಐಟು ಪುಣ್ಯ ಅನಲೆ ಅವು ಇರತ್ತೆ ಏತು ವರ್ಷ ಉಪ್ಪುನ ಆ ಸಂದರ್ಭ ಇಂಕ್ ಸದಾರ ಒಂಜಿ ಇರುವ 22 ವರ್ಷ 22 ವರ್ಷ ಈ ಸಂದರ್ಭಡತೆ ಈ ಸಂದರ್ಭ ನಿಗಿರೆ ಈರ್ ಪೋಂದಿತ್ತರ ಅರ್ನೊಟ್ಟಿಗೆ ದುಂಬೆ ಆತೆ 22 ವರ್ಷ ಈರ್ಲ ದೈವದ ಸೇವೆ ಅಂತ ಶುರು ಮಾಡ್ತಾರೆ ಓಕೆ ಒಂದು 20 ತುಲೆ ಅಪ್ಪಗ ನಮ್ಮ ಉಮೇಶ್ ಸರ್ ಎಂಚೆತ್ತರೆಂದು ಅಲ್ಲಿ ಹತ್ರ ಇರುವಂತಹ ಹುಡುಗ ಅದು ಉಮೇಶ್ ಸರ್, ಉಮೇಶ್ ಪಂಬದ ಗಂಧಕಾಡು ಸರ್. ಅದರ ಜೊತೆಗೆ ಅಲ್ಲಿ ಇರುವಂಥದ್ದು ದೈವ ನರ್ತಕರು ಇವರ ತಂದೆ ಜಾರಪ್ಪ ಸರ್, ಜಾರಪ್ಪ ದಿವಂಗತ ಜಾರಪ್ಪ ಸರ್ ಅಂತ ತಾವು ನೋಡ್ತಾ ಇದ್ದೀರಿ ದೈವ ನರ್ತಕರಾಗಿ. ಇದು ಸುಂದರವಾಗಿರುವಂಥ ಚಿತ್ರಣ, ಹಳೆಯ ಒಂದು ನೆನಪುಗಳು ನಿಜವಾಗ್ಲೂ ಕೂಡ. ಒಂದು ಸರ್ ಒಂದು ಬಂಟ ಯಾನ ಅಂದವು ಐಟ್ ಬಂಟ ಜ್ಞಾನ ಅಂದ ಅಂದ ನೋಡಿ ಬಂಟ ಜ್ಞಾನ ಇರ ಅಪ್ಪಗ ಶುರು ಮಾಡ್ತಾರೆ ಇರ್ ಪಪ್ಪನೊಟ್ಟಿಗೆ ಶುರು ಮಾಡ್ತಾರೆ. ಪಪ್ಪನೊಟ್ಟಿಗೆ ಒಟ್ಟಿಗೆ ನಿಕುಲು ನರ್ತನ ಮಲ್ದಿನ ಉಂಡು ಏತು ಅಂಚ ಮಲ್ದಾರ ಸರ್ ಸೇವೆ ಯಾನು ಸುಮಾರು ಮಲ್ತಂಜಿ ಅರ್ನೊಟ್ಟಿಗೆ ಅವೇ 14 ವರ್ಷ ಶುರು ಮಲ್ತೇನೆ ಅರ್ನೊಟ್ಟಿಗೆ ಪಂಡ ಸಂಗತಿ ಉಂಡಿಟ್ಟು ಅರೆ ಕಲ್ಪೋಡು ಆಸೆ 10ನೇ ಕ್ಲಾಸ್ ಯಾನು ಪಬ್ಲಿಕ್ ಅವ ರಡ್ಡು ಸಬ್ಜೆಕ್ಟ್ ಬೈಲ 10th ಪಬ್ಲಿಕ್ ಕೂಡ ಕುಲ್ಲೆಯರು ಕಲ್ಪೋಡು ಒಂದು ಒಂಜೆಟ್ ಭಾಷೆ ಲೆಕ್ಕೋಡ್ ಭಾಷೆ ಒಂಜೆಟ್ ಬೈಲ ಇಂಗ್ಲಿಷ್ ಬೈಲ ಓಕೆ ಅಪ್ಪ ಒಂಜಿ ಪಾತೆರ ಬಂತೀರಿ ಮಾತ್ರ ನಾನು ಎತ್ತು ನಿಕ್ ಬುತಾಟೇರೆ ಎತ್ತು ನೀ ಅಪ್ಪ ಒಂಜಿ ಬಂತೀರಿ ಮಾತ್ರ ಐತ ಇಡಿಟ್ಲ ಕೆಲಸ ಹೆಂಗ್ ತಯಾರು ಮಾಡ್ತೀರಿ. ಕರೆಕ್ಟ್ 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 ಅತೆ ಮಕ್ಕ ಉಂಡತ್ತೆ ಒಂದು ಸರ್ ಒಂದು ಇಯರ್ ದ್ವಾರೆ ಒಂದು ಯಾನು ಒಂದು ಇಯರ್ ಅಂದ್ ಒಂದು ಲವೇ 22 ವರ್ಷದ ಸಂದರ್ಭದ ಆತ 22 ವರ್ಷ ಒಂದು ಒಡಿಪಿ ಎಕ್ಕಾರ್ ಒಡಿಪೇರು ಬಾರಿ ದೈವ ಭಕ್ತಿಯಾರು. ಓಕೆ ಓಕೆ ಅರ್ನ ಇಲ್ಲ ಧರ್ಮನೇ ಮಾಯಿನ್ ಐಟ್ ಕೂರ್ಪ ಪೇರು. ಓಕೆ ಓಕೆ ಆ ಕಾಲೋಡು ಜಾರಪ್ಪ ಬೊಮ್ಮದೆ ಬಂದು ಒಂಜಿ ದೈವದ ಕಲಾಟ ಉಂತೆರಡ ಅವು ಪನ್ಪನ ಬರ್ತೇವೆ ದೈವನೇ ಮತ್ತೆ ಆತ್ತೊಂಜಿ ಮರ್ಯಾದಿಲ್ಲ ಆತ್ತೊಂಜ ದೈವದ ಒಂಜಿ ಕಲೆ ಅಲ್ಲ ಇರೆಗ್ ಇತ್ತೆಗ್ಲ ಸರ್ ಇತ್ತೆಲ್ಲ ಇತ್ತೆರೆಗ್ ಅಜ್ಪ ವರ್ಷ ಅಂಡಿ ಇರ್ ದುಂಬುಡು ನಿಂಚ ಪಪ್ಪನೊಟ್ಟಿಗೆ ಪೋಂತಾರೆ ಪಪ್ಪನ ಸಂದರ್ಭದ ನೇಮ ತೂನಾಗ ಇರೆಗ್ ಇತ್ತೆಗ್ಲು ಒಂಜಿ ಘಟನೆ ಮರೆಪೆರ ಆಪುಜಿ ಪಂದು ಆ ಸಂದರ್ಭದ ಒಂಜಿ ಕಲೆ ಕಾರಣಿಕ ಶಕ್ತಿ ತೂನಾಗ ಅದಲ್ಲ ಒಂಜಿ ಘಟನೆ ಉಂಡೆ ಸರ್ ನೆನಪುಂಡೆ ಸರ್? ಘಟನೆ ಒಂದು ಒಂಜಿ ಕ್ಷೇತ್ರ ಪುದಾರ್ ಬರ್ಚಿ ಎಡ್ಡೆ ಕ್ಷೇತ್ರಗಳು ಗಗ್ಗಾರ ದೀಪನ ಹೊರತುಗು ಮಲ್ಲ ಗಗ್ಗಾರಗಳು ಮೇರ್ನ ದೈವದ ನರ್ತನ ಸೇವೆನಾಗ ಕಾರ್ ಬಿಚ್ಚಿನಾರ್ನ ಗಗ್ಗಾರ ಬಿಟ್ಟು ನೆನಪುಂಡು ಆ ಗಗ್ಗಾರ ಬಿಚ್ಚಿ ಬಿಡೋರು ವ್ಯಕ್ತಿ ರಾಮ ರಕ್ತ ಅದು ಆಪುಜಿ ನೇಮಗಟ್ಟ್ಯಾರ ಅಂಡಲ ಬೇರೆ ದೈವ ಬಂಡ ದೈವ ಕಲೆ ದೀಜಿನಾರು ಅಂಚಿನ ಅರ್ಲ ಕರೆಕ್ಟ್ ಅತ್ತೇರು ಗಂಧ ಒಂಜಿ ಗಂಧ ಮೂಲ ಸಮ ತೀರ್ತು ಪಾದೋಗಿ ಗಂಧ ಈ ಪೇರು ಅಡಿಗೆ ಕಟ್ಟಿಯರು ಗದ್ದ ನೇಮುಡಿ ಪೇರು ಆ ಗಂಧದ ಒಂಜಿ ಫಲಿತಾಂಶ ಓಡಿ ಬಂಟ ಬಂಡ ನೇಮಾನಿ ಪಿರ್ನ ಒಂಜಿ ಗಂಟೆ ಸಾಧಾರಣ ಮಲ್ಲ ಜಾಗ ನೇಮ ಪಿರ್ನ ಒಂಜಿ ಗಂಟೆ ದಾಲಚ್ಚಿ ತೊಲೆ ಒಂಜಿ ಪನ್ಪುನ ದೈವ ಸಾವಿರ ಕಾಲಿ ಒಂಜಿ ಗಂಧ ಉಗ್ಲ ಆತು
ಒಂದು ದೇವಸ್ಥಾನ ಆ ಶಕ್ತಿ ಉಂಟು ಇಲ್ಲ ಬತ್ತನಿ ಮತ್ತೆ ದರ್ತೀನಿ ಐದಕ್ಕೆ ಮಲ್ತೇವೆ ಇನ್ನೊಂದು ನೆನಪು ಇಂಕಿ ಹೇಪಾಲ ಉಂಟು ಅದೇ ಏಪಗ್ಲ ಉಂಡು ದೈವದ ಶಕ್ತಿ ಕಾರಣಿಕ ಪಂಡ ಅಂಚೊಪ್ಪುಂಡು ಸರ್ ಬೊಕ್ಕೊಂಜಿ ಒಂಜಿ ಅಲ್ಲ ಕ್ಷೇತ್ರ ಎತೇ ವರ್ಷ ಪಾರ್ವಾಡ್ಲು ಉತ್ನ ಜಾಗ ಪಂಜುಲಿ ನಾಮ ಅವಳು ನುರ್ಕುದೆನ್ನೆ ಗುಲಾಯಿ ನುರ್ಕುದು ಗುಲಾಯಿ ಪೋಣಕ ರಡ್ಡು ಮೀಟ್ ಮರಿ ಸರ್ಪೆ ತೂತ್ರ ಘಟನೆ ಪೂರ ಏರ್ಲ ಗುಲಾಯಿ ಬಗ್ಗೆ ಆಂಡಲ ದೈವ ಪೋದಿ ದೈವ ಹೋದ ಕರ್ಸ್ತಾಳೆ ಗಡಿ ಪಾಡ್ದು ಪೂರ ನೇಮ ಒಂಜಿ ಪುರಲ್ಲ ಮುಂಚಿನ ಪೂರ ಘಟನೆ ಪೂರ ಆ ಕಾಲ ನಡತ್ತನು ಕನ್ನಡ ತೂತ್ರ ಪುಂಚ ಬಂಡ ಅವು ಪುಂಚನೆ ಸಾನ ಆತೀನಿ ಅದು ಜೀರ್ಣೋದ್ಧಾರ ಮಲ್ತೀರ ಆಂಧ್ರ ಪುಂಚ ಅಂಚೆನುಂಟು ರಡ್ಡು ಮೀಟು ರಡ್ಡು ಉಚ್ಚು ಹೇಂಜ ನೀವು ಸಮ ತುಚ್ಪದೇ ಪೋಡಿಗೆ ಆಪುಜ ಸರ್ ಅವೇ ಬಂದ್ಮೇಲೆ ಬೇತೆ ಹೋಯರ ಆತಿನ ಘಟನೆ ಕೆಲವು ವಿಷಯ ಕರೆಕ್ಟ್ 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 ಮರಪ್ಪನ ವಿಷಯನೇ ಕರೆಕ್ಟ್ ಕರೆಕ್ಟ್ ಅಂಡ ದೈವದ ಕಲೆ ಇಜ್ಜಿಲ್ಲ ದೈವದ ಕಲೆ ಉಂಡು ಆ ಕಾಲ ದೈವ ಇತ್ತೆಲ್ಲ ಉಂಡು ಇಜ್ಜಿಲ್ಲ ಅಂದಪ್ಪ ನಿಜ ನಿಜ ನಮ್ಮನ್ನ ತುಳುನಾಡು ನಮ್ಮ ನಂಬುದು ಬದುಕುನೇ ಆ ಒಂಜಿಗೆ ಶಕ್ತಿ ಹಿಡ್ದು ಬೆತ್ತದ ಹಾಲತ್ತ ಸರ್ ಸಂಜೆ ದುಪ್ಪ ಗಂಜಿ ಪಪ್ಪನ ವಿಚಾರನ ಖ್ಯಾತ ದೈವ ನಡ್ತಕ್ಕೆ ಆರು ಕೊಡ್ತೀನಂಚಿನ ಸೇವೆ ನಮ್ಮ ತುಳುನಾಡಿಗೆ ಬಾರಿ ಮಲ್ಲ ಮಟ್ಟದ ಸಂಜೆ ಈಗ ನಮ್ಮ ಆರ್ದಾದ ಮಲ್ತೊಂತೇರು ಅರ್ನ ಒಂಜಿ ಸಪೋರ್ಟ್ ಇರ ಗೆಂಚಿತ್ತಂದ ಸರ್ ಅಪ್ಪಗ ನಮ್ಮ ಬಂಡ ಎಂಕ್ಲೆಗ್ ಬಾರಿ ಪೋಡಿಗೆ ಅಮ್ಮೇರ್ನ ಅಮ್ಮೇರು ಬಂಡ ಎಂಕ್ಲೆಗ್ ದಾಲ ಬತ್ತೇನು ಬಂಡ ಪೋಡಿಗೆ ಎಂಕ್ಲೆ ನಾಲ್ಕು ಜೋಕುಲು ಎಂಕುಲು ಯಾನು ಜನ ಮಿಗ್ಗೆ ಬೊಕ್ಕುರ್ತಿ ಮಿಗ್ದಿ 4 ಜನ ಜೋಕು ಅಮ್ಮೇರು ಬತ್ತೇನು ಮಣ್ಣಾಗ ಉಲಾಯ್ದು ಪಿದೆ ಬರ ಜಂಕು ಆತು ಶಿಸ್ತು ಆತು ಪೋಡಿಗೆ ದರಿಯಾಪ್ಲ ಅಂಚೆ 5 ಒಕ್ಕಂಕ್ಲ ಅಮ್ಮ ಆರು ಬಜಿ ಬಿರಿಯಾಟ ಉಪ್ಪು ಗಾಜು ಒಕ್ಕ ಅಮ್ಮೇರು ಸೈತ್ ಒಕ್ಕಂಕ ಅಪ್ಪೆಲ ಅಪ್ಪೆನೇ ಅಮ್ಮೆನೇ ಅಪ್ಪೆ ಎಂಕ್ ಸ್ವಲ್ಪ ದೇವಸ್ಥಾನ ಒಣಗ ಸುರೂಟರ್ನ ಕಾರ ಬರ್ತದೆ ದೇವಸ್ಥಾನ ಒಬ್ಬನೇ ಒಂದು ಅಮ್ಮತೆ ಒಂದು ಅಮ್ಮಗ ಈರು ಎಲ್ಲಿ ಒಪ್ಪನಾಗ ಇರಗ ಆಫೀಸರ್ ಅವಡೊಂದು ಆಸೆ ಇರ್ತದೆ ಅಡ್ದಕ್ಕ ಪಪ್ಪಗ ಸೇವೆ ಮಲ್ಪಡೋನ ಆಸೆ ಇರ್ತದೆ ಸೊ ಅಂಚದುಪ್ನಾಗ ಅಮ್ಮಗ ದಾದ ಇತ್ತು ಪನಗ ಮಗೆ ವಿಚಾರ ಅಮ್ಮಗ ಎಂಚಿನ ಆಸೆ ಇತ್ತು ಅಮ್ಮಗ ಎಂಚಿನ ಆಸೆ ಗೊತ್ತು ಪಂಡತ್ ಎಂಕ್ಲೆಗ ಅಪ್ಪೆಗ ಪಾತೆರಜ್ಜಿ ಇಲ್ಲಡ ಆಸು ಶಿಸ್ತು ಎಂಕ್ಲೆಗ ಅಂದ ಆರು ಬತ್ತೆ ಒಂದು ಮನ್ನಾಗ ಇಲ್ಲಾಡ ಒಂಜಿ ಕಜ ಉಪ್ಪೆ ಪನ್ಪುಣ ವಿಷಯ ದಾಲಜ್ಜಿ ದಾಲ ನಿರ್ಮಲ ಬಂಡ ಹತ್ತು ನಿರ್ಮಲ ಬಣ್ಣಾಗ ದಾಲಜ್ಜಿ ಪೆಟ್ಟೆ ಪೆಟ್ಟೆ दाव केने ಶಿಸ್ತು ಆ ಪೋಡ್ಗೆ ಎತ್ರಿ ಆ ಪೋಡ್ಗೆ ಎತ್ತಿ ಟೆಂಕ್ಲಿಕ್ ಅಂದಪ್ಪ ನೂದೆಕ್ ನೂದು ಸತ್ಯ ಸತ್ಯ ಪೋಡ್ಗೆ ಎತ್ತು ಆತೇ ಪ್ರೀತಿರಂಡು ಪಾಡಿ ಎಡ್ಡ ನಿರ್ಮಾ ಪಾಡು ಅದು ಪೂಜೇರಿ ಐದು ಆತೇ ಮೀ ಒಚ್ಚೆಲ್ಲ ಒಚ್ಚುವೆ ಕರೆಕ್ಟ್ ಒಂಜಿ ಎಡ್ಡೆವು ಅದೇ ಇತ್ತದ ಕಾಲಘಟ್ಟ ಅಂಚೆಜ್ಜಿ ಸರ್ ನೂದೆಕ್ ಪಾತರಜ್ಜಿ ಆಯ್ತೊಟ್ಟಿಗೆ ಸರ್ ಅಮ್ಮಗ ಇರ್ನ ಮಗನ ಒಂಜಿ ಈ ಒಂಜಿ ಯಶಸ್ಸು ಉಂಟು ನಗ ದಯಪಣಗ ಇತ್ತೆಗ್ಲಾತೆ ಇರ್ನ ಯಶಸ್ಸು ನಿತ್ತ ಮುಟ್ಲ ತೂಂದುಲ್ಲೇರು ಆ ಒಂಜಿ ಖುಷಿ ಯಾರಿಗೆ ಏತುಂಡ ಇತ್ತದಲ್ಲ ಪಂತೆರ ದಯಪಣಗ ಪಪ್ಪ ಮಲ್ಪನಂಚಿನ ಸೇಮ್ ಅಂಚೆನೆ ಒಂಜಿ ಪ್ರಾಮಾಣಿಕವನಂಚಿನ ಸೇವೆನ ಈರ್ ಮಲ್ತದುಲ್ಲಾರೆ ಎಂಚ ಪಪ್ಪ ಪುದರ್ ಮಲ್ದೆರ ಅಂಚೆನೆ ಈರ್ ನಮ್ಮ ತುಳುನಾಡೋರ್ಮೆ ಬಾರಿ ಮಲ್ಲ ಮಟ್ಟಡ್ ಪುದರ್ ಮಲ್ತಾರ ಮಾತಿರಲ್ ಒಂಜಿ ಗೌರವ ವಿನಯತೆಡೆ ಕೈ ಮುಗಿವೇರ್ ಪನ್ನಾಗ ಅಮ್ಮಗೆ ಏತು ಖುಷಿ ಉಂಡು ದಲಮಿನ ಐತ ಬಗೆದಲ್ಲ ಪಂತೆರ ದಯ ಪಪ್ಪನ ಆಸೆನ ಮಗೆ ಅದಿ ಈಡೇರಿಸಿದಾರ ಪಂತೆ ಅಪ್ಪನ ಆಸೆ ಅಪ್ಪೆ ಜೋಕುಲು ವಿಷಯ ಜಿಂಚಿನ ಆಸೆ ಅಂಡ ಕೋಡೆ ತುಂಬರ ಇಂದ ಇನಿಮುಟ್ಟು ದಾಲು ಪಂಪು ಎನ್ನ ಎದುರು ಪಂಪುಲು ಅಜ್ಜಿ ಪಂಡೇರಿ ಎನ್ನ ಕಂಡಾರಿ ಮಲ್ಪು ಏನು ಸಾಧನೆ ಮಗೆ ಒಂಜಿ ಪೊರ್ಲು ಮಲ್ಪ ಮರ್ಯಾದೆ ಬರುತ್ತೆ ಅನ್ನ ಕರೆಕ್ಟ್ ಅದೇ ಅದನ್ನ ಮರ್ಯಾದೆ ಬರುತ್ತೆ ನಿಜ ಪನ್ಪುನ 60 ಪನೊಂದುಲ್ಲೇರು ಬೊಕ್ಕ ಎಂಡ ಊಳ ದಾಯಂಚ ಮಲ್ತ ಇಂಚ ದಾನಕ್ಕೆ ಅದೆನ್ನ ದುಮ್ಮುಂಚೆ ನಮ್ಮ ಬಜ್ಜಿ ಪಾಪ ಎಂಕ್ಲ ಅಮ್ಮೇರು ಮಾತ್ರ ಫಿಲಿ ಆ ಫಿಲಿತ್ನೆಟ್ಟೆ ಎಂಕ್ಲಿನ ಹುಟ್ಟದ ಒಂಜಿ ಹೆಸರು ಬತ್ತೆ ಹೊರಿಯರ್ ಕರೆಕ್ಟ್ ನಿಜ ನಿಜ ಇರು ಒರಿದಿನ ಅಕ್ಕುಲು ಜೋಕುಲ್ ಸರ್ ನಾಲ್ ಜೋಕುಲ್ ಪಂಡರ ಅಕುಲ್ ದಾದ ಮಂತುಲ್ಲೇರು ಸರ್ ಎನ್ನ ಮಿಗ್ದಿ ಅಂದ ಅಂದ ಮುಖೇಶ್ ನಮ್ಮ ಎನ್ನ ಬೇತಾಲ್ ಅಂದ ಆರು ಒಂಜಿ ಅಲೆಗ್ ಅಲ್ಲ ಕಂಡ ನಮ್ಮ ಕಲ್ಲಾಡ್ಕ ಓಕೆ 5 ಒಕ್ಕ ಎನ್ನ ಮಿಗ್ಗಿ ಒಂಜಿ ಏನ ಇಲ್ಲ ಮಿತ್ತು ಇಲ್ಲಗಾಟದಲ್ಲಿ 5 ಲಾಸ್ಟ್ ಅಲ್ಲಿ ಮಂಜೇಶ್ವರ ಹೋಗ್ತು ಅಲ್ಲ ಜೋಕುಲು ಅಂಚ ಈತ ಐದು ಬೊಕ್ಕ ಈತ ಒಂಜಿ ಕುಟುಂಬದ ಒಂಜಿ ಫೋಟೋ ಬರೋದುಂಟು ಸರ್ ಒಂಜಿ ಕಾರ್ಯಕ್ರಮದ ನೀಲಿ ಕಲ್ಲಡದ ಹುಡುಗಿ ಇರ್ನ ಬಾಲೆ ಓಕೆ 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 ನಮ್ಮ ಕುಡೊಂಜಿ ಮೇರೆ ನಮ್ಮ ಕೇಸರಿ
ಮುಂಡು ಪಾಡ್ದಿನಾರು ನಮ್ಮ ಮುಖೇಶ್ ಪಂಬದ ಗಂಧಕಾಡು ಅಂದ್ ನಮ್ಮ ಖ್ಯಾತ ದೈವ ನರ್ತಕಿಯರು ತುಳುನಾಡು ಅರ್ನ ಬಗ್ಗೆ ಎಲ್ಲ ಮಸ್ತ್ ಜನಕ್ಕೂ ಗುರ್ತುಂಡು ಅದ್ರೊಟ್ಟಿಗೆ ಆರ್ಲ ಪ್ರಾಮಾಣಿಕವಾಗಿ ಸೇವೆ ಒಂದು ವ್ಯಕ್ತಿ ಅವು ಇರ್ನ 60 ಓಕೆ ನೆಕ್ಸ್ಟ್ ಬಂದಾಗ 6 ಸೇವೆ ಮಲ್ತೊಂದುಲ್ಲೇರಿ ಇರ್ನ ದುಂಬದ ಕೊಡ್ತಾರೆ ಅರ್ನಲ್ಲ ಇರ್ನಲ್ಲ ತಬೇಡ ನಿಕುಲ್ ರಡ್ಜಲ್ನ ಒಟ್ಟಿಗೆ ಪೋಪಾರ ಮಸ್ತ್ ಈರೆಂಚ ಸೇವೆ ಮಲ್ತೊಂದುಲ್ಲಾರ ಅಂಚನೆ ಇತ್ತದ ಕಾಲಘಟ್ಟಡ್ ಆರ್ಲ ಮಲ್ಲ ಮಟ್ಟಡ್ ಪುದರ್ ಮಲ್ತೊಂದುಲ್ಲೇರ ಆಯ್ತೊಟ್ಟಿಗೆ ನಿಕುಲ್ ರಡ್ಜಲ್ನ ಒಂಜಿ ಹೊಂದಾಣಿಕೆಡ್ ಪೋಂದುಲ್ಲಾರ ದಾದ ಬಂದ್ಪಡ ಸರ್ ಅರ್ನ ಬಗ್ಗೆ ಪಂಡ ನಮ್ಮ ಹಿರಿಯಾಕಳು ಎತ್ತು ಪುಣ್ಯ ಮಲ್ತಾರೆ ಆತ ನಮ್ಮ ಕಿರಿಯಾಕಲೆ ಆಯ್ತು ಪುಣ್ಯ ಫಲ ಒಂದು ಪೇರು ತುಂಬ ಆ ಕಾಲೋಡು ಈ ಕಾಲೋಡಿ ಅಂಚೆ ನಮ್ಮಿರು ಬಾರಿ ನಿಷ್ಠೆ ಕೆಲಸ ಮಾಡ್ತೇರು ಐದು ಒಕ್ಕ ಅನಿಷ್ಠೆ ಪುದಾರ್ ಇತ್ತೆ ಪುದಾರ್ ಹರೆಗೆ ನೇಮ ಅಟ್ಟಲ್ಲ ಜಾರಪ್ಪನ ಮಗೆ ಪುದಾರಿ ಐದು ಏನಾರ್ದು ಬಕ್ಕತ್ತೆ 60 ಮಿಗ್ಗಿಯು ಉಳ್ಳೇರು ಬರೋಡೆತ್ತೆ ವಂಚನೆ ಒಕ್ಕ ದೈವ ಬಲ ಕೂಡ್ದವರು ನಮ್ಮ ಪರಿಪೂರ್ಣ ದೈವದ ಬಲ ಏರಿಯ ಕೂಡ್ದವರು ಅಕ್ಲು ಕೆಲಸ ಮಲ್ಪ ಅದು ಕೊರಪೆ ಪಂಡ ಇಂಕ ಯಾಲ್ ಒಂಜಿ 30 ವರ್ಷ ಪರಿಪೂರ್ಣ ಸೇವೆ ಜತ್ತೆ ಪರಿಪೂರ್ಣ ಅಂಚನೆ ಅಕ್ಲಿಲ್ಲ ಅಂಚನೆ 23 ವರ್ಷ ಪರಿಪೂರ್ಣವಾದ ಆ ದೈವ ಕೈಪತ್ತು ದೈವ ಊರ್ದಕು ಪ್ರೀತಿ ಇತ್ತೆ ಊರ್ದಕು ಅದು ಮಾತೆಲ್ಲ ಅನ್ನ ದೈವದ ನಿಷ್ಠೆ ಆ ಪೊರ್ತು ಸಂದಾರ್ಬೋಡು ಆ ದೈವದ ಚಾಕ್ರಿ ಆಚಾರ ವಿಚಾರ ಉಂಡು ಬೊಕ್ಕ ಎಂಕ್ಲು ಪೂರಾ ತೀರಿನ ಕುಲಾಲತ್ತು ಎಂಕ್ಲೆ ತಾನೆ ಮಂಡ ಎಂಕ್ ಸದ 4 ತಲೆಮಾರದ ಗುರ್ತ ಅಂದಾಜುಂಡು ಒಂಜಿ ಸುರೂಟು ಎನ್ನ ಬೇರೆ ಎಂಕ್ಲ ಅಮ್ಮೇರ ದಾಮುರ್ದು ಬೊಕ್ಕ ಅಕ್ಲು ಒಟ್ಟಿ ಜತೆ ಇಟ್ಟು ಕಾಂತಾರ್ದು ಬೊಕ್ಕ ಎನ್ನ ಅಮ್ಮೇದು ಬೊಕ್ಕ ಎಂಕು ಮೂಜಿ ಎನ್ನ ದುಂಬುದ ಬೊಕ್ಕ 5 ಮೂಜಿ ಅಂಚೆ ದೈವದ ಕಲಟ್ ಎಂಕ್ಲೆಗ್ ದೈವ ಮೂಲ ಪತ್ತುಂಡು ಏರುಂಡು ದೈವ ತೂತುನಕ್ಲು ಏರ್ಲ ಅಂಡ ಎಂಕ್ಲು ಸಂಧಿ ಉಂಡು ಎಂಕ್ಲಿ ಆ ಸಂಧಿ ಆಧಾರ ಎಂಕ್ಲು ಹೋಗ್ನ ಎತ್ತಂದೆ ಬೊಕ್ಕ ಕೆಲವು ಕಟ್ಲೆ ಅನ್ನುಂಡು ಆ ಕಟ್ಲೆ ಪ್ರಕಾರ ಎಂಚೆ ಉಂಡು ಆ ಕಟ್ಲೆ ಪ್ರಕಾರ ಪೋಪ್ನ ಎಂಕ್ಲು ಆ ಕಟ್ಲೆ ಪ್ರಕಾರ ಪೋಯಿನಕ್ಕೆ ದೈವ ಸಾನ್ನಿಧ್ಯ ಕುಡ್ದು ಬರ್ಪುಂಡು ಅಂದ್ ಬೊಕ್ಕ ಸಂಧಿ ಪ್ರತಿಯೊಂದು ದೈವಗಳ ದಿಕ್ತ ಪನ್ಪುಂಡು ದೇವರಿಗೆ ಮಂತ್ರ ದೈವರಿಗೆ ಸಂಧಿ ಒಂಜಿ ಪನೋಡಿ ಎಂಕ್ಲು ಅದೇ ಪ್ರಮುಖ ಸಂಧಿ ಪಾಡ್ದನ ಪ್ರಮುಖ ಅಲ್ಪಡ್ದೆ ಒಂಜಿ ದೈವದ ಮಿತ್ತು ದೈವಾವೇಶ ಬರ್ಪುನಂಚಿನ ವಿಚಾರ ಬರ್ಪುನತೆ ಕಾರಣಿಕ ಇತ್ತ ಒಂಜಿ ಸಂದರ್ಭಡ್ ಎಂಕ್ಲೆ ಗೊತ್ತುಜಿ ಸರ್ ಯಾನ್ ತೆರಿಯುನಂಚಿನ ವಿಚಾರ ಅದೇ ಬಟ್ ಎಂಕ್ಲು ಸಾಮಾನ್ಯ ಜನಕ್ಲೆ ಎಂಕ್ಲೆ ಬರ ಗೊತ್ತುಜಿ ಯಾನೊಂಜಿ ಕೇನು ಬನ್ನಾಗ ಇತ್ತ ಒಂಜಿ ದೈವದ ಕ್ಷೇತ್ರಡ್ ದೈವದ ಪಾಡ್ದನ ಆಡ್ದು ಕಾವೆ ಸಂಧಿ ಪಾಡ್ದನ ಆಡ್ದು ಬೊಕ ದೈವದ ಸಾನ್ನಿಧ್ಯ ಮಣ್ಣು ಪ್ರಮುಖವೈನಂಚಿನ ವಿಚಾರ ಪಟ್ಪುಣ ಅತ್ ದೈವದ ಒಂಜಿ ಜಾಗೆ ಅನ್ ಪನ್ಪ ನಮ್ಮ ದೈವದ ಮೊಗ ಅನ್ ಪನ್ಪ ಊ ನಿಜವಾದ ಮಸ್ತ್ ಕಲೆ ಕಾರಣಿಕ ಶಕ್ತಿನ್ ಕೊರ್ಪುಂಡು ತುಳೆ ಯೋಜನ ಮತ್ತೆ ತಾರಾಯದ ದೈದೀಪ ತಾರಾಯ ದೈದೀಪ ಇಲ್ಯ ದೈ ಅವೇನು ನೀರು ಫಲ ಗೊಬ್ಬರ ಪಾಡ್ದು ಐದು ಬಲ್ಲ ಬರ ಹಾಪುನು ಐಕ್ ಬೋಡ ಹಾಪುನು ಫಲ ಹಾಪುನು ಅಂಚೆ ದೈವ ಸಾನಿ ಬಣ್ಣಲ ಅಗತ್ಯ ಮಣ್ಣದ ಕಲೆಲ ಬೋಡು ಬೊಕ್ಕ ಕಟ್ಟಲ ಅಗತ್ಯ ಬೋಡು ಸಂದಿಲ ಬೋಡು ಬೊಕ್ಕ ಇಂಕ್ಲ ಮುಖ್ಯ ಮಲ್ಪವನೇನ ಭಕ್ತಿಲ ಬೋಡು ಎಂಕ್ ಮಲ್ಪುನಕ್ಲು ಚಾಕಿದಕ್ಲ ಭಕ್ತಿಲ ಇತ್ತಂಡ ಇತ್ತೆಗಳ ಒಂದು ಪ್ಯಾನ್ ಕಾಂಡೆ ಬಣ್ಣ ಬಯ್ಯಾಗ ನಡಪು ಆತ ಕಲೆ ದೈವಡ ಉಂಡು ಅವು ಮಾತೇರು ನೇಲೆ ಕತ್ತಂಡ ಇತ್ತ ಕಾಂಡೆ ಬಣ್ಣ ಬಯ್ಯ ನಡತು ಅವಡೆತ್ತೆ ಬೊಕ್ಕ ದೈವ ನಮ್ಮುಂಡೆ ನಮ್ಮ ಕರೆಕ್ಟ್ ಆತ್ಮಡು ಅಂತರಾತ್ಮಡು ಭಕ್ತಿ ಇದು ಪರಿಪೂರ್ಣ ಭಕ್ತಿ ಇದು ನಮ್ಮುಂಡ ದೈವದ ಕಲ ಓಡೆಲ ಬೋತು ಇತ್ತೆಲ್ಲ ಉಂಟು ಅಂದ್ರೆ ಇತ ಮಣ್ಣದ ಶಕ್ತಿ ಸಾನ್ನಿಧ್ಯ ಪ್ರಮುಖವೈನಂಚಿನ ಪಾತ್ರ ವಹಿಸುಂಡು ಖಂಡಿತ ಅದೇ ನಂಕಿತ ಗಂಧಜ್ಜಿಲ್ಲ ಖಾಲಿ ಮಣ್ಣನ್ನು ತರಿ ಬಂದ ಸ್ವಾಮಿ ಸತ್ಯಲೆ ಬಂದು ಆ ಜಾಗದ ಆ ದೈವ ಉಂಡು ನಮ್ಮುಂಡ ಇನ್ನಿನ ಕೆಲಸ ಆವಡೆತ್ತಿ ఒక దైవం నమ్ముండే నమ్మ ಕರೆಕ್ಟ್ ನಿಜ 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 నువ్వు ఎన్న స్వస్థ అనుభవం ಅಂದ ಇತ್ತ ಸರ್ ಈರು ಇತ್ತೆ ಕಟ್ಟೊಂದುಲ್ಲರಿ ಈತು ಇರೆ ಗೊತ್ತುಂಡು ಎಂಚ ದೈವದ ಸೇವೆ ಮಲ್ತದ ಅಂಡ ಫಸ್ಟ್ ಈ ಪ್ರಥಮ ಸಲ ಇದು ಎಲ್ಲಿ ಒಪ್ಪನ ಹುಡುಗಿ ಎಲ್ಲಿ ಒಪ್ಪನಾಗ ಪಪ್ಪಂತು ಒಂದು ಉಪ್ಪನಾಗ ಆ ಸಂದರ್ಭ ದೈವ ಆವೇಶ ಪುರ ಬರ್ಪುಣ್ ಪನ್ನಾಗ ಕುಂಬರುಂಡು ಪುರ ಪನ್ನಾಗ ಒರಾಂಡಲ್ಲಿ ಇರಿಗೆ ಪೋಡಿಗೆ ಆತಿನಂಚಿನ ಸಂದರ್ಭ ಉಂಡ ಎಲ್ಲಿ ಹುಡುಗಿ ಉಪ್ಪನಾಗ ಇರಿಗೆ ಪೋಡಿಗೆ ಆತ್ರಂದ ಪಂಡ ಎನ್ನ ದೈವದ ಗುರುವೇ ಅಮ್ಮೇರೆ ಎಂಕ್ಲಿಗೆ ಪೋಡಿಗೆ ಅಂಚಗೆ ಪಂಡಾರು ಸುರುಟು ನೇಮ ಅಟ್ನಾರಿ ಕೊಂಚ ಗಂಧ ಪಾಡ್ದೆ ಎಂಕು ಗಂಧ ಸುರುಟು ಪಾಡ್ಬೇಕು ದೈವದ ಕೆಲಸ ಎಪ್ಪನಾಗ ಗಂಧ ಪಾಡ್ಬೇಕು ಕಾರು ಹೆಂಚಿಗೆ ಪೋಪೇರು ಹೆಂಚೇನೆ ಎಂಕುಲ್ಲ ಹೋಗು ಅಂದ್ ಪಂಡಾರು ಬೀಸ ಪೋಪೇರು ಆ ಹೊರ್ತುಗು ಎಂಕ್ಲು ಇದಾರು ಪೋಂಡಲ್ಲ ಅವು ಸನ್ನಿಧಾನ ಪತೊಂತುಂಡು
ನಿಜ ನಿಜ ಅದೇ ನಿಜ ಆಯ್ತೊಟ್ಟಿಗೆ ಸರ್ ಇತ್ತೆ ನಮ್ಮ ಇತ್ತದ ಕಾಲಘಟ್ಟದ ನೇಮ ಪಾಡ್ನೆಕ್ಲ ದುಂಬುದ ಕಾಲಘಟ್ಟದ ನೇಮಕ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ನೇಮ ಕೋಲದ ವಿಚಾರ ಮಸ್ತ್ ವ್ಯತ್ಯಾಸ ಉಂಡು ಪನ್ಪೇರು ಸೊ ಅಂಚ ದುಪ್ನಾಗ ಈರ್ ದುಂಬು ನೇಮ ಕಟ್ಟೊಂದಿತ್ತಿನಾಗಲ ಇತ್ತ ನೇಮ ಕಟ್ಟೊಂದಿತ್ತಲ್ಲ ದಾದ ಅಜಗಜಾಂತರ ವ್ಯತ್ಯಾಸ ಆತನ ನೀರಿಗೆ ಇನ್ನೊಂದುಲ್ಲಾರ ಎಂಚ ಪಂಡ ಮಣ್ಣದ ಕಲೆ ದೈವದ ಕಲೆ ಓಡಲ ಗೊತ್ತು ಪೋಪುನ ಇಜ್ಜಿ ಆ ಕಾಲಗೂ ಅಂಚ ಈ ಕಾಲಗೂ ಇಂಚ ಎಲ್ಲಗೆ ನಾನು ಎಂಚ ಗೊತ್ತು ಗೊತ್ತುಜಿ ಅಪ್ಪ ಕಾಲು ತಕ್ಕ ನಾವು ಪೋಡಾಪು ಕರೆಕ್ಟ್ ಮಾತ್ರ ದೈವದ ಕಟ್ಟಿ ಮೀರ್ದು ಬೇರೆ ಬಲ್ಲಿ ಆಡಂಬರ್ದು ಬೇರೆ ಬಲ್ಲಿ ಅಂದೆ ಮಣ್ಣಿಗೆ ತಗ್ಗ ತರ ತಗ್ಗದು ದೈವಲಿಗೆ ತರ ತಗ್ಗದು ಭಕ್ತಿಯರಿಗೆ ಒಂದು ಪ್ರೀತಿ ಇದು ಕೆಲಸ ಮಲ್ತೊಂದು ಪೋಡು ಬೊಕ್ಕ ಮಾತ್ರ ಮುಂತೆ ಆಪು ನಂಗೆ ಕಾಲು ತಕ್ಕ ಪೋಡಾಪು ಕರೆಕ್ಟ್ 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 ಒಟ್ಟಾಸಿ ದೈವದ ಕಲೆ ತೆಪ್ಪರವಲ್ಲ ನಮ್ಮ ದೈವದ ಕಲೆ ಎತ್ತಂಡ ಆ ದೋಷ ಇಂಕ್ಲೆಲ್ಲ ಉಂಟು ಇದು ಇಂಕ್ಲು ಚಾಕ್ರಿ ಮಲ್ಪ ಕಟ್ಟುವ ಬಂಡಲ್ಲ ದೈವ ಪನ್ಪುಣ ಏರಿಯೆಲ್ಲ ಬುಡ್ಪುಜಿ ಕಟ್ಟುವ ನೆಲ ಬುಡ್ಪುಜಿ ಗಡಿ ಬತ್ತನೆ ಬುಡ್ಪುಜಿ ಬಟ್ರೆ ಎಲ್ಲ ಬುಡ್ಪುಜಿ ಪೂಜಾರೆಲ್ಲ ಬುಡ್ಪುಜಿ ಏರೆಲ್ಲ ಬುಡ್ಪುಜಿ ಯಾನು ತ್ವೀನ ಮಟ್ಟ ಎತ್ತೆ ಗಾಣಿ ದೀಪತ್ತಾನೆ ದೈವದ ಚಿತ್ತ ಬೇತಿನ ಪಂಡ ನಮ್ಮ ಏತ್ ಮಲ್ಲ ಜನ ಅಲ್ಲ ಏನಾದ ಮಿತ್ತ ದೈವ ಅದೇ ದೈವ ಒಂಡದಾದ ಸರ್ ಇರ್ನ ಪ್ರಕಾರ ದಯಪಡ ಎಂಕುಲು ತುಗಿನ ಶಕ್ತಿಯೇ ಬೇತೆ ಇರ್ನ ಪ್ರಕಾರ ಸರ್ ಇರ್ ಪನಗ ಸ್ವತಃ ಎಂಕುಲು ದೈವ ಬಂದಿರೆ ಕೈ ಮುಗಿನು ಎಂಕುಲು ನಂಬುನಂಚಿನ ದೈವ ಕೊಡಮಣಿತಾಯ ದೈವ ಜಾರಂದಾಯ ದೈವ ಬಂದಿರೆ ಎಂಕುಲು ಕೈ ಮುಗಿನು ಸೊ ಅಂಚದು ಪುನಗ ಇರ್ನ ಪ್ರಕಾರ ದೈವ ಪಣ್ಣಗ ದಾದ ಅಂತ ಪನ್ಪಡ ಸರ್ ದೈವದ ಅಲ್ಲಿ ಪತ್ತನಾಕ್ಲು ಏರ್ಲಜ್ಜಿ ಇಜ್ಜಿನ ತೂತನಾಕ್ಲು ಏರ್ಲಜ್ಜಿ ಯಾನ್ ಕಟ್ಟುನೇ ಅನ್ನಲ್ಲ ಈತ ಯಾನ ದೈವ ತೂತು ಯಾನ್ ಅಂಡ ಸ್ವಾಮಿ ದೇವರ ಸ್ವಾಮಿ ಸತ್ಯಲ ಕೈ ಮುಗಿಂದ ಆ ಪೊರ್ತು ಶಕ್ತಿ ಉಂಟು ಒಂದು ಏತೇತಿ ಕಡೆ ಎಂಕಲ್ಲ ಯಾನ್ ಚಾಕಿದೆ ಅನ್ನಲ್ಲ ನೇಮ ಕಟ್ಟನೆ ಅನ್ನಲ್ಲ ಏತೇತಿ ಕಡೆ ಯಾನ್ ಅನುಭವ ಎಂಕ್ ಒಂಜಿ ಟೈಮ್ ಒಂಜಿ ಮಲ್ಲ ಜಾಗಡು ಬಯ್ಯ ನೇಮ ಶುರು ಆಪು ಒಂಜಿ ಅರ್ಧ ಗಂಟೆ ಜರ ಶುರುವಾನ ಜರ ಬಂಡ ಪುಲ್ಲೆ ಎಲ್ಲ ಕೆಲ ಮಲ್ಲ ನೇಮ ದಾದ ಮಲ್ಪ ನಿತ್ಯ ಜನ ಅಜ್ಜಿ ಬಿರಟ್ಟಿ ಪೂರ ಎಲ್ಲಿ ದಾದ ಮಲ್ಪ ಮನಸ್ಸಿ ಎಣ್ಣೆ ಅವೇ ನಂಗೆ ದಾಲ ಗತ್ತಿಗಿದೆ ಸ್ವಾಮಿ ಸತ್ಯಲೆ ಪೊರ್ಲು ಬೈದೆ ಎಲ್ಲದ ಮುಟ್ಟ ಈಗ ಕೆಲಸ ನೆಟ್ಟ ಇಂಕ ದಾಲ ಯಾರೇ ಬಲ್ಲಿ ಪೊರ್ಲು ಸುಖ ದಿಕ್ಕು ಪಂಡೆ ಮನಸ್ಸಿಂದ ಗಂಧ ಮುಂಡೋಲ ಕೂಡ ಜೆತ್ತುನಿ ತೀರ್ಥ ಬರಿ ಎನ್ನ ಜರ ಓಡೇ ಬೋತು ಹೆಚ್ಚು ಕುರ್ದ್ವರ್ಪು ನಿಂಗೆ ಕುರ್ದ್ವರ್ಪು ಜರ ಓಡೇ ಬೋತು ಪನ್ಪುನಿ ಕೆಲ ಘಟನೆ ನಿಜ ನೇಮ ಪೀರ್ ನೆಟ್ಟ 5 ಒಕ್ಕನೆ ಓಲ ಸೀಕ್ ಸಂಕಣ ಓಲಜ್ಜಿ ಪಂಡ ದೈವ ಉಂಡಗೆ ಎಂಡ ಅವೇ ನಿದರ್ಶನ ಬೊಕ್ಕ ದೈವ ನಂಗೆ ಪತ್ತೆ ದಿಕ್ಕುನ ದಾಲಜ್ಜಿ ಮುಕ್ಕಾಲು ಪೂಜಿಗಳಿಗೆ ಪನ್ಪಣಮ ಅಂದೆ 5 ಒಕ್ಕ ಮಣ್ಣದ ಕಲೆ ಇದ್ದಲ್ಲ ಭಕ್ತರನ್ನ ಒಂಜಿ ಮಲ್ಪುನ ಏನೋ ಒಂಜಿ ಭಕ್ತಿ ಇದ್ದಲ್ಲ ಅವಳ ಮುಖ್ಯ ಇತ್ತೆ ದೈವ ಸಾನ್ನಿಧ್ಯವ್ರು ಮಲ್ಪುನ ದುಂಬ ಒಂಜಿ ಗಡಿ ಬತ್ತನ ಹಾರ ಅತ್ ಮಲ್ಪವನು ಏನ್ ಮಲ್ಪುಯಾರ ಭಕ್ತಿ ಅಂತಾರ ಆತ್ಮ ಭಕ್ತಿ ದೇವ್ರು ಮಲ್ತೇನೆ ಬರ್ತೇಡ ಖಂಡಿತವಾದ ಆಯ ಮಲ್ತೇನೆ ಕೆಲಸ ಸಾರ್ಥಕ ನೇಮಲ ಸಾರ್ಥಕ ಆಯಾಗ ಇನ್ನಿನ ಕೆಲಸಲ ಆನಂದ ನಿಜ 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 ಕೆಲವು ತಿಕ್ಕಡು ನ್ಯಾಯ ಉಂಡು ಕೆಲವು ನ್ಯಾಯ ಬರ್ಪುಂಡ ಆದ ಮಲ್ಪರೆ ಆಪುಂತ್ರೆ ನ್ಯಾಯ ಗುತ್ತೆ ಪೋಂಡ ಕೆಲವು ತಿಕ್ಕಡು ಮಲ್ವ ನ್ಯಾಯ ಉಂಡು ಎಂಕುಲು ಪಾತ್ರೆರ್ನೆಲ್ಲೆ ಗಾನಾಗು ಬೇತೇನೆ ಪಾತ್ರೆ ಅಪಕ್ಕೆ ಇದು ಬರ್ಪುಂಡು ಪಾತ್ರೆ ಜಿಲ್ಲ ಉಪಾಯ ಪಂಡ ಎಂಕ್ಲತ್ತು ದೈವ ಸಾನ್ನಿಧ್ಯ ಒಂಜಿ ಇಂಚ ಒಂಜಿ ತೀರ್ಮಾನ ಪೋಂಡ ಕೆಲವರೇ ಆಪು ಕೆಲವರೇ ಆಪುಜಿ ಪಂಡಿತ್ತದ ಪಂಡಿತ್ತ ಆ ಕಾಲ ಅಂಚ ಈ ಕಾಲ ಕರೆಕ್ಟ್ ಅಂಚನೆ ಸರ್ ಬೊಕ್ಕೊಂಜಿ ಪಾತ್ರ ಉಂಡು ಎಂಕ್ಲೆಗ ಮುಕ್ಕಲ್ ಮೂಜಿಗಳಿಗೆ ಒಂದು ಪನ್ಪೇರು ಆ ಸಂದರ್ಭ ದೈವ ಮೀಟ್ ಬರ್ಪುಣ ಒಂಜಿ ಶಕ್ತಿ ಭಯಂಕರ ಒಂಜಿ ಶಕ್ತಿ ಮೀಟ್ ಬರ್ಪುಣ ಒಂಜಿ ಸಂದರ್ಭ ಅವಿರೆಗೆ ಎಂಚ ಅನುಭವ ಆತುಂಡು ಪಂಡದು ಪನ್ಸ ದೆಬಡ ಎಂಕ್ಲೆ ಒಂಜಿ ಇಂಟ್ರೆಸ್ಟ್ ತೆಲಿಯೊಂಡ್ರೆ ಬಂದ್ ದೆಬಡ ಎಂಕ್ಲು ನಂಬು ನಾಕುಲು ದೈವಲೇನ್ ದೆಬಡ ಎಂಕುಲು ಈರವೆನ್ ತೂತು ಜರನ್ ಪನ್ಪರ್ ಬಟ್ ಇರೆಗ ಒಂಜಿ ಶಕ್ತಿ ಉಂಡು ಸರ್ ಸೊ ದ್ಯಾಟ್ಸ್ ವೈ ಎಂಕುಲು ದೇವರೇ ಪಂದ್ ದೈವ ಪಂದ್ ಎಂಕುಲು ಆರಾಧನೆ ಮಲ್ಪುನ ಇರೇನು ಸೊ ದ್ಯಾಟ್ಸ್ ವೈ ಅಂಚದುಪ್ನಾಗ ಆ ಒಂಜಿ ಶಕ್ತಿ ಆ ಒಂಜಿ ಒಂದು ಮುಕ್ಕಾಲು ಮೂಜಿಗಳಿಗೆ ಪನ್ನಾಗ ದಾದೆ ಸರ್ ಅಂಚ ಪಣ್ಣಾಗ ಆಕ್ಚುಲಿ ಋಷಿ ಮೂಲ ನದಿ ಮೂಲ ಕೇಂದ್ರ ಮುಕ್ಕಾಲಗ ಮೂಜಿಗಳಿಗೆ ಅಂತರಂಗ ದೈವ ಬಹಿರಂಗದ ಕಾಲಕ್ಕೆ ಬರೋಡು ಬಣ್ಣಗ ಅಮೃತಗಳಿಗೆ ಬರೋಣ್ಣಗ ಅವು ಶಕ್ತಿ ತನ್ನಾತಿ ಬರೋಡಿ ಮುಕ್ಕಾಲು ಮೂಜಿಗೆ ಆ ಪುರ್ತು ಇಂಚಿನ ಆಪುನು ಡಿಂಕ್ಲೇಲಿ ಗೊತ್ತುಜಿ ಉಡಿಚಿತ್ತ ಭಕ್ತರಿಗೆ ಗೊತ್ತಾವು ಎಂಚಿನ ಮುಕ್ಕಾಲು ಮೂಜಿ ವಾರಿಲಿ ಬರ್ಪುಂಡು ಪನ್ಪುನ ವಿಷಯ ಎಂಕ್ಲಿ ಪನೀರ್ ಆಪುಜಿ ಎಂಕ್ಲಿ 5 ಪಕ್ಕ
ಮಣ್ಣದ ಬಗೋಡು ಮಣ್ಣದ ಅದೇ ಎನ್ನ ಅನ್ಬೋಡು ಅಂಚ ಬರ್ಪಣ ಎಂಕ್ಲೆ ಮುಕ್ಕಲ್ ಮುಜ್ಜಿಗಳಿಗೆ ಪನಗೆ ಎಂಕ್ಲೆಗೆ ಅವು ಆ ವಿಚಾರ ದಾದ ಪಂದ ಎಂಕ್ಲೆಗೆ ಗೊತ್ತುಜಿ ಭಕ್ತರಿಗೆ ಸಾಮಾನ್ಯ ಜನಕ್ಕೆ ಅಂಚ ಬುಕ್ಕ ಸರಿ ಒಂದು ನಮ್ಮ ಇರು ದೈವಾರಾಧನೆ ಕ್ಷೇತ್ರ ನಾಟ್ಯ ಅಂತ ಉಪ್ಪಲ್ಲ ತೊಡಗದು ಉಪ್ಪಾರು ಆ ಸಂದರ್ಭ ಇರೆಗ್ ಪನಗೆ ಇರ್ನ ಒಂಜಿ ಆ ಸಂದರ್ಭ ಇರೆಗ್ ಪರಿಸರ ಪುರ ತಗೊಂಡು ಪುನಗ ಇರಡೆ ಈರ್ ಉಪ್ಪರ ಅತ್ತು ಇರೆಗ್ ದಾಲ ಆ ಒಂದು ಉಪ್ಪು ಬಂದು ಗೊತ್ತಾ ಒಂದು ಪೂಜೆ ಸರ್ ಪರಿಸರ ಪದ್ನಾಜಿ ಕಟ್ಟುನು ಐಟು ಒಂಜಿ ಒಂಜಂಜಂಗ್ ಸುರೂಟ ಅದ್ಭುತವಾದ ದೈವ ಕಲೆಪುನೆ ಮುಕ್ಕಾಲ ಮೂಜಿಗಾರಿಗೆ ಗರಿಚಿ ಮದಿಪುನ ಮಧ್ಯಸ್ಥೆ ಪಣ್ಣೊನ್ನಾಗ ಪತ್ತೆ ಸಲ ಪುಷ್ಪವಾಡ್ನಾಗ ದೈವ ಬರೋಡಿ ಅಂತರಂಗ ದೈವ ಬೈರಂಗ ಬರೋಡಿ ಅವು ತೂತುನಗಳು ಇರ್ಲಜ್ಜಿ ಎಂಕ್ಲೆ ಇಂಚಿನ ಇಂಗ್ಲೆ ಗೊತ್ತುಜ್ಜಿ ನಿಕ್ಲೆ ಭಕ್ತಿರೆಗ್ ಇಂಚಿನ ಗೊತ್ತು ಎಂಕ್ಲೆ ದಾಲ ಗೊತ್ತಾ ಪೂಜೆ ಇರೆಗ್ ಎಂಕ್ಲೆ ಇತ್ತೆ ದೈವದ ಕಲ ಟುಪ್ಪುವರೆಗೆ ಇರುತ್ತೆ ನಾಟ್ಯ ಮತ್ತೊಂದು ಇರೆ ದಾದಾ ಒಂದು ಎಂಗೆ ಗೊತ್ತಾಗ್ಲಿ ಎನ್ನ ಒಂಜಿ ಅನುಭವ ದಾದಾ ಎಂಕ್ಲೆ ಗೊತ್ತಾಗ್ಲಿ ಎಂಕ್ಲೆ 5 ಬೊಕ್ಕ ಎಂಕಲ್ನ ದೈವದ ಕಟ್ಟುಂದು ನಲಿಕೆ ಆವಡು ಕುಣಿತ ಆಡು ಬೊಕ್ಕ ಬಾಕಿದ ಪ್ರಕ್ರಮ ಅವು ಕ್ರಮ ಕಟ್ಟು ಮತ್ತೊಂದು ಒಬ್ಬನಿ ಅಂಕು ಆ ಕಟ್ಟು ಕಟ್ಲೆಡ್ ದೈವದ ಒಂದು ಆರಾಧನೆ ಒಂದು ಪರಿಪೂರ್ಣ ಒಂದು ಪೋಪಿನಿ ಅಂದೆ ಅತೆ ಅವಿನ್ ಬಿಡ್ದು ದಾಲ ನಮಕ್ ಗೊತ್ತು ಪುಜಿ ದಾದ ಒಂದುಂಡು ದಾದ ವಿಷಯ ಗೊತ್ತು ಸುರುತ್ತ ಊಶಲೆಂಗ್ಲಿ ಗೊತ್ತಾವ 14 ಕಲದ ಇಂಜಿ ಒಂಜಿ 10 ಸಲ ಪುಷ್ಪ ಆಡ್ನಾಗ ಎಂಕ್ಲೆ ದಾದ ಹೆಂಗ್ ಗೊತ್ತುಜಿ ಬೊಕ್ಕ ಬಾಕಿ ದಯಾನ್ ಬಾನೆ ಅತೆ ದಾದ ಗೊತ್ತುಜಿ ಐದು ಬೊಕ್ಕ ಸರ್ ಇತ್ತೆ ದೈವಾರಾಧನೆ ವಿಚಾರ ನಮ್ಮ ನುಡಿತ ವಿಚಾರಡ್ ಪಾತೆರುವ ಐದು ಬೊಕ್ಕ ನಮ್ಮ ಇತ್ತ ನಾಟ್ಯದ ವಿಚಾರಡು ಬಾರಿ ಶೋಕು ನಾಟ್ಯ ಮಲ್ಪೇರು ಪಂಪನಂಚಿನ ವಿಚಾರ ಮಸ್ತ್ ನೆಟ್ ನಾಟ್ಯ ಮಲ್ಪೇರು ಐದು ಬೊಕ್ಕ ನುಡಿತ ವಿಚಾರಡ್ ಪಾತೆರ್ನಾಗ ದೈವಾರಾಧನೆಡ್ ಈ ನುಡಿ ಪ್ರಮುಖ ಪಾತ್ರ ವಹಿಸುನ ನಾಟ್ಯ ಪ್ರಮುಖ ಪಾತ್ರ ವಹಿಸುನ ಸರ್ ದಾದ ಬರ್ಪುಂಡು ಸರ್ ದೈವಾರಾಧನೆಡ್ ಎಂಕ್ಲೆಗ್ ಸುರೂರ್ದು ಬತ್ತನ ಇದು ಬುಲ್ಲೆ ಕೊರ್ನೆ ಇಟ್ಟು ಎಣ್ಣೆ ಬುಲ್ಲೆ ಕೊರ್ನೆ ಇಟ್ಟ ದೈವ ಪಿರಿ ಬುಲೆ ಮುಟ್ಟ ಎಂಕ್ಲೆಗ್ 14 ಕಟ್ಟದ ಕ್ರಮ ಉಂಡು 5 ಬೊಕ್ಕ ಮಾತಲ ಬೋಡಿ ಒಂಜಿ ನಾಟ್ಯಲ ಬೋಡಿ 5 ಬೊಕ್ಕ ಎಂಕಲ ಗಗ್ಗಾಡೆಚ್ಚ ಕೆಲ ಕ್ರಮ ಉಂಡು ಅವು ಕ್ರಮಲ ಬೋಡಿ ಐಕ್ಯ ಅನ್ಪದೆ ದೈವದ ಕಟ್ಟು ಕರೆಕ್ಟ್ 5 ಬೊಕ್ಕ ಅನಿಬಾರ್ದು ಮುಗೇರ್ನ ನಾಟ್ಯಲ ಬೋಡು ಬೊಕ್ಕ ಬಾಕಿದ ವಾದ್ಯ ಬ್ಯಾಂಡ್ ನರಿಪುನ ಕ್ರಮಲ ಉಂಡು ಅವಳ ಬೋಡಿ ಮಾತ ಇತ್ತನೇ ದೈವ ನಿಜ ನಿಜ ಅತಿರೇಕ ಇರಬಲ್ಲ ಕಟ್ಟು ಕ್ರಮ ಉಂಡು ಅತಿಟ್ಟೆ ಪೊಂಡ ಪೊರ್ಲು ಕರೆಕ್ಟ್ ಅತೆ ನಿಜ ಐತೊಟ್ಟಿಗೆ ಅಣಿತ ಬಗ್ಗೆ ಪಂಡಡ್ ಸರ್ ಫಸ್ಟ್ ಪನ್ನಾಗ ದಯಪಣ್ಣಗೆ ಯಾನ್ ದೈವದ ಸೇವೆ ಮಲ್ತದುಪ್ಪನಾಗ ಎತ್ತೆ ಮಲ್ಲ ಅಣಿ ಪಂಡಲ ಅವು ಪೂತಲಕ್ಕೆ ಎಂಕ್ ಹಗುರವಾದ ಉಪ್ಪುಂಡು ದೇವರ ಅನುಗ್ರಹ ಪಂಡದು ಸೊ ಇಂಚದ ಮಸ್ತ್ ಕ್ಷೇತ್ರ ಇರ್ ಕಟ್ಟಿದ್ದಾರೆ ಸರ್ ಪ್ರಮುಖವಾದ ಇದು ಜಾಸ್ತಿ ಓ ದೈವಾಗ ಜಾಸ್ತಿ ಕಟ್ಟುಂಡು ಸರ್ ಈರ್ ಪನ್ನಾಗ ಇಂಕ್ ಬಾರಿ ಒಂಜಿ ಪಾತ್ಯಾರ ಸುರೂ ಯಾನ್ ನೇಮ ಅಟ್ನಾಗ ಒಂಜಿ ಜಾಗಡು ಎಕ್ಕಾಡ ಬನ ಜಾಗಡು ಉಳ್ಳಾಯ ಬರ್ಮ ದೈವ ಮಲ್ಲೆ ಪಗೆಲ್ಡ್ ಆಪು ಪಗೆಲ್ ಬಾರಿ ಜಿನದ ನೇಮ ಐಕ್ ಪೂರ ಪಲ್ಲಿಂಗಿ ಸುತ್ತು ಮಡಸ್ಥಾನ ಕಂಚಿಲು ಒಕ್ಕ ಐವೇರು ಸತ್ಯ ಕೊಡಮಂದೆ ಕಾಂತೇಮಿ ಜಾರಂದೆ ಸರೋಜ ಪಿಚ್ಚಡು ಮಾಣಿಚ್ಚಡು ಕ್ರಮ ಉಂಟು ಸುರು ಯಾನ್ ಕಟ್ನೆ ಎತ್ತೆ ಅವು ಸಿರಿಮುಡಿ ಅಂಕಲ್ನ ಸುರು ತಿಪ್ಪ ಮೀಸದಿ ಇದು ಸಿರಿಮುಡಿ ಅವು ಯಾನ್ ಇಲ್ಲೇ ಹುಡುಗಿ ಎತ್ತೆ ದಾದ ಗೊತ್ತುಂಡ ಅವು ತರೇಟುಗಳು ಎಂಕಲ್ ಓಕೆ ತರೇಟಲೆ ಅವೇ ಅವು ಎಂಕಲ ನಿಟ್ಟುಗಳು ಎತ್ತು ಓಕೆ ನನಿ ಅಂಡ ಪಿರೌಡು ಕುಲ್ಲುಂಡು ಅಂದ್ ಐತ ಸಪೋರ್ಟ್ ತಿಕ್ಕೊಂಡು ತರೇಟುಗಳು ಶೂಟಿಂಗ್ ದಾದ ಗೊತ್ತುಂಡೆ ಅಂಡ ದೈವದ ಕಲೆಟ್ ತೈಕ್ ಇಂಚ ದೀತನ ಆ ಉಳ್ಳಾಯನ ಇಂಚ ಆತನ ಇಂಚೆ ಗೊತ್ತು ಇಂದು ಎನ್ನೋ ಅನುಭವ ಅಂದೆ ದಾದಾತನಂದೆ ಗೊತ್ತು ಇಂಕ ದಾದಾನೆ ಗೊತ್ತು ಇಂಕ ಪನ್ ದೈವದ ಘಟನೆ ಸತ್ಯ ದಾದ ಗೊತ್ತು ಅಪಂಡ ದೈವಲಂಚ ಅವನ ದಾಲ ತಿರುಜಿ ಇಂಕ ಗೊತ್ತುಜಿ ಬಂಡಲ ಅಪ್ಪ ಭಾರೀ ಬುರ್ಲುದು ಪೂತ ಹೇತ್ಮಲ ಪೂದ ಅಲ್ಲ ಪೂತ ಉದಯ ಕೊನುಪೇರು ಪನ್ಪು ನಿದರ್ಶನ ಇಂಕ ಆಪುರ್ತು ನಿಜ ನಿಜ ಮರಪೆರ ಒಂದು ವಿಷಯ ಮಲ್ಲ ಕೆಲಸ ಅವು ಅದೇ ನಿಜ ಒಂಜಿ 5 ಸುತ್ತು ಬಲಿ ಬರೋಡಂಡ 3 ಗಂಟೆ ಇವತ್ತು ಸುತ್ತು ಸರ್ 5 ಸುತ್ತು ಬಲಿ ಬರೋಡು ಒಂಜಿ 2 ಗಂಟೆ ಎಂಚೆಲ ಹೋಗು ಆತ್ ಮೆಲಾನೆ ಹೋಗು ನೀವು ಅಂಚೆ ನೇಮ ಅದೇ ಅವಳು ಮಧ್ಯಾಹ್ನ ದುಂಬು ದಾಲಾಜಿ ದೊಂಬು ಬೂರುಂಡು ಅಲ್ಲ ತುಂಬದ ಪೆಟ್ಟು ಈ ಪುದೆ ಈ ಕುಂಟು ರಾಸೆ ಅದೇ ಒಂದು ಐದು ಬುಕ್ಕ ಒಂದು ಬೇತೆ ಬೇತೆ ಏತ್ ದೈವಾಗ ಕಟ್ಟುವಾಡ್ ಸರಿ ರೀ ಅಪ್ಪಗ ಅವಳು ಎಂಕ್ಲ ಎಕ್ಕಾಡ ಜಾಗ ಎಕ್ಕಾಡ ಬೆರ್ಮೇಪುರ ಸುರು ಅಗೆಲ್ಲು ಉಂಡೆ ಮಲ್ಲನೆ ಉಳ್ಳಾಯನೇಮ ರಾತ್ರಿ ಕೊಡಮಂದೇನೇಮ ಐತ ಮಾಡದಿ ಕಾಂತೇಜು ಅವಳ ಮಲ್ಲನೇಮ ಐತ ಮಾಡದಿ ಜಾರಂದೇನೆ ಅವಳ ಮಲ್ಲನೇಮ ಐತ ಸಾರಾಜು ಮಾದಿ ಬಂಟಾನೇಮ ಐತ ಪಿಚ್ಚನೇಮ ಆಜಿ ಇಂತಾನೇಮ ಅಪ್ಪಗ ಯಾನು ಯೋಕ್ಲಾಟಿಗೆಲ್ಲ ಯಾನು ಒರಿಯ ಕಟ್ಟುವಂತೆ ಏತ್ ದೈವ ಕಟ್ಟುವಂತಾರೆ ಅವು ಆಜಿ ದಿನತಲ್ಲ ಅವತ್ತಂದಲ್ ತಂಗಾನ ಸುತ್ತು ಬರಿ ಮಲ್ಲ ಅಂಗನ ಅಂಡಲ ಅವಂಡೆತ್ತೆ ದೈವದ ಕಲೆಟ್ ಇತ್ತೆ ಒಂಜಿ 2 ಮಾಡ್ತಾನೆ
ಉಸ್ತಪ ಕಂಟಿನ್ಯೂ ದಿನೋಲ ಅವಳ ಒಂದು ಸಭೆಲ ಮಲ್ಲ ಇಂಟ ಕೊಡ ಬಂದೇನೆ ಉಳ್ಳೇನ ಮಲ್ಲ ಸಭೆ ಮಾಡದಾನೆ ಕಾಂತೇಜು 5 ಮಲ್ಲನೆ 5 ಜಾರ ಅಂದೇನೆ ಪರಾಜು ಮಾಡದಾನೆ ಕಿಚನೆ ಸಭೆನೆ ಮಲ್ಲ ಈ ಆಜಿದಿನಲ್ಲ ಉಂಡತ್ತೆ ಅಂಡ ದೈವಲು ದಾಲ ಏನಾನು ಪುತ್ತಲಕನಿ ಆ ಪುರ್ತು ದಾಲ ಗೊತ್ತೌಂತಿ ಬಚ್ಚಲಿಗೆ ದಾಲ ಗೊತ್ತ ಆ ಒಂದೇ ಆ ಸತ್ಯರು ಕೆಲಸ ನಿಜ ನೋದೇಕು ಸರ್ ಅವತ್ತೆ ಒಂಜಿ ಕೆಲಸನ ಮಲ್ಲ ಒಕ್ಕ ಅನಿಲ್ ಅಂಚನೆ ಒಂಜಿ ಮಲವಲ್ಲಾನಿ ಮುಂದುವೆ ತೀರ್ಪನ್ನೆ ನರ್ತನ ಮಂದಾಗ ನಮ್ಮ ಮುಲ್ತ ಅವಳ ದುಮ್ಮದ ಬಿಟ್ಟು ಏತ್ ಬಂಗಣ್ಗುಳಿ ಅಂದಪ್ಪ ತರೆಟು ಆಯ್ತು ಬಾರಪ್ಪನ ಅಪ್ಪ ನಮ್ಮ ಮಲ್ಪುನ ಪೂರ ದೈವ ಪ್ರಮುಖವಾದ ಈ ಕಟ್ಟುನು ಒಯ್ಕು ಸರ್ ಈತು ದೇವರು ಜಾಸ್ತಿ ಕಟ್ಟಿನ ಮಣ್ಣಾಗೇರೆ ಮಾತದ ಇವರಿತ್ತೆ ಕೊಡಮಂದೆ ಅವರು ಉಳ್ಳಯವರು ಜಾರಂದೆ ತಿಲ್ಚಂಡಿ ಮರ್ಲುಜುಮಾದಿ ಬೊಕ್ಕ ಪಂಜುರ್ಲಿ ಪೂರ ಈತ ದೇವು ರಾಜನ್ ದೇವು ಮನೆ ದೇವ ಪನ ಬೈತೆ ಅಂದು ರಾಜನ್ ದೇವರು ಪೂರ ಕೆಲವು ಟಿಕಡು ಎಣ್ಣೆ ಬೂಲೆ ಒಂದು ಮಲ್ಲ ಒಂಜಿ ಅನ್ನ ಪಂಜುಲಿ ಎಣ್ಣೆ ಬೂಲೆ ಒಂದ ಒಂಜಿ ಸಭೆ ಪೂರ ಬಂಟ್ವಾಳ ಬಡ್ಡಗಟ್ಟೆ ರಾಯರ ಚಾವಡ್ಡು ಒಂಜಿ ಅಡಿಗೆ ನಮ್ಮ ರಾಜೇಶ್ ನಾಯ್ಕ ಬರ್ಪೇರು ನಮ್ಮ ರಮಾತ್ರಿಗೆ ಬರ್ಪೇರು ಪೂರ ನಾಗರಾಜ್ ಶೆಟ್ಟಿ ಬರ್ಪೇರು ಒಂಜಿ ಆಜಿ ಗಂಟೆದ ಒಂಜಿ ಎಣ್ಣೆ ಬೂಲೆ ಬಂಡ ಉಲ್ತೊಳ್ದ ಬರ್ಪೇರು ಆತ ಒಂಜಿ ಎಣ್ಣೆ ಬೂಲೆ ಮಾತ್ರ ಆ ಪುರ್ತು ಪರಕ್ಕೆ ಇರ್ನ ಬೊಂಡ ರಾಸಿ ಬೂರ ಪುರ್ತು ಅದೇ ಬೇಲೆ ಕಠಿಣ ಬೇಲೆ ಅಂಡ ದೈವ ಮಲ್ಪ ಅಂತೇಳಿ ಒಂಜಿ 5 ಗಂಟೆಗೆ ಆನಾಗ ಸಭೆ ಬಂದ್ಕೊಂಡು ನಿಜಿ ಬಂದ್ಪು ಒಂಜಿ ಎಣ್ಣೆ ಬೂಲಿ ಅತಿ ಯಾರನೆ ಬಾರಿ ಎಣ್ಣೆ ಬುಳಿಯೋದು ಪೂರ ಎಣ್ಣೆ ಬುಳಿಯೋದು ಒಂದು ರಾಯರ ಪಂಜುರಳ್ಳಿ ನಮ್ಮ ಮೂಲ ಬಂಟ್ವಾಳದ ಪದ್ಧತಿ ನೇಮ ಕೋಲಾಗ ದುಂಬು ದಿನ ಕಟ್ಟನಾಗ ಹತ್ರ ಆ ದಿನ ಕಟ್ಟನಾಗ ದಾದ ಒಂಜಿ ನಿಕಲ ಕಟ್ಟೆಗಟ್ಲೆದಲ್ಲ ಉಂಡ ಅನ್ಪನಾಗ ದೈವ ನರ್ತಕೀರ್ನದಲ್ಲ ನೀತಿ ನಿಯಮ ದಲ್ಲ ಉಂಡ ಒಂಜಿ ವಿಚಾರ ಅಡತ ಇಂಚ ಮಲ್ಪರ ಒಂಜಿ ಎಂಕ್ಲೆಗ್ ದೈವ ಸಾನ್ನಿಧ್ಯ ಕುರಿಬಕ್ಕ ಎಂಕ್ಲೆ ಮಲ್ತೋನಿ ಕಟ್ಟಂದ ಎಂಕ್ಲೆ ಹಿರಿಯಾಕ್ಲಿ ಮಲ್ತೋನಿ ಎಂಕ್ಲೆಗ್ ಅಮೇಸೂತಿಗೆ ಒಂದ್ಪುನ ಇಜ್ಜಿ ದಯಬಂಡ ಅಮೇಸೂತಿಗೆ ಇಜ್ಜಿ ಇತ್ತಂಗೆ ಮಲವಲ್ಲ ಕ್ಷೇತ್ರ ಉಂಡು ಅಂಚಿನ ಅಮೇಸೂತಿಗೆ ಭತ್ತುಂಡ ಕಟ್ಟು ಗಟ್ಲೆ ಗುತ್ತು ಬೀಳತ್ತೆ ಅವು ಆಯೇ ಗುತ್ತು ಎಂಕ್ಲೆ ಅಮೇಸೂತಿಗೆ ಒಂದ್ಪುನ ಇಜ್ಜಿ ಎಂಕ್ಲೆ ಹಿರಿಯಾಕ್ಲು ಪಂತೇರು ನೇಮಘಟ್ಟನೆ ಆಂಡ ಅಮೇಸೂತಿ ಇಜ್ಜಿಲ್ಲ ಆಚಾರ ಬೋಡು ಶುದ್ಧವಳಿಗೆ ಬೋಡು ನಮ್ಮ ಬಾರಿ ಜಾಗೃತಿ ಕೆಲಸ ಮತ್ತೊಂದು ಬೋಡು ದಯಬಂಡ ಸಾನ್ನಿಧ್ಯವು ಬೋಡು ಯಾವ್ದು ಕಲಸ ನೀರ ಅಲ್ಲ ವಿದಾಯದ ಮೈತ ಅಲ್ಲ ಬರೋಡು ಬೊಕ್ಕ ಎಂಕ್ಲೆಗ್ ಅಮೇಸೂತಿಗೆ ಇಜ್ಜಿ ಬಂದು ಒಂಜಿ ಕ್ರಮ ಉಂಡು ಪಡಿಯಾರ ಅಬ್ಜಿ ಎಂಕ್ಲೆ ಆ ಕ್ರಮ ಒಟ್ಟು ಎಂಕ್ಲು ಬೋಡು ಅಪ್ಪನ ಎಂಕ್ಲು ಅಂದು ಬೊಕ್ಕ ಅಮೇಶ್ವರ ಬಾಕಿ ತೆಟ್ನ ಉಂಡು ಬಾಕಿ ತೆಟ್ಟು ಉಂಡು ಮತ್ತೆ ದೈವ ಸಾನ್ನಿಧ್ಯ ಎಂಕ್ಲೆಗ್ ದಾಲ ಅಂದುಜ್ಜಿ ಏತ್ ಮಲ್ಲ ಮೇಲೆ ನೇಮ ಅಂಡ್ಲ ಕಟ್ಟೋಡು ಎಂಕ್ಲು ಒಂಜಿ ಕ್ರಮ ಉಂಡು ಆ ಕ್ರಮ ಒಟ್ಟು ಎಂಕ್ಲು ಒಪ್ಪು ಪೂರ್ವ ತಯಾರಿ ಎಂಚು ಒಪ್ಪುಂಡು ಸರ್ ಐಟದಲ್ಲ ಕಟ್ಟೆ ಉಂಡ ನಿಕುಲು ಈತ ರಾತ್ರಿ ಐತ ಒಂಜಿ ನೇಮ ಉಂಡು ಪನ್ನಾಗ ಕೋಲ ಉಂಡು ಪನ್ನಾಗ ಆಯ್ತ ಒಂಜಿ ನಿಕಲ ಒಂಜಿ ಪ್ರಿಪರೇಷನ್ ಸೆಂಚು ಒಪ್ಪುಂಡು ಪನ್ನಾಗ ಆಯ್ತ ಒಂಜಿ ಕಟ್ಟೆ ಮಿನಿ ನಿಕುಲು ಮನ್ಪುನ ಅಂಚಿನ ಅಂಚದಲ್ಲ ಉಂಡ ಸರ್ ಹೌದಾ ರಾಜ್ಯ ಪೂರ ತಯಾರು ಬಂದು ಎಲ್ಲದ ನೇಮ ಉಣ್ಣು ಅನಕ ಇನೇ ತಯಾರಾವಡು ಎಂಕುಲು ಎಂಕಲ ಸಾಮಾನು ಪೂರ ಉಂಡು ಐನ್ ಪೂರ ರೆಡಿ ಮಲ್ತದಿ ಓಡು ಎಂಕುಲು ಬೊಕ್ಕ ಆಚಾರ ಎಂಕ್ಲಿ ಬೋಡೆ ಆಚಾರ ಆ ಪೊರ್ತು ದಾಲ ಮೀನು ಮಾಸ ತಿನ್ನಂದೆ ಒಂಜಿ ಸಸ್ಯಾಹಾರ ಪೂರ ಸೇವನೆ ಮಾಡ್ಕೊಡು ದೈವ ಸಾನ್ನಿಧ್ಯ ಅಂಚೆ ಬೊಕ್ಕ ಕೆಲವು ತಿಕ್ಕಡು ನಮ್ಮ ಮೀನು ಮಾಸ ತಿಂದೇನೆ ಮಾಡ್ನ ಕ್ರಮಲ ನೇಮಟ್ನೆ ಒಂಜಿ ಕೋರ್ದ ಅಗೇಲ್ದ ಒಂಜಿ ಅಗೇಲ್ ಮಾಡ್ತದೆ ಹಿರಿಯಾಕ್ಲೆ ಬಳಸದು ಆ ನೇಮಗಟ್ಟು ಅವೇನು ತಿಂದದು ಅವೇ ನೇಮಗಟ್ಟು ಕ್ರಮಲ ಉಂಡು ಕ್ರಮಲ ಇತ್ತೆ ಅವೇನು ಪೂರ ಬರ್ತೀರಿ ಬುರ್ಚಿಂತೆ ನಿತ್ಯ ಸಸ್ಯಾಹಾರ ಮಾತಾಡ ಕ್ರಮ ಇಂಕ್ಲಿ ಹಿರಿಯಾಕ್ಲು ಪೂರ ನೇಮ ಪೊರ್ತುಕು ಅಗೇಲ್ ತಿಂದದೆ ಒಣಸ ಮಲ್ತದೆ ಐದು ಕೆನ್ನೆ ಎಣ್ಣೆ ಮತ್ತು ನೀರು ಇಜ್ಜೇನು ಅನ್ಪು ಕಮ್ಮಲ ಅಜ್ಜಿ ಮತ್ತೆ ಒಂಚೂರು ಕೊರ್ಚಿವು ಸಸ್ಯಾಹಾರ ಉಪ್ಪಾಡು ಸಸ್ಯಾಹಾರ ಸೇವನೆ ಮಾಡ್ಕೊಳ್ಳಾಕ ಓಕೆ ಇಂಗ್ಲಿ ನೇಮಗಟ್ಟನೆ ಮೀನು ಕೋರಿ ಮೀನು ತಿನ್ನಂದ ನೇಮಗಟ್ಟು ಒಂದು ಆಲಚ್ಚು ಕೋರಿ ಮೀನು ತಿಂದ ಅನಾದಿ ಪಂಡ ಅನಾದಿಯಕ್ಕೂ ತಿರಿಯನ್ನೇ ಮಲ್ತೇರೆ ಕರೆಕ್ಟ್ ಅಂದಪ್ಪ ವೇದ ಸುಳ್ಳ ಅಂಡ ಗಾದೆ ಸುಳ್ಳ ಹಾಕು ಮಲ್ತಿರ ಉಂಡು ಹಾಕ್ಲಿಕ್ಕೆ ಒಳ್ಳೆ ಅಪಕ ಜೀವ ಕಲೆಜ್ಜಾನೆ ದೈವಕ್ಕೆ ಕೋರಿ ಮೀನು ಆಯ್ತೊಟ್ಟಿಗೆ ನಮ್ಮ
ಉಮೇಶ್ ಸರ್ ನಮ್ಮ ತುಳುನಾಡದ ಮಸ್ತ್ ಪುಣ್ಯಕ್ಷೇತ್ರ ಪವಿತ್ರವಾಣಿಚಿನ ಮಲಮಲ್ಲ ಕ್ಷೇತ್ರ ಆರು ದೈವದ ಸೇವೆ ಮಲ್ತದುಲೇರ ಅಂಚಾದುಪ್ನಾಗ ಐಟೊಂಜಿ ಕುಡೊಂಜಿ ನಮ್ಮ ಪುಣ್ಯದ ಕ್ಷೇತ್ರ ಬಂದಾಗ ನಮ್ಮ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ಕೊಡಮಣಿ ತಾಯನ ಒಂಜಿ ಸೇವೆ ಮಲ್ತದುಪ್ಪುನಂಚಿನ ನಮ್ಮ ಉಮೇಶ್ ಸರ್ ಪೊಳಲಿದ ಜಾತ್ರೆ ಪನಾಗ ಬಾರಿ ಮಲ್ಲ ಮಟ್ಟದ ಜಾತ್ರೆ ಒಂಜಿ ತಿಂಗಳು ನಡಪುನಂಚಿನ ಜಾತ್ರೆ ಆ ಜಾತ್ರೆಡ್ ನಮ್ಮ ಕುದಿಲೆಪ್ಪುನಂಚಿನ ಒಂಜಿ ವಿಚಾರ ಉಂಡು ಸೊ ಆ ಒಂಜಿ ವಿಚಾರಡ್ ಆ ಒಂಜಿ ಜಾತ್ರೆದ ಕುದಿಲೆಪ್ಪುನ ಒಂಜಿ ಪಾತ್ರ ಪನ್ಪುನಾರೆ ನಮ್ಮ ಉಮೇಶ್ ಸರ್ ಸೊ ಅಂಚದು ನಾವು ಒಂಜಿ ದೃಶ್ಯಾವಳಿ ಬರೋದುಂಡು ಈ ಒಂಜಿ ಪೊರ್ಲುದ ಆಚರಣೆ ಸರ್ ದಾದ ಬನ್ಪಡ್ ಸರ್ ಒಂದೊಂಜಿ ಎಂಕಲ್ನ ಪೂರೇ ಮಾತ್ರ ಪುಣ್ಯನೇ ಬಾಡ ಮಲ್ಲ ಪುಣ್ಯ ಒಂದೊಂಜಿ ಅದೇ ಒಂಜಿ ಸಾವಿರ ಸೀಮೆದ ರಾಜರಾಜೇಶ್ವರಿ ಜಗತ್ತ ಪೆಲ್ಲಾದಿ ಅಂಚಿತ್ತ ನಡೆಟ್ ಕೊಡಿಯೇರ್ದು ಮನದಾಂದ ದಿನೊಟ್ಟು ಎಂಕ್ಲಿಗೆ ಒಂಜಿ ಕುದಿಲೆಪ್ಪುನ ಒಂಜಿ ಭಾಗ್ಯ ಉಂಡತ್ತೆ ಅವು ಎಂಕ್ಲ ಪೂರ್ವಜ ಮಲ್ತ ಮಲ್ಲ ಭಾಗ್ಯ ಅದೇ ಅದೇ ದೇಲ ಕ್ರಮದಾಲ ಇಲ್ಲಿಯ ಕೆಲಸ ಆಂಡಲ ಒಂಜಿ ಭಾಗ್ಯ ಭಾಗ್ಯ ಉಳ್ಳಾದಿನ ಕೆಲಸ ಮಲ್ಲ ಭಾಗ್ಯ ಉಂಡತ್ತೆ ಅವು ಒಂಜಿ ಮಲ್ಲ ಎಂಕ್ಲಿಗೆ ಸಂಪತ್ತು ಅದೇ ಒಂದು ಪುರ ಮರಪೆ ರಾವಣಿನಂಚಿನ ಅದೇ ಮಲ್ಲ ಭಾಗ್ಯ ಮಲ್ಲ ಭಾಗ್ಯ ಒಂದು ಏತು ವರ್ಷದಿಂದ ಸೇವೆ ಮಲ್ತದಲ್ಲ ಸರ್ ಮುಲ್ಪ ಒಂದು ಸಾಧಾರಣ ಎಂಕ್ಲ ಅಜ್ಜಿಯರು ದಾಮ ಅಜ್ಜಿಯರು ಒಂಜಿ 75 ಎನ್ನ ಲೆಕ್ಕ ಒಂಜಿ 75 ವರ್ಷ 75 ವರ್ಷದಿಂದ ಇರ್ನ ಅಜ್ಜಿಯರು ಅಡ್ದೊಕ್ಕ ಪಪ್ಪ ಐದು ಪಪ್ಪ ಐದು ಈರು ಯಾನ್ ಬಹುಶಃ ಇತ್ತೀಚಿನ ದಿನಟ ಮೇರು ನಮ್ಮ ಮುಖೇಶ್ ಸರ್ಲ ಪಾಡ್ದೆ ಅದೇ ಅದೇ ಓಕೆ ಓಕೆ ಎಂಕ್ಲಿ ಬಂಡಪ್ಪ ನೇಮ ಬರಪುಂಡತ್ತೆ ಮಿಗ್ಗಿ ಓಕೆ ಕೆಲಸ ಅಂತೆ ಅದೇ ಅನ್ನ ಬಾರಿ ಒಂಜಿ ಪುಣ್ಯದ ಕೆಲಸ ನಿಜವಾದಲ್ಲ ಇಡೀ ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆ ಐತ ಒಟ್ಟಿಗೆ ತುಳುನಾಡದ ಜನಕ್ಲಿನ ಒಂಜಿ ಜಾತ್ರೆ ನಮ್ಮ ಇದಕ್ಕ ಕೂಡ ನಮ್ಮ ಈತ ಪಲ್ನಾಕನೆ ಒಡ್ಡೂರು ಫಾರ್ಮ್ ಉಡ್ಲ ನಮ್ಮ ಲಾಸ್ಟ್ ಟೈಮ್ ಯಾನ್ ರಾಜೇಶ್ ನಾಯಕರ್ನ ಆರ್ಲ ನಮ್ಮ ಕುಡ್ಲ ಹೀರೋಸ್ಗೆ ಬತ್ತಿತ್ತೇರು ಆರ್ಲ ಒಂಜಿ ಮಲ್ಲ ಕೃಷಿಕೆ ಸೊ ಅಂಚದುಪ್ನಾರ್ನ ಒಡ್ಡೂರು ಫಾರ್ಮ್ ಆ ಒಡ್ಡೂರು ಫಾರ್ಮ್ 150 ಎಕರೆ ಬರಡು ಭೂಮಿ ಎಂಚ ಕೃಷಿ ಭೂಮಿ ಆಯ್ನ ಪನ ಆರ್ಪನ್ಪುನು ಕೊಡಮಣಿ ತಾಯಿ ದೈವದ ಕಾರಣಿಕ ಅಂತ ಆರ್ಪನ್ಪುನು ಸೊ ಅಂಚದುಪ್ನ ಆ ದೈವಗ್ಲ ಕಟ್ಟು ನೀರೆ ಸರ್ ಸೊ ಅಂಚದುಪ್ನಾಗ ಆ ಒಂಜಿ ದೃಶ್ಯಾವಳಿಲ ಬರೋದುಂಡು ಆ ಒಂಜಿ ನೆನಪುಲ ಅಂದು ಒಡ್ಡೂರು ಫಾರ್ಮ್ದ ಕಾರಣಿಕ ಶಕ್ತಿ ಕೊಡಮಣಿ ತಾಯ ದೈವ ಪಾರು ಬಾಡ್ಲು ಊಡ್ನ ಜಾಗ ಒಂದು ಒಡ್ಡೂರು ಫಾರ್ಮ್ ಗುಡ್ಡೆ ಅಂದಪ್ಪ ಐಟು ಮೇರೆ ನಮ್ಮೇರು ತುಂಬೋದು ಆಡ ನಿತ್ಯೇಶ್ವರಿ ರಮೇಶ್ ನಾಯ್ಕೆ ಅರೆಗ್ ದಾದನ ಸ್ವಪ್ನ ಆಪ ಬೇರ್ಲತ್ತೇನು ಹಾಗೇನು ಎಂಚಿನ ಸ್ವಪ್ನವನ್ನು ಎಂಚಿನ ಗೊತ್ತು ಪಾರು ಬಾಡ್ಲ ಜಾಗನು ಜೀರ್ಣೋದ್ಧಾರ ಮಲ್ಪದು ಅಂದ್ರೆ ಎಂಕ್ಲ ಅಮ್ಮೇರೆ ನೇಮಾಟಿನ ಸುರುಕು ಪಪ್ಪ ನೇಮಗಟ್ಟಿನ ಸುರುಕು ಸುರುಕು ನೇಮಾಟಿನ ಆರೆ ಎತ್ತು ವರ್ಷ 5 ಒಕ್ಕ ಗುತ್ತೊಂದು ಜಾನ ಅವಳು ಒಂಜಿ ಮೈದಾನ ದೊಂಪವಾಡ್ನಿ ಅಲ್ತದೆ ಬಂಡಾರ 5 ಒಕ್ಕ ಬೇರೆ ದಾನ ದೈವ ಪ್ರೇರಣೆ ಕೊಂಡದಾನ ಇತ್ತ ರಾಯೇಶ್ ನಾಯ್ಕರಿ 5 ಒಕ್ಕ ಇಲ್ಲಡಿ ಚಾವಡಿ ಕಟ್ಟುದು ಅಲ್ಲ ಒಂದು ಧರ್ಮ ನೇಮ ಕೊಡ್ದು ಆರು ಇತ್ತ ಪಂಡ ಅಡೆ ಮುಟ್ಟ ದೈವ ಒಂದು ಇತ್ತೆ ಪಂಡತೆ ನಮ್ಮ ದೈವನ ಎತ್ತು ನೀತಿ ನಿರ್ಮಾಣ ಭಕ್ತಿ ದೈವನ್ ಬರ್ತಾನ ಆ ದೈವ ನಮ್ಮ ಪೂಜೆ ಪಂಡ ಸುರುವೆ ಬಂಡಾರಿ ದೈವ ದೇವರ ಕರೆ ಓಡ್ಲಬಹುದು ಅಂದಪ್ಪ ಎಸ್ ಸರ್ ಒಂದು ತುಂಬ ಪಿರಾಕದ ಇರ್ನ ಮೆಗ್ಗೇನೆ ಒಂದು ಈರೆ ಮೋನೆ ಸೇಮ್ ಆತೆ ಮಂಜೆಲ್ಲ ಓಕೆ ಪಿರಾಕದ ನೇಮ ಪಿರಾಕದ ಎಕ್ಕಾರ್ದ ಎಣ್ಣೆ ಬುಳಿದ ರಾಯರ ಚಾವಡಿ ರಾಯರ ಚಾವಡಿ ಇರಿತ್ತ ಪಣ್ಣ ರಾಯರ ಚಾವಡಿದ ದೃಶ್ಯಾವಳಿ ಒಂದು ಸಭೆ ತುಳಿ ಬಾರಿ ಒಂದು ಉದರ್ ಕಾಣಿಕದ ಕ್ಷೇತ್ರ ಅಂದಪ್ಪ ಎಣ್ಣೆ ಬುಳಿ ಅಂದ ಮುದ್ದೊಂದು 2 ಇಯರ್ ಒಲ್ಪ ಪಡೆದ ಜನ ಬರ್ತಾರೆ ಅಲ್ಪತೆ ಬಾರಿ ಕಾರಣಿಕದ ಕ್ಷೇತ್ರ ಸರ್ ಒಂದು ಲಾತೆ ಇಂದೇನು ಪುರ ಎಂಕುಲತ್ತೆ ಟಿವಿ ನಮ್ಮ ತೂಪ ಅನ್ನತ್ತೆ ತೂನ ಎಂಕೆ ನಮ್ಮ ಯಾಲ ವೇಕೆಂಡ್ರ ಪೋಯಿನ ಇರೆಗ ಅವು ದಾದ ಅವನೊಂದು ಬಂದು ಗೊತ್ತಾಪುಂಡೆ ಬಂದಿದೆ ಸರ್ ದಾದಾಪುಂಡೆ ಇಂಕ್ಲೇ ಗೊತ್ತಾಬ್ ಜೊತೆ ಇತ್ತ ಟಿವಿ ತೂನಗತ್ತೆ ನೋಡಿ ದಪ್ಪನಗ ಅವೇ ನಮ್ಮ ಇಂಚ ತೂನಾಗಲ್ಲ ಇತ್ತ ಅಲ್ಪ ತೂನಾಗಲ್ಲ ಅಜ ಗಜ ಅಂತಾರ ಪನಗ ಅವೇ ದೈವದ ಕಾರಣಿಕ ಜಂದ ಶಕ್ತಿ ಜಂದ ಸಾಧ್ಯನೇ ಉಂಡೆ ಸರ್ ಸಾಧ್ಯನೇ ಪಂಡ ಆತು ಮಲ್ಲ ಕೆಲಸ ಉಪ್ಪುನಾಗತ್ತೂಲೆ ಎಂಕಲ್ನ ಇಡೀ ಶರೀರ ಐಟಿ ಉಪ್ಪುನ ಅಂದಪ್ಪ ಕೊಂಜಿಗಳಿಗೆ ನಂಗೆ ಬಲಿಪುರಾಣೆ ಅಂದಪ್ಪ ಅವೇ ಅವೇ ಆತು ಮಲ್ಲ ಕಂಡ ರಾಯರ ಕಂಡ ಆ ಕಂಡು ಆತ್ಮಲ್ಲ ಕೆಲಸ ಅವಡ ದೈವ ಕಾಲ ಹೆಜ್ಜೆ ಅಂದೆ ಆಪುಂಡೆ ಕರೆಕ್ಟ್ ಕರೆಕ್ಟ್ ಸಾಧ್ಯನೇ ಅಂದೆ ಅಂದೆ
ಅವೇ ವಿಚಾರಕ್ಕೆ ದೆಪ್ಪಣಗೆ ಏನಿರೇನು ಇಂಚ ನಮ್ಮ ತೂಪುನಾಗಲ್ಲ ದೈವದ ಕಲಡ ಕಾಣಿಕದ ಜಾಗೆಡ್ ತೂನಾಗಲ್ಲ ನಮಕ್ ಪೋಡಿಗೆ ಹಾಕೊಂಡು ಏನಾವೇನೆ ಪನ್ಪಿ ದೆಪ್ಪಣಗೆ ನಿಜವಾದಲ್ಲ ದೆಪ್ಪಣ ಶಕ್ತಿ ಬೆದ್ದಲತ್ತೆ ನಮ್ಮ ದೈವ ಪನ್ನಾಗ ಆತ ನಮ್ಮ ಮೋಖ್ಯ ಮನ್ಪು ಆತ ನಮ್ಮ ನಂಬುವ ಒಂದು ನಮ್ಮ ಇರ್ನ 60 ಕಟ್ಟಿದೀನಿ ನಮ್ಮ ಮುಖೇಶ್ ಸರ್ ಕಟ್ಟಿದಿನ ಆಯ್ದೊಕ್ಕ ಈರ ಅಲ್ಪ ಉಲ್ಲರ ಸರ್ ಅತೆ ಒಂದು ಎಕ್ಕಾರ್ದ ಪಿಲ್ಚಾಮುಂಡಿದ ನೆತ್ತೊಂದು ವಿಶೇಷ ಗೊತ್ತಿದೆ ಅನಿಂಡತ್ತೆ ಅಂದ್ ಅನಿಟಿಗೆ 4 ಮಲಕ ಅಂದ್ ಮಲಕ ಸಂಧಿ ಬನೊಂದು ಪುನಾನೆ ಅಡ್ಡ ಅನಿ ಉಂಡು ಅಂದ್ ಜಕ್ಕೆಲೆ ಅನಿ ಉಂಡು ಮೇಟಿ ಈತ ಉಂಡು 4 ಮಲಕ ಬಾಡು ಮಾತ್ರೆಗಳ ಅದು ಹೆಚ್ಚು ಕಮ್ಮಿ ಅಂಡ ಕೈತು ತೂದ ಎಂಕ್ಲೆಗ್ಲ ಅವು ಶಾಕ್ ಅಂಡ್ ಪನಗ ಒಂದು ಸಾಧ್ಯನಾ ಪಂಡದು ಪನಗ ಅಣಿತ ಒಟ್ಟಿಗೆ ಮಲಕ ಪಾಡೋಡು ಅಂದ್ ನಂಗೆ ಕಿಂಚ ಆಪುಜಿ ಅಂದ್ ಆರು ಪಾಡ್ನ ನಿಂಗಲ್ ತೂತ ಅವು ಮಸ್ತ್ ವೈರಲ್ ಆದಿತ್ತು ಸೋಷಿಯಲ್ ಮೀಡಿಯಾಡ್ ಪುರ ಪನಗ ದೈವದ ಶಕ್ತಿ ಅಂಚ ಉಂಡು ಪಂಡದು ಪನಗ ಒಂದು ಪುರ ಸತ್ಯವನ್ ದೈವದ ಶಕ್ತಿ ಜನ ಕಾಣಿಕೆ ಜನ ಸಾಧ್ಯನೇ ಇದ್ದಿತ್ತೆ ಪನಗ ಇತ್ತು ನಮ್ಮ ಮುಖೇಶ್ ಅಣ್ಣನ ತೂನಾಗಲ್ಲ ಅರೆ ನಮ್ಮ ಇಂಚ ತೂನಾಗಲ್ಲ ಅಲ್ಪ ನಮ್ಮ ದೈವದ ಕಲಟು ತೂನಾಗಲ್ಲ ಪಕ್ಕ ಅವು ದೈವದ ಕಾಣಿಕನೆ ಬೆತ್ತ ಸಾಧ್ಯನೇ ಕಾರ್ಣಿಕ ಜಂದ ಅಂದಪ್ಪ ಸಾಧ್ಯನೇ ದೈವದ ಕಲೆಜ್ಜಂದ ಆತು ನಮ್ಮ ಹಿರಿಯಾಕ ನೋಡ್ತೀರಿ 4 ಮಲಕ ಬಾಡುಂಡ ಆ ದೈವ ಸಾನ್ನಿಧ್ಯ ಕಲೆಜ್ಜಂದ ಆಪಣೆ ಕೊಂಜನೆ ಆದ ಅಡ್ಡನೆ ಆದಲೆ ಅಲೆ ಪಿರಿಬಿಲು ಅಂದ ಪಿರಿಪುನ ಪೊರ್ತುರು ಅನಿವಾರ್ದು ಅವು ಲೆಕ್ಕ ದುಮ್ಮಂಡ ಉದಯದ ಪೊರ್ತು ಅಸ್ತಮಾನ ಭಾಸ್ಕರ ಉದಿಪುನ ಪೊರ್ತುರು ಆ ಪೊರ್ತುಗು ದಾದಾನ್ಲ ತೀರ್ಮಾನ ಕೊರಂಡ ಈರಿಲ್ಲ ಬೋರ್ಡ ಆದಾಂಡು ಅಂದೆ ಆತುಂಜ 5-10 ಕೊರ್ಪು ನೋಡಿ ಇತ್ತೆ ನಮ್ಮ ದೈವದ ವಿಚಾರ ನಮ್ಮ ಪಾತ್ರ ಸರ್ ಐತೊಟ್ಟಿಗೆ ನಮ್ಮ ಉಮೇಶ್ ಸರ್ ಇರ್ನ ಒಂಜಿ ದಾಂಪತ್ಯ ಜೀವನ ಈ ದಾಂಪತ್ಯ ಜೀವನಗೆ ಏಪ ಕಾರ್ದೀನಿ ಆಯ್ತು ಒಟ್ಟಿಗೆ ಇರ್ನ ಧರ್ಮ ಪತ್ನಿ ಅರ್ನ ಒಂಜಿ ಪರಿಚಯ ಎಲ್ಲ ಎಂಕ್ಲೆಗ್ ವೀಕ್ಷಕರಿಗೆ ಮಲ್ತು ಕೊಡ್ಲಿ ಸರ್ ಕುಲೆ ಜನನು ಎಲ್ಲಿ ಪ್ರಯಾಣಗ ಅಪ್ಪೆನ ಮಟ್ಟೆಯಲ್ಲಿ ನಮ್ಮ ಅಪ್ಪೆಮ್ಮ ಮಟ್ಟೆಯಲ್ಲಿ ಎಂಕೊಂಜಿ 30 ವರ್ಷ ಅನಗ ಎನ್ನ ಮದ್ಮೆ 30 ವರ್ಷ 30 ವರ್ಷ ಮದ್ಮೆ 30 ವರ್ಷ ಮದ್ಮೆ ಪನ್ನೆನ ಮಿಗ್ದಿತ್ತಾಲು ಅಲ್ಲ ಹಿಂಗ್ ಮದ್ಮೆ ಅವಡುಂಡು ಅಂಚೆ 30 ವರ್ಷೋಡು ಎನ್ನ ಮಲ್ಗುದ ಗೀತಾ ಅಂದ ಎಂಕ್ ಉದ್ಧಾರ ನಮ್ಮ ಉದ್ಯಾರ ಗೊತ್ತು ನೀರು ಮಾಡ ಉದ್ಯಾರ ಮಾಡ ಇತ್ತದ ಕಟ್ಟುವಾರನ ಮರ್ಮಲ್ಪ ಅರ್ನ ಪಲ್ಲಿನ ಮಗ ಅಂಚೆ 30 ವರ್ಷ ಮದ್ಮೆ ಆಯ್ತೆ 5 ಬೇಕು ಹಿಂಗ್ ಜೋಕುಲ್ದಾಲ ಅಜ್ಜಾನ್ ಒಂಜಿ 20 ವರ್ಷ ಜೋಕುಲ್ ಜಾನ್ 20 ವರ್ಷ ಒಂಜಿ ಬಾಲ ಎಲ್ಲಿ ಹುಡುಗಿ ಎಲ್ಲಿ ಬಾಲ ಇತ್ತೆ 6th ಆಜನೇ ಕ್ಲಾಸ್ ಉಳ್ಳಿ 16 ವರ್ಷ ಓಕೆ ಎನ್ನ ಪೊಂಜೋಲು ಅಂಚೆನೆ ಬಜ್ಜಿ ಸಾದು ಗೀತಕ ಅಲ್ಲ ಇಲ್ಲ ದಾದ ಲಕ್ಕೊಂಡು ಕುಳ್ಳು ಆತೊಂಜಿ ಸಾದು ಬಟ್ಟಿಗೆ ಬತ್ತಿನಾಗಲೇ ಕೊರ್ಪುನಾಗ ಒಂಜಿ ಯಾರು ಮಂಡ ದೈವದ ಕಾಲಕ್ಕೆ ಜನ ಲೆಕ್ಕನ ಎಂಕ್ಲೆಗ್ ಎಂಜ ಮಂಡ ಮತ್ತೆ ಮ್ಯಾದ ಎಣ್ಣೆ ಲೆಕ್ಕ ಆಂಟಿ ಇಂಕ್ ಸುರುವೆ ನಾನು ದೈವಲ್ ಬಿಜ್ಜಿದ್ ಬತ್ತೆ ಅಮ್ಮೇಲೆ ಸುರುವೆ ಕೊಡ್ತೇನೆ ಅಮ್ಮೇಲೆ ಎಂಕ್ ಬಟ್ಟಾಲು ಕೊಡ್ತೇನೆ ಎಣ್ಣೆ ಬಟ್ಟಾಲು ಅಂಚೆ ಹತ್ತು ಎಂಕ್ಲೆ ಬೊಕ್ಕ ಎಣ್ಣೆ ಮದ್ಮ್ಯಾದೇ ಉಂಡಲ್ಲ ಪಂಟ ಕಟ್ಟುವತ್ತೆ ಎಂಕುಲು ಪಂಟ ಈ ಮೈಸಂದ ಕಟ್ಟುಡ ಈ ನೇಮದ ಕಾಲಕ್ಕೆ ಎಂಕುಲೆ ಆವಡತ್ತೆ ಬೊಕ್ಕ ಎಲ್ಲ ಜತ್ತೆ ಪಂಬದೇರೆ ನಲ್ಕೆದಾಗ ಪರವೇನು ಪರವೇ ಕರೆಕ್ಟ್ ಅರ್ನ ಸಪೋರ್ಟ್ ಎಂಚಿತ್ತು ಸರಿ ದುಂಬುಡು ದಿಂಚಲ್ಲ ಸಪೋರ್ಟೆ ಆತೆ ದೈವರದ ನಕ್ಷತ್ರ ಎಂಕ್ಲೆ ಎನ್ನ ಕುಂಟು ಅಂಗಿ ಉಂಟು ಪಕ್ಕ ದೈವದ ನೇಮದ ಬರ್ತದೆ ಡ್ರೆಸ್ ಉಂಟು ಕೊಂಚ ಲ್ಯಾಕದು ಒಣಸ್ ಅದೇ ಕರೆಕ್ಟ್ ದೈವಡ ಆರ್ಲ ಒಂಜಿ ದೈವಾರಾಧನೆ ಮಲ್ಪನಂಚಿನ ಒಂದು ಕುಟುಂಬದ ಬೈದಿನ ಅಂಚಾರೆಗೂ ಗೊತ್ತುಂಡು ದೈವಾರಾಧನೆ ಒಂಜಿ ಮಹತ್ವದ ಆಯ್ತು ಒಂಜಿ ಶಕ್ತಿದಾದ ಉಂಡು ಪಂದು ಗೀತಾ ಮೇಡಮ್ಗೂ ಗೊತ್ತುಂಡು ಆತ ಸರ್ ಅಡ್ದೊಕ್ಕ ಬಾಲೆ ಹುಡುಗಲ್ನ ಒಂಚೂರು ಪರಿಚಯ ಮಂತ್ ಕೊರ್ಲೆ ಹುಡುಗಿ ಪುದರಿಂಜಿನ ಬಾಲೆದ ರವೀಶ್ ಓಕೆ ಇತ್ತೆ ಆಜಿನ ಕ್ಲಾಸೆ ಓಕೆ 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 ಎಂಚ ಹುಡುಗಿ ಲೂಟಿಯಾ ಲೂಟಿ ಉಂಡ ಅದೇ ಈ ಭಜನಾ ಮಂದಿರದ ಪೂಜನೆ ಅಂತ ಓಜುನತೆ ಬಾಲ್ಯದೊಟ್ಟಿಗೆ ಉಲ್ಲಾರೀರ್ ಅದೇ ಎಸ್ ಸರ್ ಜಾರಪ್ಪ ಸರ್ ಐಡ್ದು ಬೊಕ ಈರ್ ಅರೆಡ್ದು ಬೊಕ ಆರ್ನ ಪಪ್ಪನ ಒಂಜಿ ಬೇಲೆನ್ ಸೇವೆನಿ ಈರ್ ಮಲ್ತದಲ್ಲ ದೈವದ ಸೇವೆ ಮಲ್ಪನ ಸಂದರ್ಭ ಪನಗ ಆ ದೈವದ ಒಂಜಿ ಕ್ಷೇತ್ರದ ಒಂಜಿ ಸೇವೆ ಇಜ್ಜನ್ನ ಸಂದರ್ಭ ಬೇತೆ ಪೊರ್ತು ನೇಮ ಕೋಲ ಇಜ್ಜನ್ನ ಸಂದರ್ಭ ದಾದ ಮಲ್ತೊಂದು ಪೋಡ್ ಸರ್ ಉಮೇಶ್ ಸರ್ ಬಾರಿ ಒಂಜಿ ವಿಚಾರ ಎಂಕ್ಲೆಗ್ ಹೆಚ್ಚವನ್ನು ಮುಜೆ ತಿಂಗಳ ನೇಮ ಒಂಜಿ ಡಿಸೆಂಬರ್ ಅದೊಟ್ಟೆ ಉಂಡು ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಅಂತ ಎಂಕ್ಲ ಕೆಲವು ರಾಜ್ಯಾలు ಬಂದು ಐಟ ಅವನು ಮೇದು ಒಕ್ಕ ಎಂಕ್ಲ ರಥ ಕೈದು ಕರೆಕ್ಟ್
ಅಪ್ಪ ಎಂಕಲ್ ಹಿರಿಯ ಹಾಕುದ ತೊಂದರೆ ಬಂಡೆ ನಮ್ಮ ಲಂಚರಿ మరి అరేగాడు నే మాటని మరి ఆవిడు కండవుకుని కండవు పెద్ద మెత్త నాయర్ పుడి వస్తుంది పరిపన్న దీపు ఒక ఇల్లದ ತಾರದ ಮುದೇಲು ಒಪ್ಪಣೆ ಇದು ಮಾಡ್ತಂದು ಪಂಜಿ ಜಿಂಜು ಪೊರ್ಲು ಪಂಜಿ ಜಿಂಜು ಐದು ಒಕ್ಕ ಎಲ್ಲ ನೇ ಮಾಟ್ನಾಗ మరి ఆవిడ దాలజ్జిದೆ దాలజ్జి అరేగాడు ಬಂದನ ಅಡಿಗೆ ಸಾಮಾನು మరి ఆవిడ ಮೇಸ್ತ್ರಿ ಬೆಲೆ ಇವರು ಬೋಂತೆ మరియలపుರ మేస్త్రి సుమారు ವರ್ಷ ಬೇಲೆ ಪೋಯ ಐದು ಪ್ರಾಯನು ಬಂಗಾಡು ఒక ఇత్తిని కలంకాదు పడుపు ఒక ఇంకలి అష్టమి బన్నాక నాలుగు పోయారండు ఐటు తరియ తార కాస ఊర్దా కొట్టారు ఐటు మరి జాగ్రత్త గంట కడుతు ఖర్చు సారి అదే బొక్కదిట్టు దాల అండ ಒಂಜಿ ದೈವದ ಒಂಜಿ ಕೆಲಸ ಮಾಡ್ಕೊಳ್ಳಿಕ್ಕೆ ಸಾರ್ಥಕ ಅನ್ನೊಂದು ಅದೇ ಒಂಜಿ ಸಂತೃಪ್ತಿ ಸಂತೃಪ್ತಿ ಸೇವೆ ಮಲ್ತದಲ್ಲ ಅವನ ಒಂಜಿ ಖುಷಿ ಉಂಡು ದೈವರ ಬಂಗಾರ ಪೂಜೆ ಪಂಪನ ಅವು ದಾಲಜ್ಜಿಲ್ಲ ಎತ್ತ ಪನ್ಪುನ ವಿಷಯ ಹೆಂಗೆ ಕೋಲ್ಪಗೊಂಡ ಮರ್ಯಾದ ಬರ್ತು ಕೆಲಸ ಸತ್ಯ ಪೋನಕ ಏರನ್ನ ಪುಣ್ಯಾತ್ಮ ದಿಕ್ಕ ಹಮೇಶ ಅದೇ ಖರ್ಚು ತಂದೆ ಹೊರ ನೆನಪುಂಡು ಹೆಂಗ ಅಮ್ಮೇರ್ನ ಮೂಲ ನೆಟ್ಟು ಆರ್ಬಾಳು ಕೆಲಸ ತಿಕ್ಕೊಂಡು ಕೈ ನಿಲಿಕ್ಕೆ ಕಾಸು ತಿಕ್ಕೊಂಡು ಸಂತೋಷ ಯಾವ ಒಂದು ದೇವರು ಕೊರ್ನ ಈತ ಕೊರ್ಪ ಆತ ಯಾವ ಏತಿತ್ತಲ್ಲ ಎಡ್ಡ ಮನಸ್ಸರ ಎಡ್ಡ ಪಾತ್ರ ಅಂಜನ ಅರೆಗಾಲ ಹತ್ತನ್ನ ಸಂದರ್ಭ ಪನಗ ನೇಮಕೋಲ್ ಎಜನ ಸಂದರ್ಭ ಅಂಜನ ದೈವ ನರ್ತಕೇರ್ನ ಜೀವನ ಕಷ್ಟ ಉಂಡು ಕಷ್ಟ ಉಂಡು ನನ್ನಲ್ಲ ಸುಧಾರ್ದ ಜಿನ್ ಮನ್ಪಾರೆ ಸರ್ ದಾಲಜ್ಜಿ ಓಹೋ ಅರೆಗಾಳು ಬಿಂದನ ಉಂಡು మరి ఎవడు అయితే అలజ్జే ಪನಗಿ ಒಂದು ಮಲ್ತನ ಬೇಲೆ ಪನಗಿತ್ತೆ ಮೇಸ್ತ್ರಿ ಬೇಲೆ ಪೊಂದಿತ್ತರ ಇತ್ರ ಆರೋಗ್ಯದಲ ಹಾಳಂಡು ಪಣ್ಣಗ ಒಂದು ದಾಲೆಜ್ಜಿ ಅದೇ ದಾದಾ ಒಂಜಿ 10 ರೂಪಾಯಿ ಕೊರಿಯಡ ಐನು ಒಂಜಿ 5 ರೂಪಾಯಿ ಖರ್ಚು ಮಾಡ್ತದೆ 5 ರೂಪಾಯಿ ಜಾಗದ ಇದೀಂದ ಮರಿಯಾಳು ಕೊಡ್ಕೊಂಡು ಅದೇ ಮರಿಯಾಳು ದಾಲಜ್ಜಿ ಜವಣರಿಗೆ ಬೇಲೆ ಮಲ್ಪೊಲಿ ಅಲ್ಲ ಇತ್ನ ಬೇತೆ ಸಾಧ್ಯತೆ ಮಲ್ಪೊಲಿ ಮಲ್ಪೊಲಿ ఒక ఎంకిలెగ్గి లెక్క క్రమండ ఎన్నె కొట్టినట్లకి గుబ్బర్ తుంబెర బల్లి కరెక్ట్ తుంబెర బల్లి అంచపురం క్రమం ಅದೇ ಇಂದು ಸರ್ ಸಂಭಾವನೆ ವಿಚಾರ ಪನ್ನಗ ಒಂಜಿ ಜೀವನ ದೆಪ್ಪೊಲಿಯ ನಮ್ಮ ದೈವ ನರ್ತಕೆರೆ ದೈವಾರಾಧಕೆರೆ ಸಂಭಾವನೆ ತಿಕ್ಕುಂಡತೆ ಐಟನ ಆಕ್ಲಿನ ಜೀವನನ ದೆಪ್ಪುನಂಚಿನ ಪರಿಸ್ಥಿತಿ ಉಳ್ಳನ ನಮ್ಮ ಐತೆ ಅದು ಕಷ್ಟ ಉಂಡು ಬನ್ಪರ ನಾನು ನೆಕ್ಕು ಪನೋಡನ್ನ ఆయన బిందున పడి మాత్ర దిక్కు ఇతే నేను ఒట్టే ఎన్న బిందున పడి మాత్ర ఎంక దిక్కు లేకుండా కొంచెం జాగ్రత్త ఇతను కొరిపారు అవి ఇంకొంచెం 40 జన పూడపు 40 జన పూడపు అట్లే ఈతను కొట్టినాక ఒక్క ఎంకూరిని అత్తి ఎన్న పడి ఎత్తుండు అతే దిక్కు ఇచ్చేదాల దిక్కు నుంచి ఎత్త ఏమనిపించాను అయితే 5 రూపాయి బర్పునాడే పత్తినాడే 2 రూపాయి ఖర్చు మాలితే 2 రూపాయి తిందా మరి ఎలా కలెక్షన్ ఒప్పు ಅದೇ ಇಜಿನ ಬಾರಿ ಕಷ್ಟ ಪಂಡ ಎಂಕುಲು ಎಂಕ್ಲಾವು ದುಂಬೆ ಎಂಕ್ಲ ಮರ್ಯಾದ ದಾಟನೆ ಪೂರ ಎಂಕ್ಲ ಅಮ್ಮೇರೆ ಒಂಜಿ ಕಲ್ಪಾದನ ಅರಿ ಸಾಮಾನು ದುಂಬೆ ಒಂಜಿ 2-4 ತಿಂಗಳದ ತಿತ್ತಿಪೆ ಎಂಕ್ಲ ಅಮ್ಮೇರೆ ಅವು ಎಂಕ್ಲ ದೀಪ ನೆಟ್ಟು ಬಂಜಿದ ಪಡಿ ಒಂಜಿ ಪೊರ್ಲು ಇನಿಕುಂಡು ಎಲ್ಲ ಇಜ್ಜಿ ಮನೆ ಅದೇ ಒಕ್ಕ ದೈವದ ಕಲಟ್ಟು ಏತು ಅನ್ನಲ್ಲ ಎಂಕ್ಲು ಸಂಭಾವನೆ ಕೇನಲ್ಲ ಬಲ್ಲಿ ಕೆನಲೆಕ್ಕು ಓಕೆ ಏಬಂಡ ಪ್ರೀತಿ ಕೊರ್ಂಡ ಅವು ಸಂತೋಷ ಮನಸ್ಸು ಬೇಜಾರು ಕುರಿ ಅವು ಎಂಕ್ಲಿ ಆತಿ ಎಂಕ್ಲೆ ಅರೆ ನಿಕ್ಲಿಲ್ಲ ಮನಸ್ಸು ಬೇಜಾರ ಬಲ್ಲಿ ಬಲ್ಲಿ ಎಂಕ್ಲೆ ಬೇಜಾರ ಬೇಜಾರದಾಗಲ್ಲ ಪಡಿಯಾರ ದೇವರು ಕುರುಪಿ ಎಂಕ್ಲೆ ಇದು ಹತ್ತು ಕೊಂಚ ಕುರುವೇರು ಇತ್ತಂಚ ಆಯ್ತು ಕುರುಪೇರು ಮಾತಾಡಿ ಪರಕ್ಕೆಲ್ಲ ಬರ್ಪುನು ದುಂಬ ಲೆಕ್ಕ ಇತ್ತ ಅಂಚತ್ತಿಗೆರ ಪುಣಗ ನೇಮ ಕೋಲ ಜಾಸ್ತಿ ಆತನೆ ದುಂಬುಡ್ದು ಅತ್ತ ಕಡಿಮೆ ಆತನ ಬನ್ಪಾರೆ ಜಾಸ್ತಿ ಜಾಸ್ತಿ ಆತ ನೇಮ ಕೋಲ ತುಂಬು ಒಂಜಿ ಧರ್ಮನೇಮ ಅವರುಂಡ 8 ವರ್ಷ ಓಡು ಧರ್ಮನೇಮ ಅವರುಂಡ 8 ವರ್ಷ ಓಡು ಇತ್ತಂಚ 7 ವರ್ಷ ಒಂಜಿ ಒಂಜಿ ಇದಕ್ಕೆ ಧರ್ಮನೇಮ ಜನಕ್ಕುಲೆಗಿತ್ತೆ ಅవి ಪನ್ಲೆಕನೆ ದೈವದ ಒಂಜಿ ಕಲೆಲ ದೈವದ ಒಂಜಿ ಭಕ್ತಿಗ್ಲ ದೈವಲು ಹೊರಿದು ಬರ್ಪೇರು ಕರೆಕ್ಟ್ ಊರದ್ದು ಬತ್ತನ ಇತ್ತಂಕತಿ ಪ್ರಶಸ್ತಿಗೆ ಹೆಂಗೆ ಹೋಲ್ತ ಅಮೇರಿಕ ಹೋದ್ದು ಲಾಪನ ದುಬೈದ ಪ್ರೀತಿ ಸಂತೋಷ ಭಕ್ತಿ ಮಲ್ಲ ನೇಮ ಕೋಲ ಜಾಸ್ತಿ ಆತಂದು ಭಕ್ತಿಲ ಜಾಸ್ತಿ ಆತಂದು ಜನಕ್ಕೆ ಅತೆ ಇತ್ತು ಏತು ಮಲ್ಲ ಮೀಸ್ಟಾರ ಅಂದ
ಒಂಜಿಗಳಿಗೆ ದೈವ ಗೊತ್ತದ ಒಂಜಿ ಅಂದಪ್ಪ ದಾದ ಕಾರಣ ಪನ್ಪರ್ ದೈವದ ಮಿತ್ತು ನಂಬಿಕೆ ಜಾಸ್ತಿ ಆತನ ಜನಕ್ಲೆಗೆ ಇರ್ತಕ ದೈವ ನೇಮ ಪೂರ ಕೋಲೆಲ್ಲ ಜಾಸ್ತಿ ಅವನ್ ಬಹುಂದುಂಡು ದಾದ ಕಾರಣ ಅಂದ್ ಎಂದುಪ್ಪರಿ ಕಾರಣ ಬಂಡ ಏರು ಒಂಜಿ ಬಂಗೋಡು ಉಪ್ಪಾರು ಬಂಗೋಡು ಬಿಟ್ಟು ಆ ದೈವದ ನಡೆಟ್ಟು ಸ್ವಾಮಿ ಪಂಜುರ್ಲಿ పిలిచాను కల్లొట్టి యాన మిచ్చేది బంగోడు ఒళ్ళే ఇంక దాదాలో ఉంచి ఎన్న పడికు సాధు జాదు ಕೊಡ್ತುಂಡ ನೀನೆಲ್ಲ ಏನು ತೂತುವೇನು ನಂಬಿಕೆಡು ಒಂಜಿ ಅರ್ಕೆ ಬಲ್ತೀರ ಆ ದೈವ ಅಪ್ಪನ ಬೆರಿಯ ಬಾಲೆ ಕಟ್ಟುಂಡು ಬೆತ್ತದ ಬೆರಿಯ ಕಂಜಿ ನುಡಿ ಕಟ್ಟುಂಡು ಅಂಚಿನ ದೈವಲು ಅಂಚಿನ ಹೋಗುಂಡು ಎನ್ನ ನೆಟ್ಲ ಪಂಪ ಅಂಚಿನ ಬೆರಿಯ ಹೋಗುಂಡು ಇತ್ತ ನೀತಿನ ಸಾರಿ ಎರೆಗಳು ಅಂಚಿನ ದೈವ ನಂಬಿಕೆ ದೇದು ಇರನಿ ಈತ ಇಲ್ಲ ಏತ್ ಮಲ್ಲ ಮಲ್ಪೋಲಿ ಇತ್ತ ಎನ್ನ ಪರಿಸ್ಥಿತಿ ಅಂಚಿನ ಇತ್ತೇನ ಆ ಪುರ್ತು ಚಾಕ್ರಿ ಮಲ್ತೊಂದು ಬತ್ತೆ ಒಂಜಿ ಜಿಲ್ಲೆದ ತಿಕ್ಕನಿ ಒಂಜಿ ರಾಜ್ಯದ ಅಪ್ಪನ ದೈವಗೂ ಅಡೆಮುಟ್ಟ ಮೊಮ್ಮಕ್ಕಳ ಅಪ್ಪನ ಪ್ರೀತಿ ಯಾರನ್ನು ಅವೇ ಪ್ರೀತಿ ಬಾಲೆ ದೀಪೇರು ಬಾಲೆ ಅಪ್ಪ ದೀಪಿ ಅಂಚೆನೆ ತೀರ್ಮಾನ ಕಾಲೋದು ಕಾಲ ನೇಮ ಹೆಚ್ಚನೆ ದೈವದ ಕಲೆ ಒಂಜಿ ಆತ ನಮ್ಮಿನಾಗಿ ಅಪ್ಪ ಗಂಡ ಅಪ್ಪೆ ದೈವ ಈತೆ ಎಡೆ ಮಾಡ್ತು ಒಂಜಿ ನೇಮ ಕೊರ್ಕ ಅದು ಕೋಲ ಕೊರ್ಕ ಪನ್ಪೇರು ಅದು ಏತೇ ಜನ ಭಕ್ತಿಯರು ಒಳ್ಳೆಯರು ಅಲ್ಪ ಅಲ್ಪ ಪೇರು ಅక్కడ ಕೆಲಸ ಆಪುನು ಅಂಚ ನೇಮ ಕೊಲ ಹೊರಪೇರು ಅಂಚ ವರ್ಷ ಇಚ್ಛನೆ ಆಪುನು ಆತೆ ಸದ್ಯ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೊಂಡು ಅರ್ಹ ವ್ಯಕ್ತಿಗೆ ತಿಕ್ಕಿನಂಚಿನ ಪ್ರಶಸ್ತಿ ಈ ಪ್ರಶಸ್ತಿ ನಮ್ಮ ಉಮೇಶ್ ಸರ್ಗೆ ತಿಕ್ಕಿಬೇಕು ಆ ಪ್ರಶಸ್ತಿದ ಘನತೆ ಗೌರವಲ ಜಾಸ್ತಿ ಆತನ ದಯಪನಗ ನಮ್ಮ ತುಳುನಾಡದ ಪ್ರತಿಯೊರಿಯ ಪನೊಂದಿತ್ತೇರು ನಮ್ಮ ಉಮೇಶ್ ಅಣ್ಣಗೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕೋಡು ಪಂಡದು ಸೊ ಅಂಚದುಪ್ನಾಗ ಉಮೇಶ್ ಅಣ್ಣಗೆ ಈ ಸಲ ತಿಕ್ಕಿನಂಚಿನ ರಾಜ್ಯೋತ್ಸವ ಪ್ರಶಸ್ತಿ ಇರ್ದು ಆ ರಾಜ್ಯೋತ್ಸವ ಪ್ರಶಸ್ತಿಯ ಗೌರವಲ ಜಾಸ್ತಿ ಆತನ ಈ ಒಂಜಿ ಸಂದರ್ಭ ಪೊರ್ಲುದ ಒಂಜಿ ಸಂದರ್ಭ ಸರ್ ದಾದಾ ಪನ್ಪರ್ ಸರ್ ಏತು ಖುಷಿ ಉಂಡಿ ತೂನಾಗ ತೂನಾಗ ನಾಳೆ ಮಗು ಪನುರು ಉಂಡೆ ಆಪುಜಿ ಅದೇ ದಯೊಂಡ ಊರುಗು ಅರಸು ಅನ್ಪುನಿ ರಾಜ್ಯ ಒಂಜಿ ಅರಸು ಅಂದ್ ಒಂಜಿ ಮಿನಿಸ್ಟರ್ ಅಂಡಲ ಊರು ಒಂಜಿ ಅರಸು ಕರೆಕ್ಟ್ ಅಂಚಿತ್ನಾಕುಲೊಂಜಿ ಪಕ್ಷ ಬರ್ಚು ನಂಗೆ ಅಂದಪ್ಪ ಅಂಚಿತ್ನಾಕುಲೊಂಜಿ ನಂಗೆ ತರೆ ಕೊಂಚ ಮುಂಡಾಸ್ದಿದ್ದು ಮೀಕೊಂಜಿ ಶಾಲು ಬಾರದು ಒಂಜಿ ಪದಕದ ಇದು ಆ ಮಾಲೆ ಬಾರ್ಡು ಉಂಡ ಒಂಜಿ ಎಂಕಲ್ಲ ಹಿರಿಯಾಕು ಮಲ್ತ ಪುಣ್ಯನೇ ಎಂಕು ನಮ್ಮನ ದೈವ ದೇವರ ಸಹಾಯ ಅತ್ತೆ ನಿಕ್ಲಕ್ಕೆ ಅಂತ ಪೂರ ಪುಣ್ಯ ಹತ್ಪೇರ ಒಂಜಿ ಪ್ರೀತಿ ಅತ್ತೆ ಮಾತೆ ತಿಕ್ಕುರೆಂದು ಭಾಗ್ಯ ನಿಜ ದೆಬಣ ಅರ್ಹ ವ್ಯಕ್ತಿಗೆ ತಿಕ್ಕಿನಂಚಿನ ಪ್ರಶಸ್ತಿ ಸರ್ ಎಂಕುಲ್ ಕಾತೊಂದಿತ್ತ ಸೊ ಅಂಚಾದುಪ್ಪನಾಗ ಸರಿಯಾಯಿನಂಚಿನ ಅರ್ಹ ವ್ಯಕ್ತಿಗೆ ಲಾಸ್ಟ್ ಟೈಮ್ ತುನಾಗ ನಮ್ಮ ಗುಡ್ಡ ಪಾಣರ ಸರ್ ಅರೆಗ್ಲ ಕೊಡ್ತೇರು ಆರ್ಲ ಒಂಜಿ ನಮ್ಮ ಪಿಲಿಕೋಲಡ್ ಬಾರಿ ಮಲ್ಲ ಮಟ್ಟ ಸಾಧನೆ ಮಾಡಿದ ಹಿರಿಯ ವ್ಯಕ್ತಿ ಸೊ ಅಂಚಾದುಪ್ಪನಾಗ ಇಂಚಿನ ವ್ಯಕ್ತಿನಕ್ಲೆಗೆ ಅರ್ಹ ವ್ಯಕ್ತಿನಕ್ಲೆ ತಿಕ್ಕೊಂದುಂಡು ನಮ್ಮ ಪ್ರಶಸ್ತಿ ಪುರ ಅವು ಖುಷಿತ ವಿಚಾರ ಅದೇ ನಿಜವಾದ್ಲ ಪೆರ್ಮೆ ನಮ್ಮ ಉಮೇಶ್ ಪಂಬದ ಗಂಧಕಾಡು ಸರ್ ದೈವಾರಾಧನೆ ಕ್ಷೇತ್ರದಲ್ಲಿ ಇವರು ಮಾಡಿರುವಂತಹ ಸಾಧನೆ ಅಪಾರವಾಗಿರುವಂತಹ ಸೊ ಹಾಗಿದ್ದಾಗ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಇವತ್ತು ನಮ್ಮ ಜೊತೆ ಬಂದಿದ್ದಾರೆ ಅವರ ಒಂದು ದೈವಾರಾಧನೆಯ ಕ್ಷೇತ್ರದಲ್ಲಿ ಮಾಡಿರುವಂತಹ ಸೇವೆಯ ಬಗ್ಗೆ ಮಾತನಾಡಿದ್ದಾರೆ ನಮ್ಮ ಕುಡ್ಲ ವಾಹಿನಿ ಕಡೆಯಿಂದ ಅವರಿಗೊಂದು ಸಣ್ಣ ಗೌರವ ಇದೀಗ ನಿಮ್ಮ ಈ ವಾರದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ನಮ್ಮ ನೈಜ ಹೀರೋ ಆಗಿ ನಮ್ಮ ತುಳುನಾಡಿನ ಮಣ್ಣಿನ ಶಕ್ತಿ ದೈವಾರಾಧನೆ ಈ ನಮ್ಮ ದೈವಾರಾಧನೆಯಲ್ಲಿ ಬರೋಬ್ಬರಿ 45 ವರ್ಷಗಳಿಂದ ಪ್ರಾಮಾಣಿಕವಾಗಿ ನಿಷ್ಠೆಯಿಂದ ಸೇವೆಯನ್ನು ಸಲ್ಲಿಸ್ತಾ ಇರುವಂತಹ ನಮ್ಮ ಹೆಮ್ಮೆಯ ತುಳುನಾಡಿನ ನಮ್ಮ ಮೋಖ್ಯದ ಉಮೇಶ್ ಸರ್ ಎಂಕಲೊಟ್ಟಿಗೆ ಇಂಥ ಕಾರ್ಯಕ್ರಮದ ಬೇರೆ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಪರವಾದ ನಮ್ಮ ಕುಡ್ಲ ವಾಹಿನಿಯ ನಿರ್ದೇಶಕರಾದ ಲೀಲಾಕ್ಷ ಬಿ ಕರ್ಕೇರ ಆತ್ಮೀಯವಾದ ಗೌರವದ ಸನ್ಮಾನ ಮಂತುಲ್ಲರು 60 ವರ್ಷಗಳಾದರೂ ಕೂಡ ನಿತ್ಯ ನಿರಂತರವಾಗಿಯೂ ಕೂಡ ನಮ್ಮ ತುಳುನಾಡಿನ ಪ್ರಮುಖವಾಗಿರುವಂತಹ ದೈವ ದೇವಸ್ಥಾನಗಳಲ್ಲಿ ಪ್ರಾಮಾಣಿಕವಾಗಿ ನಿಷ್ಠೆಯಿಂದ ಸೇವೆಯನ್ನು ಸಲ್ಲಿಸಿ ಅತ್ಯಂತ ವಿನಯ ವಿನಮ್ರತೆ ಸರಳ ವ್ಯಕ್ತಿತ್ವದ ಉಮೇಶ್ ಪಂಬದ ಗಂಧಕಾಡು ಸರ್ ಅರ್ಹವಾಗಿ ಅವರಿಗೆ ಈ ಬಾರಿಯ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯು ಕೂಡ ಸಂದಿದೆ. ಹಾಗಿದ್ದಾಗ ಆ ಪ್ರಶಸ್ತಿಯ ಗೌರವವು ಕೂಡ ಈ ಒಂದು ಸಾಧಕರಿಗೆ ಸಿಗುವ ಮೂಲಕ ಮತ್ತಷ್ಟು ಜಾಸ್ತಿಯಾಗಿದೆ ಅನ್ನೋದು ನಮಗೆಲ್ಲೂ ಕೂಡ ಹೆಮ್ಮೆ ತರುವಂತಹ ವಿಚಾರ. ಈಗ ಪ್ರತಿಷ್ಠಿತ ಪ್ರಶಸ್ತಿಯ ಜೊತೆಗೆ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಸಣ್ಣ ಗೌರವ ಅವರ ಮುಂದೆ ಒಂದು ದೀಪ ಕಾಣ್ತಾ ಇದೆ. ಈ ದೀಪ ಯಾಕೆ ಅಂತ ಬಂದಾಗ ಅವರ ಒಂದು ಪ್ರಾಮಾಣಿಕವಾಗಿರುವಂತಹ ದೈವದ ನಿಷ್ಠೆಯ ಸೇವೆಯಿಂದ ನಮ್ಮ ತುಳುನಾಡಿನ ಅದೆಷ್ಟೋ ದೈವಸ್ಥಾನಗಳು ಜೀರ್ಣೋದ್ಧಾರ ಕಂಡಿದೆ, ಬೆಳಗಿದೆ, ಜೊತೆಗೆ ಅದೆಷ್ಟೋ ಜನರ ಬದುಕು ಬೆಳಗಿದೆ, ಅದೆಷ್ಟೋ ಜನರ ಮನ ಬೆಳಗಿದೆ. ದೈವದ ಸೇವೆ ಎಲ್ಲೆಲ್ಲ ಆಗ್ತಾ ಇರಲಿಲ್ಲ ಆ ಜಾಗಗಳಲ್ಲಿ ದೈವದ ಸೇವೆ ಇದೀಗ ಸುಸೂತ್ರವಾಗಿ ನಡೀತಾ ಇದೆ. ಸೊ ಹಾಗಿದ್ದಾಗ ಅವರ ಬದುಕಿನ ದೀಪವನ್ನು ಬೆಳಗಿಸಿದ್ದಾರೆ.
ಅದಕ್ಕೋಸ್ಕರ ಸರ್ ಇರ್ನ ದುಂಬುಗ್ಲ ಒಂಜಿ ದೀಪದ ಒಂಜಿ ಕಾಣಿಕೆನೆ ನಮ್ಮ ಇರ್ನ ದುಂಬಗ ಗೌರವಯುತವಾದ ದೀತ ಸರ್ ದೇಪಣಗ ಇರೆಡ್ದು ಅವೇತೋ ಕ್ಷೇತ್ರ ಬೆಳಗದ ನಿತ್ತ ಪನಗ ದೈವದ ಚಿತ್ತ ಆದಿತ್ತು ನಮ್ಮ ಮೋಸ್ಟ್ಲಿ ತೋಜುಂಡು ದಯಪಣಗ ದೈವ ಅರೆಗೆ ಏರ್ಬೋಡು ದೈವಲೆಗ್ ಏರ್ಬೋಡು ಅರೆನೇ ಆಯ್ಕೆ ಮಲ್ತದು ಇರ್ನ ಕೈಡ್ದು ಸೇವೆನ್ ದೆತ್ತೊಂದು ಪಾದೇರು ದಾದ ಪನ್ಪಾಡ್ ಸರ್ ಒಂಜಿ ಟೈಮ್ ಈ ದೀಪದ ಉದಾಹರಣೆ ಕೊಡ್ಪುಂಡ ದುಂಬುದ ಕಾಲ ಗೊತ್ತುಂಡು ಖಾಲಿ ಗ್ಯಾಸ್ ಲೈಟ್ ಜಂಚಿದ ಇಂಚಿನ ಲ್ಯಾಂಪ್ ಉದಿದ್ದು ದೈವ ಸಾನ್ನಿಧ್ಯರು ಆಪಣ ನೇಮ ಉಂಟು ಅಪ್ಪ ಸಭೆ ಕಲಂಚಿನ ಬಯ್ಯ ಗಾಜಿ ಗಂಟೆ ಬಜೆ ಆಡುವರು ನೇಮದಿಯಾರೆ ಮಲವಲ ಕ್ಷೇತ್ರ ಸಭೆ ಯಾರ 5 ಗಂಟೆಗೆ ಅಂಚೆ ಸಭೆ ಬತ್ತನ ನೇಮ ಪಿರಿದೇ ಬಪ್ಪು ಅವು ಗ್ಯಾಸ್ ಲೈಟ್ ನೇಮ ಉಂಟು ಕಾಲಕ್ರಮೇಣ ಲೈಟ್ ಬತ್ತನು ಜನಕ್ಕೂ ನೇಮ ತಗೊಂತೇರಿ ಅಂಡ ನಮ್ಮ ಕಕ್ಕೆಯರ ಸಹೋದರರು ಈ ಜಗತ್ತಿಗೆ ಒಂಜಿ ದೈವ ಕುಲ್ನಡೆಗೆ ದೈವ ಒಂಜಿ ದೇವ ಬ್ರಹ್ಮ ಆಲಾಶಾವಡು ನಾಗಮಂಡಾಲಾವಡು ಜೀರ್ಣೋದ್ಧಾರಾವಡು ನೇಮ ಬಲಿ ಆವಾಡು ಅತೆಡೆ ಕೆಲಸ ಮಾತಲ್ಲ ಮಾತೆ ಪ್ರಚಾರ ಆವಡು ಕುಲ್ದು ನಡೆಗೆ ಇಂದೊಂಜಿ ಮಾತೆರೆ ಯೋಗ ಯಾಮಂಡ ಊರುಡು ಬತ್ತನ ಏಳು ಕಡ ವಿದೆ ಮುಟ್ಟಲ್ಲ ಆಮೇಲೆ ಕೊಡು ಬೇತೆ ಅಕ್ಲ ಬಂಜಿದ ಪಡಿಗೆ ಹೋಗ್ಬೇರು ಆಂಡಕ್ಳಿಗೆ ಭಾರಿ ಖುಷಿ ನಮ್ಮ ಟಿವಿ ಒಂಜಿ ಪೂರ್ತಿಗಾಗಿ ಕಾರ್ಯಕ್ರಮ ಬರ್ಪುಣತ್ತ ಪನ್ಪುರ ಒಂಜಿ ಸಂತೋಷ ಉಂಡು ಇಂದುತ್ತೆ ಮಾತೆರೆಗ್ಲ ಕುಲ್ದಿನಡೆಗೆ ಈ ಯೋಗನು ನಮ್ಮ ಟಿವಿದ ಮುಖ ನಿಕ್ಲು ತೋಜ ಒಂದಿಲ್ಲ ಅಂಚ ಆ ದೀಪದ ಲೆಕ್ಕನೆ ಹೊರಹೋದವರ ನಮ್ಮ ಟಿವಿದ ಅಕ್ಲ ಹೌದು ಕರ್ಕೆಯರ ಕುಟುಂಬ ಅಕ್ಲ ಮಿಗಿ ಸಂಸಾರ ಅಕ್ಲ ಬಾಲುವಲ್ಲಿ ಎಡ್ಡೆ ಅವರು ಈ ಚಾನೆಲ್ 4 ದಿಕ್ಕಲ ಜಗತ್ತೇ ಹೋತುಂಡು ನನನಾತ್ ಮಿತ್ ವಾಡು ಅಕ್ಲಲ್ಲಿ ಎಡ್ಡೆ ದೇವರು ಅಲ್ಲಾದಿಲ್ಲ ಮಂಜಾನಾಥ್ ದೇವಿರ್ಲ ಮಾತ ದೇವಿರ್ಲ ಅಕ್ಲ ಮನಸ್ಸು ಇಷ್ಟ ಆತನು ನಡಪಾದ ಈ ಚಾನೆಲ್ ನಮ್ಮ ಟಿವಿದ ಕೀರ್ತನೆ ಉತ್ತರ ಬೆಳಗೊಂದು ಬಾಡು ಅಂಚಿನ ಮಲವಲ್ಲ ಸನ್ಮಾನ ತಿಕ್ಕರು ಭಾಗ್ಯ ತಿಕ್ಕರು ಅಂಚಿನ ಇಲ್ಲಿ ಪ್ರಯಾದ ನರಮಾನಿ ಭಾರಿ ಪೂರ್ವದ ಒಂಜಿ ರೂಪಕ್ಕೆ ನಾ ಕೇನ ಕೊಂಡಾದು ಹಿರಿಯಗ್ಲ ಯಶಸ್ಸು ಕೀರ್ತಿನಿ ಕೊರಡು ಮಸ್ತ್ ಖುಷಿ ಆಂಡ್ ಸರ್ ಸೊಲ್ಮೇಲೆ ಸರ್ ಆಯ್ತೊಟ್ಟಿಗೆ ಈರ್ ನಮ್ಮಕ್ಕೆ ನೀ ಬೈದಿನಂಚಿನ ನಮ್ಮ ಭಾಗ್ಯಲನ್ನು ಪನೋಲಿ ಆಯ್ತೊಟ್ಟಿಗೆ ಸರ್ ಒಂಜಿ ವಿಚಾರ ಸರ್ ಇತ್ತೆ ನಮ್ಮ ಇರಿಗೆ ಪ್ರಶಸ್ತಿ ತಿಕ್ಕದನ್ನು ಮಾತ್ರ ಆ ಪ್ರಶಸ್ತಿ ಗೌರವ ಜಾಸ್ತಿ ಆತನ ಇತ್ತೆ ಕಾಲಘಟ್ಟಡೆ ನಮ್ಮ ನೇಮ ಕೋಲ ಜಾಸ್ತಿ ಆತಂದು ಗೌರವಲ ಕೊರ್ಪಣ ಜಾಸ್ತಿ ಆತನ ಬನ್ಪೆ ಆಂಡ ದುಂಬದ ಕಾಲಘಟ್ಟಡ್ಲೆ ಇಂಚನೆ ಇತ್ತನ ಸರ್ ಪನ ದೈವಾರಾಧನೆ ಪನಗ ದೈವ ನರ್ತಕಿರ ಪನಗ ಇಂಚನೆ ಒಂಜಿ ಗೌರವ ಸ್ಥಾನಮಾನ ಪುರ ತಿಕ್ಕೊಂದಿತ್ತಂಡೆ ಅತ್ತದಾಲ ಇಂಚೆತ್ತು ನಾವು ಡಿಫ್ರೆನ್ಸ್ ದೆಪಣ ಕೆಲವು ಜನ ಪನ್ಪಿರಿ ಇಜ್ಜಿ ಕಷ್ಟ ಇತ್ತುಂಡೆ ಎಂಕ್ಲೆಗೆ ಬ್ರಹ್ಮಣ ವಿಚಾರ ದೆಪಣ ದುಂಬುಡ್ದಿಂಚ ತೂವೊಂದು ಬರೋದಿತ್ತು ಇತ್ತ ಆಟದ ಕುಲ ಬತ್ತಿತ್ತೀರ ಅಕ್ಲು ಪನ್ಪನ ವಿಚಾರ ಬನಗ ದುಂಬೆಂಕ್ಲೆನ ಆ ಆಟದಾಯೇ ಪಂದು ತೂವೊಂದಿತ್ತೇರು ಮಸ್ತ್ ಆತ ಗೌರವ ತಿಕ್ಕೊಂದಿತ್ತಿ ಸಮಾಜ ಭಾರಿ ಕಷ್ಟ ಇತ್ತು ಬ್ರಹ್ಮಣ ವಿಚಾರ ಬನಂತೇರು ಇರೆಗೆ ಎಂಚೆತ್ತನ ಸರ್ ಆ ಒಂಜಿ ಬದುಕು ಎನ್ನ ತಿಳುವಳಿಕೆ ರೆಕಾರ್ಡು ಎಂಕಲ್ ಅಮ್ಮೇರ ಕಾಳು ತೂಯಿನ ಎಂಕಲ್ ಅಜ್ಜನ ಕಾಳು ಬಂಗತ್ತನ್ ಅಂಡ ಎಂಕಲ್ ಅಮ್ಮೇರ ಕಾಳು ಅಂಚಿತ್ನ ಬಂಗದಾಲ ಬೈಜಿ ಪಂಡ ಯಾರಪ್ಪೆ ಪಂಡ ಊರ್ದಾಗ್ಲಿ ಪೀತಿ ಊರ್ದಾಗ್ಲು ಪಂಡ ಈತೆಜಿ ಬಾಲೆಲ ಎಂಕಲ್ ಅಮ್ಮೇರು ಭಾರಿ ಮರ್ಯಾದೆ ಅಂಚ ನೇಮ ಕಟ್ನ ಒಂದು ಸಸಾರದಲ ಇಜ್ಜಿ ಮಲ್ತು ಜಾರ ಅವಾಗ ನೋಡಲ್ಲ ಜಾರಪ್ಪೆನ ಪನ್ಪುನ ಪ್ರೀತಿ ಅವೇ ಪ್ರೀತಿ ತೆನ್ನ ಊರ್ದಾಕುಲ್ಲ ಅವೇ ಪಂಬದೇ ಏ ಪನ್ಪು ಉಚ್ಚಿತ್ತ ಜೇರ್ಲ ಏನ ದೂರ ಜೇರ್ಲ ಎಂಕುಲ್ ಅಂಚಿನ ಪೋಂಡು ಜೀವನ್ಲೆಗದ ಇಕ್ಲೆ ತಕ್ಕ ಎಂಕುಲ್ ಕರೆಕ್ಟ್ ಪಂಡ ಎಂಕುಲ್ ನೇಮ ಪುಚ್ಚಿತ್ ನವ್ಯ ಅಂದುಲ ಆಕ್ಲ ಇದ್ದಿ ಅದೇ ನೇಮ ಕೊಟ್ಟನೆ ವನ್ವನ ಒಂದೇ ಲೆಕ್ಕ ಅವೇ ವನ್ಪುನ್ ದೈವ ಕಲೆ ಅವೇ ಕರೆಕ್ಟ್ ಅಂಚೆತ್ತಿನೆಟ್ಟು ಎಂಕ್ಲೇದಲ್ಲ ಅಂಚೆ ಬೈಜಿ ಇಜ್ಜಿ ಅಮ್ಮೇರ ಕಾರಣ ಬಂಗತ್ತನ್ಗೆ ಆಂಡಲ ಅಂಚೆ ತಿರಸ್ಕಾರದ ಒಂಜಿ ಓವೇ ಅನುಭವ ಇಜ್ಜಿ ಆತ ನಿಜವಾದ ದೈವ ಚಿತ್ತ ದೇವರನ್ನ ಕೆಲವು ನೂದೆಟ್ಟು ಉಂಡೆ ಮಾತಲ್ಲ ಏನು ಸಂಬಂಧ ಅಂಡ್ ಎಂಕ್ಲೇಗೆ ಆಲ ಇನಿ ಮುಟ್ಟ ಏರ್ಲ ಪಂಬದೇ ಪನ್ಮ ತಿರಸ್ಕಾರ ಏರ್ಲ ಎಟ್ಟು ಮಾತ ಒಂಜೆ ನಾಮ ಒಂಜಪ್ಪ ಜೋಕುಲು ಉಂಡು ದೈವ ಪನ್ಪುಲಂಜೆ ಒಂಜಪ್ಪ ಜೋಕುಲು ಲೆಕ್ಕ 14 ವರ್ಗ ಉಂಡು ಎಂಕಲ್ ನೇಮ ಘಟನೆ ಬತ್ತು ಊರ್ದಾಕುಲು ಗುತ್ತು ಊರವನ್ನು 14 ವರ್ಗ ಆಪು ಆ ವರ್ಗ ಗುತ್ತನೇ ದೈವ ಕಾಲಟ ಆವಡತ್ತೆ ದೈವದ ನೇಮ ಆವಡತ್ತೆ ಒಂಜಿ ಸತ್ತನ ಉಂಡೆ ಕರೆಕ್ಟ್ ಅದೇ ತುಂಬದಕ್ಲೆ ಒಂಚೂರ ಪೊರ್ತುಕು ಹೆಚ್ಚೇಮಿಪ್ಪು ಇತ್ತಾಗೆ ಮಾತ ಈ ಟಿವಿ ಬರ್ತದೆ ನಿಕ್ಲ ಟಿವಿ ಪೂರ ವಿಷಯ ಬರ್ತದೆ ಇಂಚೇನೇ ಪೊರ್ಲು ಬಾಡು ನಟ್ನೆ ನಿಜವಾದಲ್ಲ ಇದು ಅಂಚನ ದೈವದ ಕಲಟುಪ್ಪುನಂಚಿನ ಕೊರ್ಪುನಂಚಿನ ಗೌರವ ಅಭಿಮಾನ ದೈವ ಕಲ ಅತ್ತಂದ ಪಿದೈಡ್ಲ ಕೊರ್ಪೇರಂಚಣ ಜನಕುಲು ದೈವ ನರ್ತಕೆರೆಗೆ ಅದೇ ಉಂಡು ಅಂಚಿನದಲ್ಲ ಕೆಟ್ಟ ಅನುಭವ ಬಂದ್ಬಿಟ್ಟು ಇಡೇಮುಟ ಆತಜಿ ಸರ್
ಎಡ್ಡೆ ಕ್ರಮ ಉತ್ತುಂಡ ಎಂಕ ಮರ್ಯಾದೆ ಉಂಡೆ ಕರೆಕ್ಟ್ ಯಾನು ಸತ್ತದು ಉಂಡತ್ತು ಕರೆಕ್ಟ್ ಗಿರಿಯಲ್ ತೆಗ್ಕೊಂಡು ಅಂದೆ ಅಂದೆ ನಿಜ ಯಾನು ಸರಿ ಸಾದಿ ಪೊಂಡ ಎಂಕೇರ್ಲು ಬೇರೆ ತಪ್ಪ ಇಜ್ಜತ್ತೆ ನಿಜ ನಿಜ ಸತ್ಯ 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 ಅತೆ ನಿಜ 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 ಉಮೇಶಗ ದಾದಲ್ಲ ಅವ್ರು ಪ್ರೋತ್ಸಾಹನ ಮಲ್ತೀರ ಆಗ ಬೆಲೆ ಕಟ್ತೀರಿ ನಿಜ ಉಮೇಶ ಜಾಗೃತಿ ಉಂಡ ಬೆಲೆ ಕಟ್ಟಿ ಅಂದಪ್ಪ ನೋದೇಕು ನೋದು ಅವೇ ಬುದ್ಧಿ ಮಾತೆಲ್ಲ ಕೊರಡು ಇವಾಗ ಕಲಟ್ ಮಾತಿರಲ್ಲ ಅದೇ ಆ ಜಾತಿ ಈ ಜಾತಿ ಮಾತೆಲ್ಲ ಕೊಂಚೇ ಬುದ್ಧಿ ಮುಂಜೆ ಭಕ್ತಿ ಕೊರಡು ಅದೇ ಕಲೆ ಓಡ್ಲು ಬೋತುದು ಕಲೆ ಕೊರ್ಪುಲ್ಲ ನಮನೆ ಕಲೆ ದಿಪ್ಪುಲ್ಲ ನಮನೆ ದೈವದ ಕಲಾಟ್ ನಿಜ ನಿಜ ನೋದೇಕು ನೋದೇಕು ನೋದು ಈತ ಸರ್ ಈತ 18 ವರ್ಷದಿಂದ ದೈವದ ಸೇವೆ ಮಾಡ್ತಾರೆ ಶುರು ಮಾಡ್ತಾರೆ ಈತ ಅಚ್ಪೋ ವರ್ಷ ಅವ್ನು ಬತ್ತು 45 ವರ್ಷದಿಂದ ಸೇವೆ ಮಾಡ್ತದಲ್ಲಾರೆ ಓವಾಂಡ್ಲ ಒಂಜಿ ಘಟನೆ ಸರ್ ಇತ್ತೆಗ್ಲ ಒಂಜಿ ಎನ್ನುಂಡು ಪನ್ನಗ ಬೇಜಾರ್ದ ಘಟನೆ ಅದು ಪಡು ದಾದ ಮನ್ಪರ ಓವಾಂಡ್ಲ ಒಂಜಿ ಘಟನೆ ಅಂಚಾರ ಬಲ್ಲಿತ್ತು ನಾವು ಆದಿತ್ತು ಆತ ಇತ್ತೆಗ್ಲ ನೆನಪಾಪುಂಡು ಬಂದು ಓವಾಂಡ್ಲ ಒಂಜಿ ಘಟನೆ ಉಂಟು ಬೇಜಾರಾತಿನ ಘಟನೆ ನರಮಾನೆ ಬರ್ಪುಣಿ ಅದು ಬೇಜಾರ ಸಂಗತಿ ಒಂದು ಒಂಜಿ ಟೈಮ್ ಮಲ್ಲ ಕೂಟೋಡು ಬಾರಿ ಮಲ್ಲ ನ್ಯಾಯ ಬತ್ತು ಸಮಸ್ತಾಂಡು ಐಟ್ ಎಂಕ್ ಬಾರಿ ಮಲ್ಲ ಅಪವಾದ ಪಾಡಿಯರು ಅಪವಾದ ಯಾಂತಾಲ ಬಂಡಿ ದೈವ ಸಾನ್ನಿಧ್ಯ ಆತನ ಕೆಲಸ ಎಂಕತ್ತು ಐಟ್ ಮಕ್ತ ವರ್ಷರಿ ಅಟ್ಲೆ ಕೊಂಚ ದೋಷ ತೋಜಿದು ಇಲ್ಲ ಅಲ ಬತ್ತೆ ಏನಾದ್ರು ಇಚ್ಚು ಕಮ್ಮಿ ಅಂತ ಬಂದೇರು ಅವಳ ತೀರ್ಮಾನ ಅವಳೇ ಪಂಡೆ ಅವಳೇ ತೀರ್ಮಾನ ಅದು ಇತ್ತುಕೊಂಡು ನಡ್ತುಂಡು ಒಂದು ಬೇಜಾರಾತನ ಸಂಗತಿ ತಪ್ಪುತ್ತೆ ನೇಮ ಕಟ್ಟಲ್ಲ ಆಪು ತಪ್ಪು ಮಲ್ಪಂಡು ಏರು ತಪ್ಪು ಉತ್ತನಲ್ಲ ದೇವಸ್ಥಾನ ಏನೋ ಹೆಚ್ಚು ಕಮ್ಮಿ ಮಲ್ತುಪ್ಪು ಮಾಪು ಮಲ್ಪ ಬಂಡ ದೈವ ನಾಲ ಚಪ್ಪೆಲ್ಲ ಕರಿ ಜೋಕ್ಲೆ ದಾಲ್ ಕಿರ್ಪೂಜಿ ಅಂದಪ್ಪ ದೈವ ಹಾಕ್ಯಾರ ಆ ಪೂಜಿ ಸಾಪಗ ಪೂಜಿ ದೈವ ನಾಲು ಆಂದ ತೆರಿಯನ್ನ ಮಲ್ತ ತಪ್ಪುಗೂ ಮಾಪುಂಡು ತೆರಿಯ ಮಲ್ತ ತಪ್ಪುಗೂ ಮಾಪು ಹೆಚ್ಚು ಅವು ಇನಿ ಅತ್ತೆಲ್ಲ ಅಂದ್ರೆ ಒಂದು ದೋಷ ವಾ ದೇವರನಾಡು ದೈವದ ವಾಡು ಇತ್ತು ನಮ್ಮ ಅಪ್ಪೆಲ್ಲ ಮುಲ್ತುಂಡ ದಾದ ನಮ್ಮ ಬುರ್ಚಾನ ಜೋಕ್ ಮಾಡ್ತಾನ ಮುಲ್ತು ಶಾಪ ಕೊಡ್ಲಿ ಕೋಪುಳೆವು ದೈವದ ಕಲಟ್ಲ ಅಂಚೆನೆ ದೈವ ಕಲಟ್ಲ ಅಂಚೆನೆ ಐಕೆ ಮಣ್ಣು ಚೆನ್ನೆಲ್ಲ ಕಂಡು ದಂಟೆರ ಬಲ್ಲಿ ಮಣ್ಣು ದಂಟೆರ ಬಲ್ಲಿ ಕಟ್ಟುಂಡತ್ತೆ ಏತು ಜಾಗೃತಿ ಏತು ತಲೆ ತಗ್ಗದು ದೈವದ ಕೆಲಸ ಮಲ್ತುಂಡ ಆ ಏತು ಎತ್ತರ ಮಾಡ್ಕೊಳ್ತೀರು ಅದೇ ನೋದೇಕು ನೋದು ಅದೇ ಅಹಂಕಾರೋಡು ಯಾನೇ ದೈವವನ್ನು ಪೋಂಡ ಆ ಬಗ್ಗೆ ఉన్నది ದೈವ ಕೆಲಸ ಅದೇ ಯಾರನ್ನು ಕನ್ನಡ ತೂತನ ಏತೇ ಪೂಜೆ ಅನ್ನೇದು ಏತೇ ನೇಮ ಆಗ್ತದೆ ಬಾಕಿ ದಂಗೆ ತೂತ ಕನ್ಪುಣಿ ಅಂದಪ್ಪ ಸರ್ ಔಷಧ ಅಂಚಿನಾಂಡ ಒಂದು ಗಂಡ ಆತ ಐಕ್ಯಾನ್ ಪೋಡಿ ಉನಿ ಐಕ್ಯ ತಗ್ಗುನಿ ತಗ್ಗುನಿ ಐತೆ ಪೆಟ್ಟು ಕೊಡ್ಚೇರಿ ದೈವ ಏರೇ ಬುಟ್ಪೂಜಿ ಪಂಡೆತ್ತೆ ಕೈ ಕುಟಿಕ್ಯಾರ ಕಣ್ಣು ತೋಜಿ ದೈವ ಅಂಡ ಮನಪೂರ್ವಕವಾದ ದೈವ ನಮ್ಮುಂಡ ಖಂಡಿತ ದೈವ ಒಲಿಯುನೆ ಅನ್ಕ ನೋದೇಕು ಪಾತ್ರ ಸರ್ ನಿಜವಾದ್ಲ ನೋದೇಕು ಪಾತ್ರ ಅಂದ್ರೆ ನಮ್ಮ ಜಗತ್ತೇ ಅಂಚೆ ನಮ್ಮ ನಾವು ತಗೊಂಡೇ ಹಂಚಿ ದೈವ ನಾಗಾರಾಧನೆ ಭೂತಾರಾಧನೆ ದೇವಾರಾಧನೆ ಏತು ಭಕ್ತಿ ಮಲ್ತೊಂದು ಬರ್ತನ ಏತು ಯಶಸ್ಲಾತಿ ಏತು ಕೀರ್ತನೆ ಪಾಪ ಈ ಮುಗುಳು ನಮ್ಮ ಕರ್ಕೆ ತೂರ್ನಾಗ ನಂಗೆ ನಿಜ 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 ದೈವ ಭಕ್ತಿಯರ ಅಂದಪ್ಪ ಅಂದಪ್ಪ ಈತ ಉಮೇಶ್ ಪಂಬದ ಸರ್ ಈತ ಮಸ್ತ್ ದೈವ ನರ್ತಕಿರುಳ್ಳೇರು ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರಾವಳಿ ಭಾಗಡೆ ಉಮೇಶ್ ಪಂಬದ ಸರ್ ಪನ್ನಾಗ ಎಸ್ ಅವನ್ಜಿ ಬ್ರ್ಯಾಂಡ್ ನೇಮ್ ಇತ್ತಲ್ಲ ಮಾತ್ರೆಗಳ ಗೊತ್ತುಂಡು ಇರ್ನ ಮುಖ ಚೆಹರೆ ಗೊತ್ತುಂಡು ಇರ್ನ ಮಲ್ಪನಂಚಿನ ಸೇವೆ ಬಗ್ಗೆ ಗೊತ್ತುಂಡು ಇತ್ತ ರಾಜ್ಯ ಪ್ರಶಸ್ತಿಲ ಬರ್ತದೆ ಈತ ಸ್ಥಾನಮಾನ ಮಸ್ತ್ ನರ್ತಕಿಯರ ನಡುಟು ದೈವ ನರ್ತಕಿಯರ ನಡುಟು ಉಮೇಶ್ ಪಂಬದ ಸರ್ ನಮಕ್ ಗೊತ್ತುಂಡು ಪನ್ನಾಗ ಆರಿನ ಈ ಸ್ಥಾನಮಾನ ಉಲ್ಲೇರ್ ಪನ್ನಾಗ ಈತ ಅಗ್ರಪಂಥೀಯದಾರ ನಮ್ಮ ಗುರುತಿಸ್ಕೊಳ್ಳೊಂದು ಉಲ್ಲೇರ್ ಪನ್ನಾಗ ಅರ್ನ ಒವ್ವಾಂಡ್ಲ ಒಂಜಿ ಗುಣ ಪ್ರಮುಖವಾದ ಹೆಚ್ಚಿನ ಕಾರಣ ಆತನ ಅರೇನೆ ಈ ಸ್ಥಾನಮಾನಗ ಎತ್ತಾದನ್ ಪನ್ನಾಗ ದಾದ ಅನ್ ಪನ್ಪಾರ ಸರ್ ಈ ಪನ್ಲಕನೆ ದಾನದ ಮಲ್ಲ ಸಮಾಧಾನ ಮಾತೆರೆ ಒಂಜಿ ಕೈ ಮುಗ್ಗಿನ ಒಂಜಿ ಅವು ಈ ಭಕ್ತಿ ಉಂಡತ್ತು ಹಿರೇಗಲ ಅರ್ಪಿತ ಎಂಕಲ ಒಂದು ಬೊಕ್ಕು ಎಂಕಲ ಒಂದು ಪದೇವಲ್ಲಿ ತಗ್ಗದ ಕೈ ಮುಗ್ಗಿನ ಆತ ನಂಗೆ ಸರಿ ಎರ್ತು ನಡ್ತವನ ಭಾಗ್ಯ ದೇವರು ಗುರುಪೇರ್ ನಂಗೆ ಈ ಪನೋಳಿ ಒಂದು ಪ್ರಮುಖವಾದ ಕಾರಣ ಆತೆ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ಏನಾರು ದಾಲ ಆತೆ ಯಾನು ಶೂನ್ಯ ಬಾರಿ ಖುಷಿ ಅಣ್ಣ ಸರ್ ಎಡ ಪಾತಿರ್ದೆ ಅಂತೂ ಇಂತೂ ಜೀವನ ಮಸ್ತ್ ಸಾರ್ಥಕತೆ ಉಂಡು ಪನ್ಪಾರ್ ಭಾರಿ ಸಂತೋಷ ಅದೇ ಭಾರಿ ಸಂತೋಷ ನಾನು ಸ್ವಾಮಿ ಕೊಟ್ಟಿನ ಔಷಧ ಗೊತ್ತಿದ್ದಿ ಅಂಡ ಏನಾರ್ದು ಮಕ್ಕಳ ಚಾಕಿರಿ ಕುಂಜಿ ನಿಕಟ ಜನವರ ದೇವರು ಸಂತೇಶ ತಯಾರಾತ್ಮ ಹೆಮ್ಮೆಂಡು ಹೆಮ್ಮೆಂದತ್ತೆ ಒಂಜಿ ದೈವದ ಒಂಜಿ ಸಹಾಯ ಉಂಡು ಪನ್ಪು ಒಂಜಿ ಸಂತೋಷ ಇತ್ತು ಕಾಲೊಡೆಂಕಲ ಪೂರ ಏರಿಯಾಗ ಮೂಜಿ ಮಂಡ್ಯಾನ್ ಎನ್ನ ಮುತ್ತೆ ಮೂಜನ ಮಂಡ್ಯ
ನಲ್ಲ ಒಂಜಿ ಪರಂಪರೆ ಒಂಜಿ ಪೊರ್ಲು ನಡತು ದೈವದ ಕಲಾಟ ಒಂಜಿ ಆಪುನ ಕೆಲಸ ಪೊರ್ಲು ಆಪುನ ಒಂದು ಧೈರ್ಯ ದೈವದ ಅನುಗ್ರಹ ಉಂಡು ಪಂಪುನ ಎನ್ನೊಂಜಿ ಥ್ಯಾಂಕ್ ಯು ಸರ್ ಮಾತು ಭಕ್ತಿರೇ ಇಲ್ಲ ಅಂಚೆರಿ ಮಾತು ಪನ್ಪುನಿ ಇತ್ತೆ ದೈವದೇವರು ಪೊರ್ಲುಡು ನಂಬಲಿ ಆಡಂಬರ ಬೋಚು ನಂಗೆ ಕರೆಕ್ಟ್ ಅಂತರಾತ್ಮ ಪರಿಪೂರ್ಣವಾದ ದೈವದೇವರು ನಮ್ಮ ತಪ್ಪು ಖಂಡಿತ ದೈವ ನಮ್ಮ ಮಾನವಲ್ಲ ಮರ್ಯಾದೆ ಇಲ್ಲ ಪ್ರಾಣ ಇಲ್ಲ ಕೀರ್ತಿ ಇಲ್ಲ ಯಶಸ್ಸಿಲ್ಲ ಉದ್ಯೋಗ ಅಲ್ಲ ಖಂಡಿತ ಕೊರ್ಪೇರು ಸ್ವಸ್ಥ ಸೂಪರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಭಾರಿ ಖುಷಿ ಆಂಡ್ ಇನ್ನಿತ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮ ನಮ್ಮ ನೈಜ ಹೀರೋ ಆಗಿ ನಮ್ಮ ಉಮೇಶ್ ಸರ್ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಆಗಮಿಸಿದ್ದಾರೆ. ಯಾಕಂದ್ರೆ ನಮ್ಮ ತುಳುನಾಡು ಅಂತ ಬಂದಾಗ ಈ ತುಳುನಾಡಿನ ಮಣ್ಣು ದೈವಕ್ಕೆ ಸೇರಿದ್ದು ಅನ್ನುವಂಥ ನಂಬಿಕೆ, ದೈವದ ಒಂದು ಕಾರಣಿಕ ಇರುವಂತಹ ತುಳುನಾಡಿನ ಮಣ್ಣಿನ ಶಕ್ತಿ. ಸೊ ಹಾಗಿದ್ದಾಗ ನಾನು ಆಗಲೇ ಹೇಳಿದಾಗೆ ದೇವರನ್ನು ನಾವು ಎಷ್ಟು ನಂಬ್ತೀವಿ ಗೊತ್ತಿಲ್ಲ, ಆದರೆ ದೈವವನ್ನು ನಂಬ್ತೀವಿ. ಜೊತೆಗೆ ಅದಕ್ಕೆ ದೈವಗಳು ಬಹಳಷ್ಟು ಕಾಲಕ್ಕೆ ಆ ಕಾರಣಿಕವನ್ನು ತೋರಿಸಿಕೊಂಡು ನಮ್ಮ ಕಣ್ಣ ಮುಂದೆ ಇದೆ. ಈ ದೈವಾರಾಧನೆ ಕ್ಷೇತ್ರದಲ್ಲಿ ಬಹಳ ದೊಡ್ಡ ಹೆಸರು ನಮ್ಮ ಉಮೇಶ್ ಸರ್. 45 ವರ್ಷಗಳಿಂದ ದೈವಾರಾಧನೆ ಕ್ಷೇತ್ರದಲ್ಲಿ ಸಾಧನೆಯನ್ನು ಮಾಡ್ತಾ ಇದ್ದಾರೆ, ಸೇವೆಯನ್ನು ಮಾಡ್ತಾ ಇದ್ದಾರೆ. ಆ ಸೇವೆಗೆ ಸಾಧನೆ ರೂಪದಲ್ಲಿ ಈಗ ಪ್ರತಿಷ್ಠಿತವಾಗಿರುವಂತಹ ರಾಜ್ಯ ಪ್ರಶಸ್ತಿ ಅವರನ್ನು ಗುರುತಿಸಿಕೊಂಡು ಮಾತ್ರ ಅಲ್ಲ, ಅವರನ್ನ ಹುಡುಕಿಕೊಂಡು ಬಂದಿರುವಂಥದ್ದು ಅರ್ಹ ವ್ಯಕ್ತಿಗೆ ಸಿಕ್ಕಿರುವಂತಹ ಪ್ರಶಸ್ತಿ. ಈ ಬಾರಿ ಇಡೀ ತುಳುನಾಡಿನ ಜನರು ಖುಷಿಯಲ್ಲಿದ್ದಾರೆ ಬಿಕಾಸ್ ಆಫ್ ಉಮೇಶ್ ಸರ್ಗೆ ಈ ಪ್ರಶಸ್ತಿ ಸಿಕ್ಕಿದೆ ಅನ್ನುವಂಥದ್ದು. ಇವೆಲ್ಲದರ ಜೊತೆಗೆ ಅವರು 60 ವರ್ಷಗಳಾಗ್ತಾ ಬಂತು. ಪ್ರಾಮಾಣಿಕವಾಗಿರುವಂತಹ ಸೇವೆ, ಸರಳವಾಗಿರುವಂತಹ, ವಿನಯವಾಗಿರುವಂತಹ, ವಿನಮ್ರವಾಗಿರುವಂತಹ ವ್ಯಕ್ತಿ. ಎಲ್ಲಿ ನೋಡಿದ್ರು ಕೂಡ ಸಿಕ್ಕಿದಾಗ ಕೈ ಮುಗಿತಾರೆ ಪ್ರತಿಯೊಬ್ಬರಿಗೂ ಕೂಡ. ಅದೇ ದೈವದ ಕಲದಲ್ಲಿ ಅವರನ್ನ ದೈವದ ಪಾತ್ರಿಯಾಗಿ ನೋಡಿದಾಗ, ಅಥವಾ ಕ್ಷಮಿಸಿ ದೈವದ ನರ್ತಕರಾಗಿ ಅವರನ್ನು ನೋಡಿದಾಗ ನಮ್ಮ ದೈವದ ಕಲದಲ್ಲಿ ನಿಜವೂ ಕೂಡ ಬಹಳಷ್ಟು ಶಾಕ್ ಆಗುತ್ತೆ ನಮ್ಗಳಿಗೆ. ಇದು ದೈವದ ಕಾರಣಿಕ ಅಲ್ಲದೆ ಬೇರೇನೂ ಅಲ್ಲ ಅನ್ನುವಂಥದ್ದು ಸ್ವತಃ ಉಮೇಶ್ ಸರ್ ಹೇಳ್ತಾ ಇರುವಂಥದ್ದು. ಯಾಕಂದರೆ ದೈವದ ಕಾರಣಿಕೆಯಿಂದ ಮಾತ್ರ ಇದೆಲ್ಲ ಸಾಧ್ಯ ಆಗ್ತಾ ಇದೆ ಅನ್ನುವಂಥದ್ದು. ಹಾಗಿದ್ದಾಗ ನಾನು ಕೂಡ ಬಹಳಷ್ಟು ಗೌರವ ಕೊಡುವಂತಹ ವ್ಯಕ್ತಿ ನಮ್ಮ ಉಮೇಶ್ ಸರ್. ಇವತ್ತು ಅವರ ಜೊತೆ ಕೂತ್ಕೊಂಡು ಮಾತನಾಡುವಂತಹ ಯೋಗ ಭಾಗ್ಯ ನನಗೂ ಕೂಡ ಸಿಕ್ಕಿದೆ. ಯಾಕಂದರೆ ಪ್ರತಿ ಬಾರಿ ಕೂಡ ಅವರ ನೇಮಕ್ಕೆ ಹೋದಾಗ ಅವರನ್ನು ನಾವು ಕೈ ಮುಗಿತೀವಿ ದೈವದ ರೂಪದಲ್ಲಿ. ಸೊ ಹಾಗಿದ್ದಾಗ ಈಗ ಅವರ ವ್ಯಕ್ತಿತ್ವಕ್ಕೆ ನಾವು ಕೈ ಮುಗಿತಾ ಇದ್ದೀವಿ. ಯಾಕಂದರೆ ಅಂತಹ ಒಂದು ಪ್ರಾಮಾಣಿಕವಾಗಿರುವಂತಹ, ಸರಳವಾಗಿರುವಂತಹ, ವಿನಯ ಇರುವಂತಹ, ಅದ್ಭುತವಾಗಿರುವಂಥ ವ್ಯಕ್ತಿ. ಸೊ ಮತ್ತೊಮ್ಮೆ ಸರ್ ಥ್ಯಾಂಕ್ ಯು ಸೋ ಮಚ್. ಭಾರಿ ಖುಷಿಟ್ ಆ್ಯಂಡ್ ಸಂತೋಷಡ್ ಆ್ಯಂಡ್ ಗೌರವಯುತವಾದ ಏನ ಭಾಗ್ಯ ಅಲ್ಲ ಅಂದು ದಯಪಂಡ ಇರ್ನೊಟ್ಟಿಗೆ ಪಾತಿರ್ನಂಚಿನ ದಯಪಂಡಗ ಯಾನ್ ಎಲ್ಲಿ ಎಡ್ದಿಂಚೆ ಇರಂತೂ ಹೊಂದಿಲ್ಲ ಪ್ರತಿಯೊರೆ ತುಳುನಾಡು ಪುಟ್ಟನಂಚಿನ ಪ್ರತಿಯೊರಿಯೇ ಎಲ್ಲಿಯ ಉಡುಗೆ ಬಾಲ ದುಪ್ಪಡಿ ಎಲ್ಲೆಡ್ದಿಂಚೆ ಇರಂತೂ ಒಂದೇ ಉಲ್ಲ. ಸೊ ಅಂಚದುಪ್ಪನಾಗೆ ಇರೇನು ತೂಪುನಂಚಿನ ಇರ್ನ ಪಾತ್ರಕ್ಕೆ ನಂಚಿನ ಇರ್ನೊಂಜಿ ಜೀವನದ ಒಂಜಿ ಜರ್ನಿನ ತೂಪುನಂಚಿನ ಒಂಜಿ ಯೋಗ ಭಾಗ್ಯ ಎಂಕ್ಲೆ ತಿಕ್ಕಂಡು ಸರ್ ಕುಡರ ಆ್ಯಂಡ್ ಸೊಲ್ಮೆನ್ ಸಂದ ಆಯ್ತಾ ಮತ್ತೊಂದು ಲೈರೆಗೆ ನಮ್ಮ ಉಮೇಶ್ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ವೀಕ್ಷಕರೇ, ಇದು ಈ ಹೊತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ 24/7. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್, ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ. ದಿಸ್ ಪ್ರೋಗ್ರಾಮ್ ಸ್ಪಾನ್ಸರ್ಡ್ ಬೈ ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಅಥಾರಿಟಿ, ಕೋ ಸ್ಪಾನ್ಸರ್ಡ್ ಬೈ ಹೋಟೆಲ್ ಕೃಷ್ಣ ಮಲ್ಟಿ ಕ್ಯೂಸಿನ್ ಫ್ಯಾಮಿಲಿ ರೆಸ್ಟೋರೆಂಟ್, ಏರ್ಪೋರ್ಟ್ ರೋಡ್, ಪದವಿನಂಗಡಿ, ಪ್ರೆಸ್ಟೀಜ್ ಎಂಟರ್ಪ್ರೈಸಸ್, RJR ಹರ್ಬಲ್ ಹಾಸ್ಪಿಟಲ್, ರೋಹನ್ ಕಾರ್ಪೊರೇಷನ್.